ಸೊರುಟು ಸುಗಿಪುವ ದೇವ ಗಣಪನೇ ಅಪ್ಪೆ ಶಾರದೆ ಕಟಿಲ ದೇವಿನೇ ಗೇನ ಕೊರ್ಪಿನ ಗುರು ರಾಘವೇಂದ್ರನೇ ಗುರು ರಾಘವೇಂದ್ರನು ಸುಗಿಪುವ ಸರ್ವದೇವರನು. ಕೂರ್ದಿ ಕಲಾಭಿಮಾನಿಯನ್ನು ಮೂಕೆಡೆ ಎತ್ಕೊಂಡು ವಿಶ್ವರೂಪ ಕಲಾವಿದರ ಬೊಕ್ಕ ಅತಿಥಿ ಕಲಾವಿದರನ್ನು ಸೇರ್ಪ ಒಂದು ಗೊಬ್ಬರ ನಾಟಕನು ಎತ್ತೆ ಶುರು ಮಾಡ್ತಂದಿಲ್ಲ. ನಾಟಕ ಬಾಕಿ ಡೆಪೋಡ್ಚಿ ಈ ನಾಟಕವನ್ನು ಬರೀತಿನಾರು ರಮೇಶಾಚಾರ್ಯ ನೂರಾಲ್ ಬೆಟ್ಟು ನೆಕ್ಕ ಪೊರ್ಲದ ಸಂಗೀತ ಕೊಡ್ತಿನಾರು RK ಬೆಳ್ವಾಯ್. ಈ ನಾಟಕದ ನಿರ್ದೇಶನ ಮಾಡಿನಾರು ನಮ್ಮ ಮೋಕೆದ ಪ್ರಕಾಶಾಚಾರ್ಯ ಕುಕ್ಕೆಹಳ್ಳಿ. ನಾಟಕದ ಬರ್ಮಿನ ಪೆರ್ಮೆದ ಕಲಾವಿದರು ರಾಜೇಶ್ ಕುಕ್ಕೆಹಳ್ಳಿ, ಜಗದೀಶ್ ಬೆಳ್ಳಂಪಳ್ಳಿ, ಪ್ರಕಾಶ್ ಕುಕ್ಕೆಹಳ್ಳಿ, ಸುದರ್ಶನ ಅರಿಗಂಡಿಗೆ, ನಯನ ಆತ್ರಡಿ, ಪದ್ಮನಾಭ ಗೋಳಿಗಟ್ಟಿ, ಜಯ ಕುಕ್ಕೆಹಳ್ಳಿ, ಗಣೇಶ್ ಮುಗೇರಿ, ಮಹೇಂದ್ರ ಹೆರಂಗೆ, ಉಮೇಶ್ ಗುಡ್ಡೆಂಗಡಿ, ಸಂಪತ್ ಬೆಳ್ಳಂಪಳ್ಳಿ, ಕುಮಾರಿ ಶರದಿ ಕುಕ್ಕೆಹಳ್ಳಿ, ಬೊಕ್ಕ ಅನ್ವಿತ್ ಕುಕ್ಕೆಹಳ್ಳಿ, ರಂಗವೇದಿಕೆ ಮೋನೆಗೆ ಬಣ್ಣ ಸಂಪತ್ ಮುನಿಯಾಲ್ ಬೊಕ್ಕ ಲೋಕನಾಥ್ ಕೋಟೆ. ಈ ನಾಟಕದ ಸಮಗ್ರ ನಿರ್ವಹಣೆ ಶೇಖರಾಚಾರ್ಯ ಕುಕ್ಕೆಹಳ್ಳಿ, ತಂಡದ ಸಾರಥ್ಯ ಸತ್ಯನಾರಾಯಣಾಚಾರ್ಯ ಗೋಳಿಗಟ್ಟೆ, ಬೋಲ್ಪು ಬೊಕ್ಕ ಸ್ವರ ಅಶ್ವಥ್ ಕೊರಗ್ರವಾಡಿ ಬೊಕ್ಕ ರಜತ್ ರೈಲೂರು, ರಂಗಾಲಂಕಾರ ವಿಶ್ವರೂಪ ಇತ್ಯಾದಿ ನಾಟಕ ಬಾಕಿ ಡೆಪೋಡ್ಚಿ. ಒಂದು ನಿಮಿಷ ಇತ್ತೆ ನಮ್ಮ ಊರ್ದ ಬ್ರಾಹ್ಮಣ ಮೇಷಗೆ ಒಂಜಿ ರಿಟೈರ್ಡ್ ಆತಿನ ನಿಗಲೆ ಪೂರಗಲೆ ಗೊತ್ತುಂಡು ಅಂಚ ಅರೇನು ಇನಿತ ಈ ವೇದಿಕೆ ಒಂಜಿ ಸನ್ಮಾನ ಮಲ್ಪಡೋದಿಲ್ಲ. ನಮ್ಮ ನಿವೃತ್ತ ಮಾಷೇನು ನಮ್ಮ ಸಂಘದ ಹಿರಿಯರ ಸದಸ್ಯರಾಯಿನ ನರಸಿಂಹಾಚಾರ್ಯ ಬೊಕ್ಕ ಕಾಳಿಕಾಂಬ ಮಹಿಳಾ ಭಜನೆ ಮಂಡಳಿದ ಸದಸ್ಯರಾಯಿನ ಶ್ರೀಲತಾ ಪ್ರಭಾಕರ್ ಮೇರೆ ನಮ್ಮ ಮಾಷೇನು ವೇದಿಕೆಗೆ ಲಿಸೊಂದಾಡೋದಕ್ಕೆ ಏನದಿಲ್ಲ. ಬಂದುಲೆ ನಿಗಲೆ ಪೂರ ಗೊತ್ತಿತ್ತಿಲ್ಲಕ್ಕನೆ ನಮ್ಮ ಮಾಷ್ ಬಾರಿ ಪೂರಗಲೆಲ್ಲ ಪರಿಚಿತ ಇದೆ. ಅವೇತ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಕೊಟ್ಟಿನಾರು. ಸರ್ಕಾರದ ನಿಯಮ ಅಂಚನೆ ಶಿಕ್ಷಣ ಇಲಾಖೆದ ನಿಯಮದಂಚ ಅರ್ನ ನಿವೃತ್ತಿ ಆದ ಇತ ನಿವೃತ್ತ ಜೀವನ ಸಾಗಿಸೋದಿಲ್ಲರು ಅಂಚ ನಮ್ಮ ಈ ವೇದಿಕೆ ಅರೆನೊಂದು ಗುರುತಿಸೋದು ಸನ್ಮಾನ ಮಲ್ಪಡೊಂದು ನಮ್ಮ ನಿರ್ಣಯ ಬಂದ. ಈ ಕಾರ್ಯಕ್ರಮವನ್ನು ನೆರವೇರಿಸಲು ಬೈದಿನ ನರಸಿಂಹಾಚಾರ್ಯ ಬೊಕ್ಕ ಲತಾ ಪ್ರಭಾಕರ್ ಆಚಾರ್ಯ ಮೇರೆಗೆ ನಮ್ಮ ಮಾತನ್ನು ಬರೋದು ಸ್ವಾಗತ ಕೊರೊಂದಿಲ್ಲ. ಅಂಚನೆ ಈ ಒಂಜಿ ಸನ್ಮಾನನು ನಿಗಲಿರುವರು ಸೇರಿದ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಈ ಒಂಜಿ ಸನ್ಮಾನಕ್ಕೆ ಸಾಕ್ಷಿಯೇನ ನರಸಿಂಹಾಚಾರ್ಯ ಬೊಕ್ಕ ಶ್ರೀಲತಾ ಪ್ರಭಾಕರ್ ಮೇರೆಗೆ ತುಂಬುರದ ಧನ್ಯದ ಕೊರೊಂದು ನರಸಿಂಹಣ್ಣ ಐತೆ ನಮ್ಮ ಮೋಕೆದ ಮಾಷೆ ಅದನ್ನ ವಿದ್ಯಾರ್ಥಿಗಳು ಮಸ್ತ್ ಜನ ಎದುಡಲೇರು. ಆ ಜೋಕಲ್ನ ಬಗ್ಗೆ ಆಗನ ಭವಿಷ್ಯದ ಬಗ್ಗೆ ಒಂದು 4 ಪಾತ್ರ ಮಾಷೆ ಇರು ಪಾತ್ರ ಅನುಭವದ ಪಾತ್ರ ಮಾಷೆ ಎನ್ನ ಪ್ರೀತಿದ ಜನಕ್ಲೆ ಅಂಚನೆಯನ್ನ ಪ್ರೀತಿದ ವಿದ್ಯಾರ್ಥಿಲೆ ಇನಿ ಶಿಕ್ಷಣ ಇಲಾಖೆದ ನಿಯಮದ ಪ್ರಕಾರ ಎಂಕ್ ರಿಟೈರ್ಡ್ ಆತಂಡು ಐಕ್ ನಿಖಲ್ ಮಾತ ಸೇರ್ದು ಎಂಕ್ ಸನ್ಮಾನ ಮಲ್ದಾರ ಮಸ್ತ್ ಖುಷಿ ಅಂಡ್ ಇತ್ತೆ ಪಾತೆರ್ ನಂಚಿನ ಪೊರ್ತು ಇತ್ತೆ ಅಣ್ಣ ಒಂಜಿ ರಟ್ಟು ಪಾತೆರ ಒಂದುಲ್ಲೆ ಜೋಕ್ಲ ಯಾನ್ ನಿಗಲಿಗೆ ಪಾಠ ಮಲ್ಪನಾಗ ಕುಟುದಿಪ್ಪೆರೆ ಯಾವು ನಿರ್ದಿಪ್ಪೆರೆ ಯಾವು ದಾಯ ಬಂಡ ನಿಖಲ್
ಈ ಊರಿಗೂ ಈಗ ನಾ ಅಪ್ಪ ಅಮ್ಮಗೆ ಅಂಚನೆ ನಮ್ಮ ಶಾಲೆಗೆ ಎಡ್ಡೆ ಪುದಾರ್ ನೋಡಿ ಬಂದು ಎನ್ನ ಮಲ್ಲ ಆಸೆ ಜೋಕ್ಲೆ ನಿಗಲ್ ನನ್ನ ದುಂಬುಗಳ ಕಲ್ತದು ಜೀವ ವರಿಪನಂಚಿನ ಡಾಕ್ಟರ್ ಆವಡು, ಇಂಜಿನಿಯರ್ ಆವಡು, ಈ ದೇಶ ಕಾಪುನ ಸೈನಿಕರಾವಡು ಬೊಕ ಒವೇ ಕಾರಣಗಳ ಅನ್ಯಾಯ ಅಧರ್ಮ ಇಂಚಬರು ಮಲ್ಪನ ಆಗಲ ಸಾಲುಗು ನಿಗಲು ಯಾಪಲ ಸೇರಿ ಬಲ್ಲಿ ಮುಂದೆ ಎನ್ನ ಮಲ್ಲ ಆಸೆ ಕುಂತಲೇ ಮಾಸ್ಟರ್ ಇರುಮೂಲು ಭಾಷಣ ಮಂತುಲ್ಲಾರು ಅವಳು ಈರಿನ ಮಗೆ ಆದಿಶೇಷನ್ ಪೊಲೀಸ್ ತಗಲು ಹೋಯ್ತಮ್ಮ ಒಂದುಲ್ಲೇರಿ ಇಂಚಾಣ್ಣ ಈರಿನ ಮರ್ಯಾದೆ ಕಥೆದಾದೆ ಮಾಸ್ಟರ್ ಬರವೂನು ಮುಂಡೋದ ಪುಟುಟುಂಜಿ ಬಾರಿಯೇನೆ ಬರವೂನು ಮುಂಡೋದ ಪುಟುಟುಂಜಿ ದಾದಂದು ತೆರೆಯಂದು ಬ್ರಹ್ಮಾನ ಬರವು ಬನ್ನಾಗ ಬತ್ತಾಲೆ ಪೂನಾಗ ಕತ್ತಲೆ ಬನ್ನಾಗ ಬತ್ತಾಲೆ ಪೂನಾಗ ಕತ್ತಲೆ ನಡುಟೊಂಗಿ ಶೃಂಗಾರಯೇ ಬ್ರಹ್ಮಿ ಬರೀ ಅಡಿದಾಂಗಿ ಬರವುಂಜಿ ಸತ್ಯವರೇನಾ ಬರೆಯೇನೆ ಬರವೂನು ಮುಂಡೋದ ಪುಟುಟುಂಜಿ ದಾದಂದು ತೆರಿಯಂದಿ ಬ್ರಹ್ಮನ ಬರವು ಬದುಕೊಂಜಿ ಮನಸೊಂಜಿ ಆಸೇದ ಪಂಜಾರ ಬದುಕೊಂಜಿ ಮನಸೊಂಜಿ ಆಸೇದ ಪಂಜಾರ ಮನಸ್ಸಿದ ಉಲೈಡು ದೇವೇರೆ ಗೂಡುಂಡು ಕೂಡುದ ಬಾಗಿಲು ಗಟ್ಟಿ ಬೋಡು ಮೂಡುವುದು ಬರುವು ಒಚ್ಚಂದಿ ವಿಷಯೊಳೆ ಮೂಡುವುದು ಬರುವು ಒಚ್ಚಂದಿ ವಿಷಯೊಳೆ ಅಪಗೊಂಜಿ ಬಾಗಿಲು ದಿಪ್ಪುರ್ಚಿಯೇ ಅಪಗೊಂಜಿ ಬಾಗಿಲು ದಿಪ್ಪುರ್ಚಿಯೇ ಬರಿಯೇಲಿ ಬರವೂನು ಮುಂಡೋದ ಪುಟುಟುಂಜಿ ದಾದಂದು ತೆರೆಯಂದು ಬ್ರಹ್ಮಾನ ಬರವು ಮನಸ್ಸು ಪಂಪಿನ ಒಂಜೆ ಪೊರ್ಲ ದೇವೆರೆ ಗೂಡು ಮನಸ್ಸು ದಾಗುಡಿಟೊಂಜಿ ಪರಮಾತ್ಮಿನಿಲೆಯಾತಿ ಮನಸ್ಸು ಪಂಪಿನ ಒಂಜೆ ಪೊರ್ಲ ದೇವೆರೆ ಗೂಡು ಮನಸ್ಸು ದಾಗುಡಿಟೊಂಜಿ ಪರಮಾತ್ಮಿನಿಲೆಯಾತಿ ಒಚ್ಚಂದಿ ವಿಷಯೋಲು ಮನಸ್ಸಿಗೆ ಬನ್ನಾಗ ದೆಪ್ಪೊತ್ತಿ ಪಂಪಿನ ಬಾತೆರೆಯೇ ಆದ ಬರೆಯನ ನಂತು ದಾನೆ ತೆರಿವೋ ದಾದ ಬರೆಯನ ನಂತು ದಾನೆ ತೆರಿವೋ ವಿಧಿ ಬರೆಯನ ವಿಧಿ ಬರೆಯನ ವಿಧಿ ಬರೆಯ
ಮರೆಯೇನಿ ಬರವೂನು ಮುಂಡೋದ ಪುಟು ಟುಂಜಿದಾದಂದು ಕಿರಿಯಂದು ಬ್ರಹ್ಮನ ಬರವು ಮನಸ್ಸುಡು ಮೂಡು ಒಚ್ಚಂದಿ ವಿಷಯೋಲೆ ಅಪಗೊಂಜಿ ಬಾಕೀಲು ದಿಪ್ಪುರ್ಚಿ ಅಪಗೊಂಜಿ ಬಾಕೀಲು ದೆಪ್ಪೊರ್ಚಿ ಅಪಗೊಂಜಿ ಬಾಕೀಲು ದೆಪ್ಪೊರ್ಚಿ ಬಾಕೀಲು ದೆಪ್ಪೊರ್ಚಿ ಬಾಕೀಲು ದೆಪ್ಪೊರ್ಚಿ. ಹಾಯ್ ನಮಸ್ಕಾರ ಯಾನು ಕುಶಾಲ್ ಈಗ ಸಾಧು ಉಂಬೇಡೆ ಪೋಯಿ ಮಾರ್ರೆ ಎನ್ನ ಪಿರಾಡಿ ಏನಾಡು ದುಂಪ ಅರ್ಬೈದೆ ಕ್ಯಾಮರದೆ ಏ ಅಲ್ಲಿ ಅಣ್ಣ ಮಲ್ಪುಡು ಮಾರೆ ಕುದೊಂದು ಒಂತ ಚೇಡುಂದು ಅಂಚ ಸ್ಟ್ರೈಟ್ ಬತ್ತಿಗೆ ಮರ ಸರಿಯಾ ಸರಿ ಹಲೋ ಹಾಯ್ ನಮಸ್ಕಾರ ಯಾನು ಕುಶಾಲ್ ಸೀದಾ ಸಾಧು ಇದೇ ಬತ್ತಿನ ವಿಶೇಷ ಸಂದರ್ಶನ ಆದರ್ಶ ದಂಪತಿ ಇನ್ನು ಈ ಒಟ್ಟರು 2 ಜನ ಪ್ರಾಯದಾಗ್ಲೇರು ಆಗಲ್ಲ ಸಂದರ್ಶನ ಮಲ್ಪ ತೂಕ ದಾದಾಪುಣ ತೂಕ 10 ಮೂಲ ಏರ್ಲ ಇದ್ದೇರು ಮಾರೆ ಓಡೆ ಗೊತ್ತೇರು ತೂಕ ಲೆಪ್ಪುಗ ತೂಕ ಹಲೋ ಓಯ್ ಏರ್ಲ ಉಲ್ಲಾರ ನಮಸ್ತೆ ಮೇಡಮ್ ಒಂದು ಪಾಂಡನ ಇಲ್ಲಿ ಉಂದಟ್ಟಿ ನಮಸ್ತೆ ಸರ್. ನಮಸ್ತೆ ಇರ್ನ ಪುದರ್ದಾದೆ ಕನಕ ಕಣ್ಣಾಕ ಓ ಕರ್ಮರ್ದವ ಏನೇ ತೂಟಂದ ತೂಟ ಎಂಚಿ ತೂಟನ ಬ್ಯಾತ ಏರುಲ್ಲೇರ್ದು ಇಲ್ಲಡು ಇಲ್ಲಡು ಪೊಪ್ಪಲ್ಲೇರು ಚೂರು ಲೆಪ್ಪುಲೆಗೆ ಲೆಪ್ಪುನ ಹಾ ಲೆಪ್ಪುಲೆ ಪಪ್ಪ ಓ ಪಪ್ಪ ಮುಲ್ಪ ಟಿವಿ ದಾರ ಬೈದಿರ್ತೀನಿ ಇದೇ ಬಲ್ಲೆ 小波波了哟，青梅说了哟，好像没出来哟哟咦，三说说了没哟哟，三深在了哟，多娘漂亮了哟，你们看。 ಏನದೆ ನಿಕ್ಕನ್ನು ಪ್ರಾಕ್ಟೀಸ್ ಮಾಡ್ಲ ಬಂದಿದ್ದ ಮೂಲೆಂಚಿನ ಕಲ್ಪ ಯಾರು ನಮಸ್ತೆ ನಮಸ್ಕಾರ ಯಾನು ಟಿವಿದ ಹಾ. ಸಾಧು ಹತ್ತಿದ್ದೀವಿ ಒಂದು ನಿಮಿಷ ನಮ್ಮ ಇಲ್ಲ ಟಿವಿ ಸರಿ ಇದ್ದ ಸರಿ ಪಪ್ಪ ಬೊಕ್ಕ ಈ ಜನ ಏನಕ್ಕೆ ಬೈದಿನ ಕಾರು ಎಂಜಿನ ಗಡಿಬಿಡಿ ಅವಡ್ ಹಾ ಯಾನು ಕುಶಾಲ್ ಟಿವಿದ ಸಾಧು ಬಂದು ಹಾ ಟಿವಿದ ಸಾದು ಮೂಲು ನಿಗನಲ್ಪ ಪಾಂಡ್ ಬಕ್ಕ ಪಾಂಚುಲ್ಲೇರ ಹಾ ಉಲ್ಲೇರು ಉಲ್ಲೇರು ಆಗಲ್ಲ ಸಂದರ್ಶ. ಹಾ. ಅಂದ ಅವು ಮಲ್ಪಾಡು ಹಾ. ದೇ ಮೋಲ್ ಎನ್ನ ಮಗಲ್ ಕನಕ ಬಂದು ಹಾ ಹಾಲು ಪೆಟ್ಟು ಕರಾಟೆ ಪೂರ ಭಾರಿ ಹುಷಾರು ಅಂದ್ರೆ ಬೊಕ್ಕ ಯಾನಲ್ಲ ನಮ್ಮೆ ಕರಾಟೆ ಕಾಂತು ಎಂಕುದಾಲ ಕಂಡ ಬಟ್ಟೆ ಮೆಟ್ಲು ಸಿಕ್ಕದಿಂಡಿ ಅಂದ್ಲಿ. ಇಲ್ಲ ದೇವರೆಲ್ಲ ಜಾಗ ಜಂಚಾತು ಬೊಕ್ಕ ಇನ್ನು ಮಣ್ಣ ಇರು ಒಂದು ಬತ್ತಿನ ಮಾತ್ರ ಎಂಕಲೆ ಭಾರಿ ಖುಷಿ ಆಂಡು ಇದೇ ಖುಷಿ ಅಂಡೆ ಹಾ. ಎಂಕ ಬಾರಿ ಬಂಗಾಣತ್ತವ ಎಂಕ ಅಂದಾಜಾಂಡು ಎಂಕ ಅಂದಾಜಾಂಡು ಅಂದ ಅವು ದಾಲೆಜ್ಜಿ ಹಾಲು ಒಂಜಕ್ಷರ 4 ಸರ್ತಿ ಬಂಡ್ಪೋನು ಅವು ಬೊಕ್ಕ ಬೊಕ್ಕ ಸರಿಯಾಗಿ ಕೊಡವು ಅಂದೆ అందప్ప ఇరు ಸ ఏముంటది ఈయనకి కూడా పొర్బ బొక్కడల ఈసిಗೆ ಅತಿ ಇರು ಏನಕ್ಕೆ ಬರ್ತೀನಿ ಮಂಡರು ಯಾನು ಒಂಜಿ ಸಂದರ್ಶನ ಬರ್ತೀನಿ ಹಾ ಈ ಆದರ್ಶ ದಂಪತಿಯರಿಗೆ ತಮ್ಮ ಅನ್ನಂದು ಬಾರಿ ಅಡ್ಡ ಒಂಜಿ ದಾಂಪತ್ಯ ಜೀವನ ಅಂತ ಒಳ್ಳೆರಿಗೆ ಅಂದಂದು ಪಂಪೇರು ಮಾತ ಆತಿ ಒಂಚೂರು ಲೆಪ್ಪೊಲಿಯ ಏರು ಅಗಲ ತುಲೆ ಅಗಲು ಜೋಡಿ ಪಂಡ ಜೋಡಿ ಇಡೀ ಭೂಮಂಡಲಗು ಟಾರ್ಚ್ ಬಣ್ಣಲ್ಲ ಅಂಚಿನ ಜೋಡಿ ತಿಕ್ಕಂದು ಆ ತೆಡ್ಡೆ ಜೋಡಿ ಅಂದ ಪಂಪೇರಗ್ಲು ಜೋಡಿ ಬಂಡ ಆದರ್ಶ ದಂಪತಿಲ್ ಬಂಡ ಡಾಕ್ಟರ್ ರಾಜ್ಕುಮಾರ್ ಪಾರ್ವತಮ್ಮಲ್ ಇರ್ತದೆ ಅಂಚೆಪ್ಪೊಡು ಈಜಿಂದ ಈ ಸಂಘದ ಮ್ಯಾನೇಜರ್ ಶೇಖರಣೆ ವಸಂತ ಕೊಲ್ಲಿರತ್ತ ಅವು ಆದರ್ಶ ದಂಪತಿ ಅಂಚೆಪ್ಪೊಡು ಗೊತ್ತಣ್ಣ ಪಾಂಡಣ್ಣ ಲೆಪ್ಪೊಡು ಓ ಪಾಂಡಣ್ಣ ಬಲೆ ವಿಜಯ್ ಅವು ಆದರ್ಶ ದಂಪತಿ
ಮಾತ ಏಸಿಗೆ ಯಾಪಲ್ಲ ಎಡ್ಡೆ ಈದಾದ ಮರಳು ಬತ್ತೇನು ಇದ ಮುಟ್ಟ ಒಂದಿನ ನನಾವಯ ಎಂಕಲೆ ಜೋಕುಲಾತ್ ಜತ್ತೆ ಇನ್ನ ಸಾವು ಅವತ್ತೇ ನೀಲ ಗಲಾಟೆ ಎಂಚಿನ ಗೆಂಜಿನ ಗಲಾಟೆ ಅನ್ನ ಎನ್ನ ಬುಡಿದಿ ಪಾಂಚಿಚ್ಚೋಲ ಅಂದು. ಅಲ್ಲ ಒಂದೇ ಚೋರ ಬಟ್ಟು ಎಂಚಿನ ಎಂಕಲೆ ಜೋಕುಲಾತ್ ಜಿಂದು ಜೋಕುಲಾತ್ ಜಿಂದು ಒಂದೇ ಚೋರ ಬಟ್ಟಲ್ಲ ಎಲ್ಲ ಕರ್ಮ ಅವನು ಉಂಬೆ ಟಿವಿದ ಏನ ಬೈದೆ ತುಲೆ ಓ ಕಾಂತು ಒಳ್ಳೆ ಕುಂಬೆ ಎಂಬಿ ನಮಸ್ತೆ ಹಾ ಯಾನು ಟಿವಿದ ಸಾಧು ಹಾ ಸಾಧು ಹಾ ಒಂದು ದಾದಂಬೆ ಆಯ್ ಟಿವಿ ಇವಿದೆ ತುಕ ಚೂರಿಂಚಿ ಒಳಗೆ ದಾದಗೆ ಅಲ್ಲೇ ಉಂಟು ತೂಕ ಒಂದೇ ಅನ್ನ ಆಯುರ್ವೇದಿಕ್ ಮರ್ದು ಒಂದು ನೆಕ್ ನಾಟ ಅಂದಿಯ ನೆಕ್ ನಾಟು ಜಿಂದು ಐಕ ನಾಟ ನಿನ್ ಗೊತ್ತಾಂಡ ಅಂದ ಜಾಂಡ್ ಆಹಾ ಇದು ಎಂಚಿನ ನೀನಿ ಎಂಚಿನ ಆಯಾಗ ಟಿವಿ ಗೆತ್ತೆ ಆಯ್ ಟಿವಿ ದಾಯ ಮಾರೆ ಇದೆಲ್ಲ ಸಂದರ್ಶನ ಬೈದಿ ಟಿವಿ ಏನ ಒಂದು ಎಂಕನ ಮರ್ದದ ಪ್ರಚಾರ ಪೂರ್ವ ಒಮ್ಮೆನೆ ಮಲ್ಪನ ಅಂದ ಓಕೆ. ಹಾ ನಮಸ್ತೆ ನಮಸ್ತೆ ಒಂದು ಎಂಕಲ್ ಕುಶಾಲ್ ಟಿವಿ ಇಡಬಾಯ್ದೀನಿ ಹಾ ಒಂದು ಮೂಲೊಂದು ಪಂಡಿತರು ಲೆರ್ವಂಡಿರು ಹಾ ಬಾರಿ ಒಂಜಿ ಆದರ್ಶ ದಂಪತಿಗೆ ಹಾ. ಅಕಲ್ಲೊಂದು ಸಂದರ್ಶನ ಮಲ್ಪ ಅನ್ಬತ್ತೆ ಆವ್ ತುಲೆ ಹಾ. ಸಂದರ್ಶನ ಮಲ್ಪ ನೀರು ಒರಿ ಎತ್ತಿಂದೆ ಯಾವ್ಚಿ ಬಗೆ ಇರ್ಕೊಂಡಿತ್ತು ಇರ್ನ ಬಿಡಿದಿ ಪಾಂಚಕ್ಕಲ ಬೋಟ್ ಅರೆ ಲೆಪ್ಪೋಲಿಯ ಅಲೆ ಯಾನ್ ಲೆಪ್ಪ ದಾಯ ಪಂಡ ಜಾನ್ಲಾಲ್ ಒಂಜೇ ಕ್ಲಾಸ್ಮೇಟ್ ಕಲ್ತಿನಾಗ್ಲು ಅಲೆ ಯಾನ್ ಲೆಪ್ಪ ಏ ಪಾಂಚೋ ಉಬ್ಬೆದಾದ ಈ ತಾಟಿ ಮೇಲೆ ಊರು ಎಂಬಿ ಮಾರಿ ಸದ್ದಾನದ ಉಳ್ಳಂಡಲ್ಲ ಈ ನಮ್ನಿದ ಕಂಡನ ಎರಗಂಡ ಬೋಡ ಕಾರ್ಡ್ ಬಸ್ ನೆಲ ಹಾಕಾಕೊಡು ಕಾರ್ಡ್ ಬಸ್ ನೆಲ ಹಾಕಾಕೊಡು ಸಮ್ಮತ ಅಂತಿನ ಆಂದಿ ಅಂಚೆ ಬಂದ್ರೆ ಬಲ್ಲಿ ಆದಿರ್ನ ಕಂಡನೆತ್ತಿ ಎಂಚ ಕಂಡನೆ ಆತ ಕಂಡನೆ ಮಸ್ತ್ ಜನ ಉಂಡಿಯೇ ದಾದೆ ಲೋಕೋಡು ಕಂಡನೆ ಬಿಡದಿ ಮಸ್ತ್ ಜನ ಉಳ್ಳೇರು ಒಂದು ಗಡಿ ಬಿಡಿಯ ನಮ್ಮಪ್ಪ ಎಂಕೋರನೆ ಹಾಕಲ್ಬಾರ್ದು ಓಂಡು ಏ ಪಾಂಚೋ ಮೇರೆ ಟಿವಿದ ಸಾಧು ಬಂದು ಇದೆಲ್ಲ ಸಂದರ್ಶನ ಬೈದಿ ಓಹೋ ಒಂದು ನಮಕ ಜೋಕುಲು ಆತಜಿಯ ಪಕ್ಕಡೆಂಬೆ ಕೂಡ ದರ್ಶನ ಅಲ್ಪ ಒಂದು ಆಯಗುಂಬೆ ಈರೇಕ್ ಕೆಬಿ ಬುಡದಿನ ಈಗ ನಾಲ್ ಬೀಪಿದ ಮಾತ್ರ ಗೆತ್ತಂದ್ರೆ ವೆಂಟಿನ ಎರಡು ಮಾತ್ರ ಗೆತ್ತಂದ್ರೆ ಅಪ್ಪಯ್ಯ ಮಂಡ್ಯ ಸಮ್ಮುಂಡಿ ಸಂದರ್ಶನಗೆ ಬೈದಿನಿ ದರ್ಶನಗತ್ತು ನಾಗಮಂಡಲ ಸಂದರ್ಶನ ಒಯ್ದೀನಿ ಹಾ ಅಲ್ಪಗನ ಅಲ್ವಾ ತುಂಬಲೆ ಒಡೆಗೆ ತುಂಬಲೆ ಇಲ್ಲ ಚೂರು ತುಂಬಲೆ ತುಲೆ ಒಳ್ಳೆ ಸ್ಟ್ರೈಟ್ ತುಲೆ ಓಲು ಕ್ಯಾಮರಾ ತೋಜುಂಡು ಹೂ ಅಲ್ಲಿ ಬಾರಿ ದೂರ ಹುಡುಗಲ್ದೇರು ಅವ್ ಲಾಯ್ ತೋಜಿನ ಅಂದ ಇಶ ಸುರುತ ಪ್ರಶ್ನೆ ಇರೇಗ ಹಲೋ ಹಾಯ್ ಹಲೋ ನಮಸ್ಕಾರ ಯಾನು ಕುಶಾಲ್ ಟಿವಿದ ಸಾಧು ಇತ್ತ ಪಾಂಡಣ್ಣಗ ಒಂಜಿ ಪ್ರಶ್ನೆ ಇರ್ನ ಮದ್ಮೆ ಅದು ಏತು ವರ್ಷ ಅಂಡ್ ಹೆಜ್ಜ ಇರ್ನ ಮದ್ಮೆ ಅದು ಏತು ವರ್ಷ ಅಂಡ್ ಓ ಪುಣ್ಯಾತ್ಮ ಜೋಕುಲು ಅಂದೆ ಭಾರಿ ವರ್ಷ ಅಂಡಿಯ ಆ ಮೈಕಡು ಒಂಜಿ ಬೆಟ್ಟು ಮಾಡಿ ಮಂಡೆ ಕೋಡ ವಂಚಿ ಎಂಚಿನ ಕಂದು ಮಂಡ್ಯ ರಮೇಜೆ ಎಂಜಿನ ಕೆಣ್ಣಿ ಎಂಜಿನ ಬರ್ಬೋದು ಧರ್ಮನ ಇರ್ನ ಏನ ಕೆಣ್ಣಿ ಏನಿಗೆ ಮದ್ವೆ ಅದು 5 ವರ್ಷ ನನ್ ಕೆಣ್ಣಿ ಹಾ ಮದ್ಮೆ ಅದ ಭಾರಿ ವರ್ಷ ಅಂಡಿಯ ಸುಮಾರು ವರ್ಷ ಅಂಡಿ ಅಂದ ಒಂದು ಸತ್ಯ ಅನ್ಪೇನು ಬೇರೆ ಟಿವಿ ದಾರೆ ಬೇರೆ ಟಿವಿ ದಾರೆ ಟಿವಿ ದಾರೆ ಏತು ಪೊಣ್ಣುಲು ವೈದಿ ಹಂಗೆ ಪೂರಾ ಬೊಡ್ಚಿ ಬಣ್ಣಿ ಪೂರಾ ಬೊಡ್ಚಿ ಬಣ್ಣಿ ಕಂಡ ಮೋಲ್ ತಿಕ್ಕುದಲ್ಲತ್ತ ಪೂರಾ ಬೊಡ್ಚಿ ಬಣ್ಣಿ ಪೂರಾ ಆಗನ ಮೊಲ್ಲ ಇಲ್ಲದಾಗಲು ಪೂರ ಒಟ್ಟಾಯಿನಿ ಎಂಕೊಂಜಿ ಗಂಟೆ ಕಟ್ಟಿನಿ ಒಂದು ದಾದಾಂಡ ಪ್ರಯೋಜನ ಉಂಟೆ ಒಂದು ದಾದಾಂಡ ಪ್ರಯೋಜನ ಉಂಟ ಒಂದು ಗೊಡ್ಡಿ ಒಂದು ಗೊಡ್ಡು ಗೊಟ್ಟು ಬಗೆ ಎಂಜಿನಿ ಏರು ಏನಿಗೆ ಗೊಡ್ಡಿ ಯಾನ್ ಕೊಟ್ಟು ಬಗೆ ಏರು ಬಂಡಿ ಕೊಟ್ಟು ಯಾನ್ ಹೊಟ್ಟದ್ದು ಈ ಗೊಡ್ಡಿ ಕೊಟ್ಟದ್ದು ಬಗೆನಾ ಈರು ಬಡ್ಡು ಮಂಡಲ ಬಂದಿನಾರು ಎಂಚಿನ ಯಾನೇನ ಬಂಜಾಲ ಹತ್ತಿಜ ಯಾನ್ ಶಾಲೆಡೆ ಬಂಜಾಲ ಗೊತ್ತು ನಾನು ಶಾಲೆ ಬಂಜಾಲ ಅತ್ಯತ್ಯ ಶಾಲೆಡು ನಾಟಕಡು ನಾಟಕಡವ್ರೇನು ಬಂಜಾಲ ಅಂತ ಗೊತ್ತು ಇವತ್ತು ಲಾಯ್ಕ ಆತ ನಮ್ಮ ಅಭಿನಯ ಇದ್ರಲ್ಲಿ ಗಲಾಟೆ ಮಾಡ್ತಾರೆ ಬಲ್ಲಿ ಮಾರಾಯ ಯಾನ್ ಸಂದರ್ಶನ ವೈದಿನ ಅತ್ತ ಆದ್ರೂ ಅಲ್ಲಿ ರೆಕಾರ್ಡ್ ಆವನುಂಡು ಓಲು ಆಯ್ ಗೊತ್ತ ನಾನು ಬೇಲಡಿಗೆ ತಕ್ಕೆ ಮಾರ ಇದರಲ್ಲಿ
ತುಲೆ ಕುಡಂಜಿ ಪ್ರಶ್ನೆವರೆಗೆ ಈರು ಮದ್ಮೆ ಯಾಪ ಆಯ್ನಿ ಒಂದು ಅರೇಂಜ್ ಮ್ಯಾರೇಜ ಅಥವಾ ಹಿರಿಯರೇ ನಿಗಂಟು ಮಾಡ್ತೀನಿ ಮದ್ವೆನ ಯಾನಲ್ಲಿ ಜಾತ್ರೆ ತಲ್ಪತು ಜಾತ್ರೆ ತಲ್ಪತು ನನಗ ಬಾರಿ ಬರ್ಲಿತ್ತು ಅಲ್ಲಿ ಅಂದೆ ಇತ್ತೆ ತೂನಗ ಬೊಡ್ಚಿಂದು ದೋಜು ಅಂಚ ತುಯ್ನಿ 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 ಕಡೆಗೆ ತುಂಬಿನಿ ಚಿನ ಗೊಬ್ಬರ ಮುನ್ನ ಅಡೆಗೆ ನಿಗಂಟು ಮಾಡ್ತೀನಿ ತುಲೆ ಟಿವಿದಾರೆ ನಿಜವಾದ ಯಾನ್ ಅಲ್ಲೇನು ಮದ್ಮೆ ತೋಡು ತತ್ತದ ಈ ಜನ ಬೇರ್ದ ಪಾಂಡಣ್ಣ ದಾಯ ಗೊತ್ತುನ ಯಾನ್ಲ ಪಾಂಚಲ್ ಒಂಜಿ ಕಲ್ತಿನಾಗಲಪ್ಪಾಗ ಹಲೋ ದಾದ ಮಣ್ಪರ್ ಬೂದಣ್ಣ ಏರಿಯಾ ಬೂದಣ್ಣಿ ಕುಸಾಲ್ ದೇವಿದ ಸಾದಿ ಅಂದ ಸಾದಣ್ಣ ಅವು ಆನಿದ ದಿನ ಮತ್ತೆ ನೆಂಕಿತ್ತಲ್ಲ ಒಂಜಿ ಜೀವ ಹೂವಾಗಿದೆ ಭಾವಜನಾಗಿದೆ ಬಾಳು ಹಾಡಾಗಿದೆ ನಿನ್ನ ಸೇರಿ ನಾನು ಜೀವ ಹೂವಾಗಿದೆ ಭಾವಜನಾಗಿದೆ ಬಾಳು ಹಾಡಾಗಿದೆ ನಿನ್ನ ಸೇರಿ ನಾನು ಜೀವ ಹೂವಾಗಿದೆ ಮೆಯ್ಯೋರಾಡಿಗೆ ಇರುವೆ ನಾನು ಅತಿ ಇರೊಂದು ಪಂಡರತ್ತ ಇರ್ನ ಶಾಲೆದ ಜೀವನ ಪರ ಎಂಚೆ ಅಯ್ಯೋ ದೇವರ ಸಾಧಣ್ಣ ಅಪಗ ಮಿನಿ ತೂತೊಡೀರು ಎಂಕಲ್ ಶಾಲೆ ಪೋನಾಗ ಎಂಕಲ್ ಪೋಪಿನ ಒಂಜಿ ವರ್ಷ ಎಂಚೆತ್ತ ಗೊತ್ತುಂಡ ಅಪಗದ ಕಾಲಡು ಮೊಬೈಲ್ ಟಿವಿ ಮತ್ತೆ ದಾಲ ಇಜ್ಜಿ ಯಾನೊಲ್ಲ ಶಾಲೆ ದುಂಪೋಯ್ಡ ಒಂಜಿ ತಪ್ಪು ಬಾಡು ದುಂಬೋಪಿನ್ ಒಂಜೊಳ್ಳೆ ಆಳು ದುಂಬೋಯ್ಡ ಒಂಜಿ ತಪ್ಪಾಡು ದುಂಬೋಪಿನ್ ಅಂದೆ ಇನ್ನೆಂಕಲ್ ಅಪಗದ ಸಿಗ್ನಲ್ ಎಂಕಲ್ಲ ಅವು ಅಪ್ಪಗನೇ ಅಂಚೆತ್ತನು ಗೊತ್ತುಂಡ ಇನ್ನೇನು ಮತ್ತೆ ನನಗೆ ಎಂಚಾಪ್ಲಿ ಅಯ್ಯೋ ದೇವರೇ నేను ಮತ್ತೆ ಎನ್ನಾಗ మెయ్యోరాటికి ఇర్మెన అప్పుడు ಗಂಗಾ ಯಮುನಾ ಸಂಗಮ ಗಂಗಾ ಯಮುನಾ ಸಂಗಮ ಪ್ರೇಮ ಕೆನಹರು ಜೇನು ಸೇರಿದಂತೆ ಹೇ ಬದುಕು ಕೆನಹರು ಜೇನು ಸೇರಿದಂತೆ ಹೇ ಬದುಕು ಒಂಜಿ ಖಂಡನೆಪ್ಪಾಗ ನಿಗನೆಂಚಿನ ಕರ್ಮನಿಗನ ಅಡೆಗೆ ಸಿಮ ಸಿಮ ಇಲ್ಲ ಆತಲಾಯ್ತದ ಒಂಜಿ ರೋಮಾನ್ಸ ಅವನಿತ್ತು ಲಗಾಡಿಗೆ ಎತ್ತರಿ ಇನ್ನೇನು ಪೂರ ತುವನಗ ಇರಗ ದಾದಾಪುಣ ಎನ್ನುಡಿಯ ಸಮುದ್ರ ಕಲಕಿ ಹೊತ್ತಿದೆ ದ್ವೇಷದ ಬೆಂಕಿ ರೋಷಾಗ್ನಿ ಜ್ವಾಲೆ ಹುರಿದುರಿದು ದುಡ್ಡ ಸಂಹಾರಕ್ಕೆ ಸತ್ಯ ಜಯಂಕಾರಕ್ಕೆ ಸಣ್ಣ ತಗೊಳೋದು ಇದನ್ನ ಡ್ಯಾನ್ಸ್ ಅತ್ತೆ ಯಾನಿಡಕ್ಕೆ ಹೇಗೆ ಬರ್ತೀನಿ ಮೂಲ್ ದಾದ ಹಾಪಿನಿ ಓ ದೇವರೇ ಎನ್ನೆ ಬೇಲೆ ಒರಿಯುವ ಇಪ್ಜೋ ಏನೇ ಗೊತ್ತು ಓ ದೇವರೇ ಪುರಾ ಲಗಾಡಿಗೆ ಎತ್ಬಿಡಿಯ ಮಾರಿ ಇಲ್ಲಿ ಬಲ್ಲಂಡ ಲಗಾಡಿಗೆ ಎತ್ತ ಓ ದೇವರೇ ಈ ಆದಿಶೇಷನ್ ಎದುರು ಪಾಡೊಂಡ ಆಯ ಲಗಾಡಿಯೇ ಎಲ್ಲೆಯನ್ನ 24,000 ಕೊರ್ಪಂಡ ಕೊರೋ ಕೊರ್ಚಿಂಡ ಗೊತ್ತುಡತ್ತ ಅಂಚನೆ ಯಾಕನು ಈ ಆದಿಶೇಷನ ಸುದ್ದಿಗೆ ಬರ್ಪಿನ ಬೊಚ್ಚಿಗೆ ಅಂದ್ ದಯಪಂಡ ಈ ಆದಿಶೇಷ ಒಂಜಿ ಈ ವಿಷದಿಂಗಿನ ಸಪ್ಪೆ ಕೊಡತ್ತೆ ನಡ ಆಯನ ಸರ್ವನಾಶ ಖಂಡಿತ ಕೋಡತೆ ನಮ್ಮೇರು ಜಾಮೀನು ಹಿಡ್ಬಿಡ್ಪೇರು ಒಂಜಿ ಸಲ ಉಲೈಪೋದು ಬಿದ ಇವತ್ತಿನಾಯಕ ಕೂಡ ಹೊರ ಉಲೈಪೋದು ಬರ್ಪಿನ ದಾರ ಭಂಗ ಬಂದು ದಯಬಂಡ ಆದಿಶೇಷೆ ನಿಕ್ಕ ಭಂಗ ಒಂದು ಪಾಪ ಆ ಜನ ಕೊಂತ ಭಂಗ ಅಪ್ಪಣ ಅಂದು ಒಂಜಿ ನಿಮಿಷ ಪಂಡಿತ ಎನ್ನ ನೆನಕರೆ ಮಸ್ತ್ ಮರ್ಯಾದೆ ಕೊಡ್ಬೇಕು ಅಡ ಈ ಆದಿಶೇಷನ ಸುದ್ದಿಗೆ ತರೆ ಬರ್ದನೆ ಯಾನ್ ಅವೇ ಮಾಡ್ತೀನಿ ಅದೇ ಯಾನೀಗ ಐತಲ್ಲ ಅತ್ಮಾರೆ ಯಾ ಸತ್ಯ ಅಂತ ಎಕ್ಕಿದಲ್ಲ ಅಂತ ಮಂಡೆ ಹೆಚ್ಚಿ
ಇಚ್ಚಿಯ ಉಲ್ಲ ಎನ್ನ ನೆರಕೆರಡು ಕೆಲವು ಯಾ ನೆರೆಗ್ಲಕ್ಕೆ ಮಲ್ಪುಚ್ಚಿ ಓಕೆ ನೀಗ ಏನ್ ಬನ್ನಿ ಹೇಳ್ತಾಂಡದ ಪಕ್ಕದ ದಾದಾಬನ್ ಬಂದು ಏನ್ ತಗೊಂಡ್ವೆ ಸರಿ ಆ ಆದಿಶೇಷೆ ದಾನೆ ಮಾರೆ ಯಾಪ ಜೈಲ್ಡಿಂಚಿ ಬತ್ತೀನಿ ಹತ್ತು ಮಾರೆ ಆ ತೆಡ್ಡೆ ಮಾಷೆನ ಮಗೆ ಮಾರೆ ಇತೋ ಜೋಕ್ಲೆಗ್ ವಿದ್ಯಾಭ್ಯಾಸ ಕೊಡ್ದು ಇತೇತೋ ಎಡ್ಡೆ ಬೇಲೆಗೆ ಮಾತ್ರ ಸೇರ್ಪದ್ನಂತಿನ ಮಾಷೆನ ಮಗೆ ಇಂಚನ ಮಾರೆ ಮಾಷೆನ ಪುದರ್ ಒರ್ಪವನ ಮುಂದೆ ಇಜ್ಜ ಮಾರೆ ನಿಕ್ ಎನ್ನಾಂಡು ಆಡಾಂದು ಆತಿ ಇತ್ಯಾಚಾರ ಬಂಡೆ ಈ ಆದಿಶೇಷನ ಸುದ್ದಿಗೆ ಬರ್ಕೊಂಡು ಬೊಚ್ಚಿನ್ ಇರೋದಾನೆ ಸ್ಪೆಷಲ್ ಅದ ನೋಡ ಹೆಂಗ್ ಬರ್ಚಪ್ಪ ಹಿಂಗ್ ಬರ್ಚಿ ಹಾ ಮಾಸ್ಟರ್ ದೂರ ಬಿದ್ದಾಡ್ಯಾರ ಮಾಸ್ಟರ್ ಇದಂಗುಟ ಜೋಕ್ಲೆಗ್ ಪಾಠ ಮಲ್ಪರೆಗೆ ಶಾಲೆ ಬಂದಿತ್ತೆ ನನ್ನ ಪೊಲೀಸ್ ಸ್ಟೇಷನ್ ಪೋರಾಡುತ್ತ ಕಾಂತು ತಾಯಿ ಪಂಡ ಒರೇ ಆಣ ಮಗೇನ ಅಮ್ಮೆತ್ತ ಅಲ್ಲ ಒಂದೇ ಎಂಕ ಆಪುಜಿ ಯಾನ್ ದಾನಿ ನೆತ್ತೇನೆ ಏನನ್ ಪೊಲೀಸ್ ತಗಲ್ ಕೊನೆಯರ ಬುಡ್ಪಾಲೆಂದು ಪಂಡನ ಅವು ಇರ ಕರ್ತವ್ಯ ಅವೇ ನೀ ಮಲ್ತದಾರ ಕುಡ ಕುಡ ಒಂದೇನೆ ಪಂಡದು ಎಂಕ ತಾಯಿಗೆ ಟೆನ್ಷನ್ ಕೊಡ್ತಾರೆ ಆಂಡ್ಯಾ ಆಂಡ್ ದ ಯಾನಿಕ್ ದಾಲ ಭಂಗ ಕೊರ್ಪುಜಿ ತೂಕ ಒಂಜತ್ತು ಒಂಜಿ ದಿನ ಎನ್ನ ಮಗೆ ಆದಿಶೇಷೆ ಸುಧಾರುಜೆ ಸುಧಾರುಜೆ ಒಲೆ ಇರ ಬೆಳಗುಲೆ ಯಾ ಬದನೆಲ್ಲ ಉಂಜಾಡಿ ಅತ್ತ ಮಾಸ್ಟರ್ ಈರ ಆಡ ಬಾತಿರ್ದು ಇರ್ನ ಬಾಯ್ದೆ ಹಾಳು ಮಾಡ್ತಂಬಾರು ಇರ್ನ ಬೇಲೆ ತೂಲೆ ಮಾಸ್ಟರ್ ಬಿದಡ್ಲೆ ಮಾಸ್ಟರ್ ಅತ್ತ ಮಾರೆ ಇವನಿ ಯಾಪ ಸುಧಾರ್ವನ ಮಾರೆ ಒಲೆ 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 ಓರೆ ಗೊತ್ತು ನೆಂಕು ಮಂಗಳ ದೂರ ಬಿದ್ದಡಿಯ ಮಂಗಳ ರಡ್ಡು ಜನ ಬಿದ್ದಾಡ್ತಾರೆ ಪಾತ್ಯರ್ ಮಂಗಳ ಪಾತ್ಯರ್ ಯಾಪಾಲ ನಿನ್ನ ಮನೆ ಬೇಜಾರ್ ದಯ ಮಂಗಳ ತುಗ ಬರ ತೆಲಿಪು ತೆಲಿಪು ತೆಲಿಪುಯ ಏಯ್ ದಾಡಿ ಕವಿಗೆ ಜಾತ ಬಾಯಿ ಬರ್ಪುಜ ಯಾನು ದೇವಸ್ಥಾನಕ್ಕೆ ಪಿತಾಡ್ನಿ ದೇವಸ್ಥಾನಕ್ಕೆ ದಯಗ್ಯಾ ದಯಪಂಡ ಇನ್ನು ಎನ್ನ ಅಣ್ಣನ ಹುಟ್ಟದಿನ ದಿನ ನಾನು ದೇವಸ್ಥಾನಕ್ಕೆ ಪಿತಾಡ್ನಿ ಒಕ್ಕ ಟೆನ್ಷನ್ ಕೊರ್ಪತ್ತ ಮಂಗಳ ಮಲೆತ್ತು ಈ ಬೇಜಾರು ಮಾಡ್ಕೊಡ್ಚಿ ದಯಪಂಡ ಯಾ ನೀನು ಹೆಣ್ಣು ಉಡಾಡಿ ಮಸ್ತ್ ಮೋಕೆ ಮಲ್ತದಲ್ಲ ಮಂಗಳ ಅಂಚಂದು ಅವು ನಿಖಿಲ ಗೊತ್ತುಜಿ ಅಲ್ಲ ಅವು ಆಯ್ತು ತುಕ ತೆಲಿಪು ತೆಲಿಪುಯ ಏ ನೀ ದೇವಸ್ಥಾನ ಪೋ ಬಿನ್ಬೊಚ್ಚಿ ಸೀದಾ ಉದಾಯ್ಪೋ ಅವಂದ ಅರೆ ಇರ್ನ ಎಡ್ಡೆ ಕತೆ ಅಂಡತ್ತ ಯಾಂದ ಈ ದೇವಸ್ಥಾನ ಪೋರೆ ಬಲ್ಲಿ ಹಾ ಅವು ಅವಕೇನ್ ದಯಬಂಡ ಎಂಟಿ ನಿಮಿತ್ತ ಆತ ಪ್ರೀತಿದೆ ಅಂಚಂದು ನಿನ್ನ ಈ ಪರ್ಮದ ರೂಪನು ಯಾನ್ ಮಾತ್ರ ತೂವಡು ಈ ಎರಡು ಮಾತ್ರ ಪಾತೆರಡು ಏನನ್ ಬುಡ್ದು ನೀನನ್ನು ಬೇತೆ ಏರಾಡಲ ತುಯ್ಯೇರು ನಡ ತೊಯ್ನಕನ ಕಣ್ಣೆ ದಾಂತಿಲಕ ಮಸ್ತು ಬಿಡುವೆ ಏರಾಡಲ ನೀನಡ ಪಾತ್ಯೇರು ನಡ ಪಾತ್ಯರಗಳ ನಾಳೆ ತುಂಡ ಮಲ್ಪುವೆ ತುಲೆ ದಯದೀದಿ ಎಂಕು ಉಪದ್ರ ಮಲ್ಪಡೆ ಎನ್ನ ಅಣ್ಣ ಪಂಡನೆ ಎಂಕ ಜೀವ ಆಯ್ಗ ಪೋಡಾದು ಯಾನ ಬದುಕುನು ತುಲೆ ದಯದೀದಿ ಎಂಕ ದೇವಸ್ಥಾನ ಪೋರೆಗೆ ಬಿಡ್ಲೆ ದೇವಸ್ಥಾನ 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 ಹೋದೇಲೈ ತಾಯಿ ಅನುಲೈ ಪೋವಡು ಎಂಕ ದೇವಸ್ಥಾನಕ್ಕೆ ಪೋವಡು ಚೂಲ ಮಂಗಳ ಈಗ ಪಕ್ಕ ಟೆನ್ಷನ್ ಕೊಡೋದಿಲ್ಲ ಈಗ ದೇವಸ್ಥಾನಕ್ಕೆ ಪೋಯ ನೋಡ ಅಲ್ಪ ಮಸ್ತ್ ಜನ ಇಪ್ಪೇರು ಅಲ್ಪ ಏರಾಡಲ್ಲ ಇನ್ನೊಂದು ತೂದು ಮದ್ಮೆಯವರಿಗೂ ತುಂಬತ್ತೇರು ನೋಡ ಈ ಅಂಕ ದಿಕ್ಕುಜ ಮಂಗಳ ಈ ಅಂಕ ದಿಕ್ಕುಜ
ಬಿಡುವೆನಾ ಬಿಡುವೆನದೇ ಕಾಂಡ ರಕದ ಕೈಕಾಲು ಮೋನ ದೇಕದ ಬಚ್ಚಿನ ಕೈ ಮುಖ್ಯ ನಡ ದೇವೇರ್ ಮೂಲೆ ತೋಜುವೆರು ಮೂಲೆ ಪ್ರತ್ಯಕ್ಷ ಬೇರ್ ಸೀದಾ ನಡಪು ದೇವಲೈ ಕೈ ಕಟ್ ಸಮಸ್ಯೆ ನಿನ್ನ ಬಿಡುವೆ ಏನ ಆಪುಜಿದೆ ಆವಡು ದೇಗ ಆಪುಜಿ ಆಪುಜಿ ಬಂಡ ಆಪುನ ನಿಕ್ಕ ಬೇತೆ ಪೂರ ಆಪುಂಡು ನಿಗಲೆಗ್ ಫ್ರೈಡ್ ರೈಸ್ ನೂಡಲ್ಸ್ ಒಂದು ಸಂಗಮ ಸಣ್ಣ ಅವು ಪೂರ ಆಪುಂಡು ನಿಗಲೆ ಕರೆಕ್ಟ್ ಕಲ್ಪನೆ ಆಪುಜತ ಎಲ್ಲ ಮಲ್ಪ ಪಪ್ಪ ಏನೇ ಎಲ್ಲ ಅಲ್ಪ ಎಲ್ಲೆಂದು ಬಂದ್ರಲ್ಲಿ ಈತನೇ ಅವಡು ದಾನಿ ಆಪುಜಿ ಬಕ್ಕ ಅಲ್ಪ ಪಂಡ ಬಕ್ಕ ಏನ ಬೊಕ್ಕ ಬೊಕ್ಕ ಏನಿಗೆ ದಾಯ ದಾಯ ಬೊಕ್ಕ ಬೊಕ್ಕ ದಾಯ ಏನಕ್ ಪಂಡ ಹಾ ಏನಕ್ ಎಂಕ ಬೇಸಿಗಲ್ಲಂಡ ಮಾಂಗೋ ನ ಕರೆಕ್ಟ್ ಕರೆಕ್ಟ್ ಕಲ್ಪಡು పొన్నులే ఆపల కరెక్ట్ కల్పడు పొన్నులేగుందో అత్యగత్య ಗೊತ್ತುಂಡ ಹಾ ಯಾನಿಸ ಪಂಡು ಕೊಡ್ಪೇತಲ್ಲ ಸ್ಟೆಪ್ ಸುರುಟು ಇಂಚ ಇಂಚ ಉಂತೋಡು ಉಸುದುಂಡತ ಕೈಕಾರ್ ಬಂದವಳು ಇಂಚ ಬಂದವಳು ಇಂಚ ಬಂದ ಅಂಚ ಕರೆಕ್ಟೇ ಬಂಡ ಗೊತ್ತುಂಡ ಆತು ಸುಲಭ ಇಜ್ಜಿ ತುಕಾಯ್ಸರ ಮೈರಿ ಒಟ್ಟು ಮಲ್ಪಗ ತುಲ ಮಲ್ಬೋಡು ಕೈಕಾಲ್ ಬಂದವ್ರು ಸುರುಟು ಹಾ ಗೊತ್ತಂಡ ರಾಗಬ್ಜ ಮಗ ಬೆಲ್ಟ್ ಗಟ್ಟಿ ಕಟ್ಟೋಡು ಜಾಗ್ರತೆ ಅವಡು ಅವು ಅಂಚಪುರ ಸುಲಭ ಅವು ಕರೆಕ್ಟ್ ಆತು ಬಂಗೊಂಡು ಗೊತ್ತುಂಡ ಈಸೆ ಯಾಮಂಡ ಪೆಟ್ಟು ಕಲ್ಪೋಡು ಪೆಟ್ಟು ಪೆಟ್ಟೆಂಚ ಯಾನು 1 2 3 ಬನ್ಪೆ ಅದಾಗ ಪೆಟ್ಟು ಹಾಕು ಗೊತ್ತಾಡ್ತಾ ಹಾ ಇತ್ತೆ ಪೆಟ್ಟು ಹಾಕು ನೈ ಕಲ್ಪೋಡು ಕಾರ್ ಬಂದೋಡು ಸುರುಟ್ ಕಾರ್ ಬಂದೋಡು ಹಾ 1 2 3 ತಾಗೊಂಡೆ ಪಪ್ಪ ಚಕ್ಕ ದಾರಿ ಹೋವೆನ್ನ ನಾನು ನೆತ್ತರದಾನೆ ಬೈಜಿ ಆನ ಮನೆ ಹಾಕುನದೆ ಆನ ಮನೆ ಹಾಕುನ ದಾ ಇಂದೋ ರಡ್ನದ ಬೊಕ ಐತೆ ಏರಂಡ ಪಿರಾವುಡಿ ಪಿರಾವುಡು ಗೊತ್ತಾಂಡ ಪಿರಾವುಡಿ ಇತ್ತಂಡ ವಾನ ಮನೆ ಪೆಟ್ಟು ಹಾಕು ನಂಗೆ ಅಲ್ಪೋಡು ಪೆಟ್ಟು ಮಸ್ತ್ ವಿಧ ಉಂಟಲ್ಲ ಅವ ಏನು ಪಂಡು ಬರ್ಬೇಕಲ್ಲ ಗೊತ್ತಾಂಡತ್ತ ಇಂಜನೆ ಏರ್ಲ ಪಿರಾವುಡು ಸೇರಿಡ ಆನ ಮಂದೆ ಪೆಟ್ಟು ಹಾಕೋಡು ಗೊತ್ತಾಂಡ ಹಾ ಮಲ್ಲ ಸ್ಟಾರ್ಟ್ ಕಲ್ಪು ಇಸ ಈ ಪಿರೋದ ಬೆಟ್ಟ ಮಲ್ಕೋಡಿ ಸ ಪಿರೋದ ಬೆಟ್ಟು ಎಂಜ ಪಿರೋದ ಬೆಟ್ಟು ಸ್ಟಾರ್ಟ್ ಸ್ವಲ್ಪ ಲೈವ್ ಕಾರ್ ಬಂದ ಅಂತೇಳಿ ಕರೆಕ್ಟ್ ಕರೆಕ್ಟ್ ತಾಗೊಂಡೆ ಪೋಣ ಎಂಚ ತಾಗೊಂಡೆ ಕೇಳಿ ಬೆತ್ತದೊಂಕಿಲಕ್ಕ ತೊರ್ತ ಮಾರತ್ತೆ ತನ್ಪತ ಇನ್ನ ಸೊಡ್ಡುಗು ಮೂಲು ಬೆರಿ ಕೊಲ್ತು ಬಸ ನಿಂಗೆ ಸನ್ನಿ ಮತ್ತೆ ಈ ಜನಕ್ಕೆ ಬುಡೆ ಧ್ಯಾನ ಮನೆ ಹಾಕೊಂಡ ಹಾಕೊಂಡು ಜನ ಮಗಲೊಂದು ಹಾಕಿಕೊಳ್ಳತ್ತಲ್ಲ ಪಾತೇರ್ನು ಗಲಾಟೆ ಕೂಡ ಮಗಲ ಹತ್ತು ಮರಿದೆ ಈ ಅಂಜ ಹಾಕಿನ ಒಲ್ಲ ದಾಂತಿನ ಜಾಗ ಪೆಟ್ಟು ಮೂರ್ದಿನ ಯಾನ ಚಡ್ಡಿಡ್ಗುಲ್ ದೊಡ್ಡ ಜಾಡಿ ಸಿಗೋಲ್ಲಂಡ ಅಂಜತ್ತ ಶ್ರೀದಾಗ ಒಟ್ಟ ಶಾಪನತ್ತು ಗೊತ್ತಾಡ್ತ ಕರೆಕ್ಟೆ ಬಣ್ಣಗ ತುಲ ಈ ಬೊಕ ಇಸಿ ಮುಂದಿಸಿ ಗರ್ವದ ಬೆಟ್ಟು ಗರ್ವಡಿಪೋಡು ಗರ್ವಡಿ ಹೆಂಗೆ ಗೊತ್ತಲ್ಲ ಗರ್ವದ ಬೆಟ್ಟುಂದು ಗೊತ್ತಾಡ ಗರ್ವದ ಬೆಟ್ಟು ಬಾರಿ ಬಾರಿ ಬಂಗೊಂಡು ಗೊತ್ತಾಡ ಗರ್ವದ ಬೆಟ್ಟು ಬಾರಿ ತುಲ ಏನಂತ ಬರಿಗೊಂದು ಈ ಪೆಟ್ಟು ಬಾರಿ ಸುಲಭ ಏರಾಣ್ಣ ಎಂಕಲ್ಲ ಇದ್ರಡು
ಮೂಕುಂದ ಇಂಚೋ ಗರುವೋಡು ಇಂಚ ಪಸೊಂಡಿಡ ಅಗಲೊಟ್ಟು ಇಂಚ ಪೆಟ್ಟುವಲ್ಲಿ ಏನಂತ ತೂದು ಕಲ್ಪೊಡಿ ಹಾ ಹೋಗೋಣ Ora dia kirim mana ande? Kirim mana ada? Ande bala bala. Bahasa nanti naya. ಪಾಂಚಕ್ಕ ಪಾಂಚಕ್ಕ ಎಲ್ಲ ಕಣ್ಣನಿಗೆ ಏರ್ದಿ ದೊಂಕಿನಿ ಏರ್ ದೊಂಕಿನಿ ಏರ್ದಿ ಯಾನೆ ಉಡರಾಟ ಸಮಾರಾಟ ದೊಂಕರತ್ತೀರಿ ಅರ್ಧ ಮರ್ಧ ಆತು ನಾವು ಪಾಂಚಕ್ಕ ದಾದಾ ಹಿಂದೆ ಭಯ ಎಂಕು ಉಚ್ಚರ ಪೂಜ ಪಾಂಚಕ್ಕ ಬತ್ತು ಜಿಂಡ ರಡ್ಡು ಪರಂದು ತಿನ್ನುವಾರ ಇದು ಅಂಜತ್ತು ಉಚ್ಚರ ಉಚ್ಚರ ಬರ್ಪೂಜ ಬನ್ನಿ ಶಾ ಉಚ್ಚರ ಬರ್ಪೂಜ ಯಾನು ಎಂದಿ ನೀ ನನೈತೆ ಈ ರಾತ್ರಿ ಒಡ್ಡೆ ಬಸಲ ದಂಡ ನಾಡ್ರೆ ಹೋಗ್ತೀನಿ ರಾಮದಾಂತಿನ ನಾನು ಅಜ್ಜವತ್ತ ಬಿಟ್ರೆ ಅಲ್ಲಿ ಅವ ಯಾರೇ ಅವ ಈಗೆಲ್ಲ ಮತ್ತೆ ಮಸ್ತ್ ಕಂಪ್ಲೇಂಟ್ ಉಂಡಿತ್ತು ಏನ ಎಂಕಲೆಲ್ಲ ಮರ್ದಿಗೆ ಬರ್ಪುನ ಗಿರಕಿನ ಪೂರ ಅಂಚಿ ಪೂರ ಅಪಪ್ರಚಾರ ಮಾಡ್ತಂದಿಲ್ಲರಿಗೆ ಅಂಬ ಪೆಟ್ಟು ಪೂರ ಹೋಯ್ತಂದಿಲ್ಲರಿಗೆ ಅವಳು ಗುಣ ಹಾಪಣಂದು ಎಂಜಿನ ಗುಣ ಹಾಪಿನಿ ಇಲ್ಲ ಅವಳೇರೋ ಒಂಜಿ ಕುರ್ಮಿಲ್ ಮಂಡ್ಯದ ಒಂಜನ ಬರ ಒಂದು ಗೊತ್ತ ಮರ್ದು ಗಂಡ ಹೊಡಿ ಎಂಕಲೆಲ್ಲ ಪೆಟ್ಟುಗಂಡು ಮಾತ್ರ ಹೊಡಿ ಕಟ ಹೊಡು ದಾನೆ ಯಾನೊಂಚೂರು ಲೇಯ ಕಡೆ ಎರೆದಿತ್ತೆ ಬರ್ಪೆತ್ತೆ ಹಲೋ ಮೇಡಮ್ ಒಂದು ಸ್ವಲ್ಪ ಪೀಡಿ ಇಲ್ಲಿರ ಪೀಡಿ ಎಂಚ ಪೀಡಿ ಪೀಡಿ ಮರ್ಲೆ ಜೋರು ನಂಬೆ ಮಂಗ ಕಂಟೆ ತಿರ್ಗದ ಸನ್ನೆಲ್ಪನ ಪಿಡಿ ಏರು ಮುಜ್ಜು ಮುಸುಂಡ ಪಣ್ಣು ಬಾರಿ ಜೋರುಂಡಿಯ ಅವ ಅಂಚತ್ತಿ ಪೀಡಿ ಪಂಡ ಶಾರ್ಟ್ ಅದಕ್ಕೆ ಪಂಡಿತೇರು ಇಲ್ಲೇರ ಅಂದು ಓ ದೇವರೇ ಇಮ್ಮೆನ ಚರ್ಬೆ ತಡಿ ನಿಕ್ಕಲೆಪ್ಪೆ ಪಾಂಚಕ್ಕ ಓ ಪಾಂಚಕ್ಕ ಮರ್ದಿಗ ಕರಟೆಗ ಈ ರೇಖೆಯಲ್ಲಿ ಮೊದಲದ ಕಲ್ಪೆ ಎಂಕ ಪೂಜೆ ಯಾಪೋಪೆ ಓ ಅಣ್ಣ ಓಯ್ ಎಂಕಿನ ಏನ ಕೊಣ್ಣನ್ ತುತ್ತಿಯನೈ ಇಜ್ಜಪ್ಪ ಸುರು ತೂಪಿನತ ಇರಗೊಂಜಿ ಏನು ಅಮಸರ ಮಾರೆ ಬಲ ಇಜ್ಜಲ ಮಂಡ್ಯ ಸಮಾಧಾನ ಒಂಜಿ ತುವರಜ್ಜಿ ಪೂರ ಬತ್ತಡಿ ಹೋದಾಣು ಕಾದಮ್ಮ ನಿನ್ನ ಸಂಗತಿ ಸಂಗತಿ ದಾಲ ಇಜ್ಜಿ ಏಜ್ ವೇಜನ ವೆನ್ಲಾಕ ಅವು ಅಂಚತ್ತಿ ಅವೇನು ಅಜ್ಜಿಂದು ಎಲ್ಲೇ ಮತ್ತು ಬನ್ನಿ ವೆನ್ಲಾಕ್ ಬಂಡ ಅಜ್ಜಿ ಎರಡು ಅವು ಅಂಚತ್ತಿ ಅಕೆಂಚ ಒಂದು ಸ್ವಲ್ಪ ಪೀಡಿ ಇಲ್ಲೇರ ಪೀಡಿ ಓ ಪೀಡಿ ಇಲ್ಲೇರ ಅಂದು ಪೀಡಿನೇ 12 ಗಂಟೆ ರಾತ್ರಿಗೆ ಸೋಮವಾರ ಪಂಚಾಯತ್ ಇರ್ಬೋದ್ಕೇನು ಪೀಡಿ ಅವ ಅಂಚತ್ತಿ ಬಕೆಂಚ ಅವೇನು ನಾನು ಎಲ್ಲೇ ಮಂತ್ ಬನ್ನಿ ಮಲ್ಲ ಮಲ್ತು ಬಂಡ ಮಲ್ಲ ಮಂತ್ ಬಂದ್ರೆ ಅಪ್ಪಜವು ಎಂಚಂದು ನಾನು ಎಲ್ಲೇ ಮಂತೆ ಅಂದ ಹುಷಾರಿಲ್ಲ ಅತ್ತಿ ಒಂದು ಪಂಡಿತರು ಇಲ್ಲೇರ ಪಂಡಿತರು ಇಲ್ಲೇರ ಉಲ್ಲೇರ ಓಹೋ ತುಲ ಒಂದು ಪಂಡಿತರ್ನ ಇಲ್ಲ ಅಂದ ಇಲ್ಲೇರ ಪಂಡಿತರ್ನ ಬುಡೇದಿಯ ಎಂಗ 23 ವರ್ಷ ಅವ ತಿಂಗಳಿಗೆ 1,200 ರೂಪಾಯಿ ಬರ್ಬೋದು ಎನ್ನ ತುಲೊಂದು ಲಂಗ ತುತನಿ ಮೂಜಿಗೆ ಹಸ್ತಾಯ ಎನ್ನ ಲಂಗದ ಹತ್ತು ಪ್ರಾಯ ಹತ್ತಜಿ ಎನ್ನನೆ ಕಂಟೆಲ್ ಸಿಗ್ನಲ್ ಕೊರ್ದು ಬರೀಕ್ಲೆ ಪೋನ ಈ ಒಡ್ಡೆ ಬೈದಿನಿ ಗೊತ್ತು ನೈ ಒಡೆ ಬೈದಿನಿ ಒಡ್ಡೆ ಬೈದಿನ ಕೇಕೆ ನೋಟರ ಬೈದಿನಿ ಮಂಡ್ಯ ಸಮಾಧಾನ ಕೇಕೆ ಮಂಡೆ ಏರ್ ನಿಕ್ಕು ಮಾತ್ರ ತಿಲ್ಲ ಅಲ್ಪರೆ ಗೊತ್ತಿಲ್ಲ ಎಂಕಲೆಲ್ಲ ಗೊತ್ತುಂಡು ಮಂಡೆ ಏರ್ ಗೊತ್ತುಂಡ ಕರಾಟೆ ಕಾಂತು ಆಯಾಮಿ ನೀನು ಗೊತ್ತಾಣೋಣ ನನ್ನ ಮರ್ತು ಪೊಲ್ತು ದಿಕ್ಕೆಲ್ದೀವಿ ಇಲ್ಲೋಲಿ ಅರ್ರ ಇಲ್ಲ ನಿಲ್ಕೊಂಡ್ ಪೋಯತ್ತ ಅಂದು ಸಾಯ್ತು పోయినాలే ಅಪೂರ್ವ ಗೊಂಜಿ ಗಿರಾಕಿ ಬರ್ಪಿನಿ ಅವೆಲ್ಲ ಬೆರಿ ಮುಟ್ಟುದು ಕಲೆಪನಯ ಅಂದ ಲಕ್ಷ್ಮಿತ್ತು ಇರುವೆರ್ನೆಲ್ಲ ಸೊಂಟ ಬಲ್ಲಿ ಬಗೆಂಚಿನ
ಅವೆಲ್ಲ ಬೇರೆ ಊಟಗಳೇ ಪನಿ ಇರು ಜೀವಜ್ಜಾರ ಇರು ಇರು ಜೀವಜ್ಜಾರ ಏನ ಜೀವಜ್ಜಾರ ಇರು ಪಂಡಿತರತ್ತ ಆಯ್ತು ಅದಂತೆ ಲೋಕಕ್ಕೂ ಮಾತ್ರ ಮರ್ದು ಕೊರ್ಪುನತ್ತು ಜೀವಲಾರತ್ತ ಇರು ಆಯ್ತು ಅದ ಮಲ್ತೆ ಗೊತ್ತುಂಡ ದಾದಾ ದಾದಾ ಅಂತೆ ಅಲೆ ಅಲೆ ಮೆಲ್ಲ ಸಮಾಧಾನ ಅಂತು ಏನಾಲ್ತೆ ಆಯೇ ಯಾವ್ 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 ವರ ಮಂಚ ಕಂಟೆಲ್ ಸಿಗ್ನಲ್ ಮತ್ತೆ ನಾನು ಬರೀಕ್ಲೆತ್ತಿ ಏರು ಆಯ್ನಿ ಅಂದ ಬಗೆ ಬಿಡ್ಪೇ ನಾನು ಒಂದು ಒಂದು ದಾನೆ ಬರ್ತಿದ್ದಾನೆ ನಾನು ಮರ್ದು ಬರ್ತೀನಿ ಹಾ ಹಾ ಆರೆಂಕ ಸಮಾಪಾಡಿಯರು ಎಂಚ ಸಮಾಪಾಡಿಯರು ಸಮಾಪಾಡ್ನತ್ತು ಮಂಗ ನೀನು ಕೋಂಪೌಂಡ್ ನೀನು ಉಂಬೆ ಏರಿ ಎಂಬಿ ಏರು ಉಂಬೆ ಕಾಂತನಗಿರಿ ಕೆತ್ತ ಉಂಬಿ ಇದು ಸತ್ಯ ಉಂಡು ನಾನು ಮುರಾಣಿ ಹೊರವಂಡೇರಿ ಒಂದು ಈರಿಗೆ ಕೆಬಿ ಬಡದಿನಕ್ಕೆ ಡಾಕ್ಟರ್ ಬಿಪಿದ ಮಾತ್ರೆಗೆ ತಂದ್ರೆ ವಂಟೇರಿ ಅದಕ್ಕೆ ರಡ್ ಮಾತ್ರೆಗೆ ತಂದ್ರೆ ಇರು ಸನ್ನೇರಿಗೆ ತೊಂದ್ರೆ ಏರಿ ಅಮ್ಮಗದಿತ್ತಿ ನಾವು ಮಾತ್ರ ತಲೆ ದೆಮ್ಮದ ಅಡಿಟ್ಟು ಏನ ವೈದಿನ ಒಡೆ ವೈದಿನಿ ಮರ್ದು ವೈದಿನ ಇರ್ತಾರೆ ಓ ಈ ಮರ್ದು ವೈದಿನ ಮರ್ದು ವೈದಿ ನಿಕ್ಕ ದಾದ ನೀನು ಸಮಸ್ಯೆ ದಾದ ನೀನು ಮುಂದೆಂಕ್ ಸಿ ಕೂಡ ಸೀಗೆ ವಾ ಕುಡೊಂಜಿ ಕಾಯಿಲೆ ಶುರುಗೊಂಡ ನನ್ನ ಐಕ್ಯ ದಿನ ಬಂದು ಮಲ್ಪೇರ ಅವು ಅಂಚತ್ತಿ ಬೊಕೆಂಚ ಅವು ಸೀಪಂಡ ಯಾ ಮಲ್ಲಾಕ್ಷರ ಎಲ್ಲೇ ಮಲ್ತು ಬನ್ನಿ ಸೀಪಂಡ ಸೆಡಿ ಸೆಡಿ ಎಂಚ ಸೆಡಿ ಸೆಡಿ ಓ ನಿಕ್ಕ ಸೆಡಿಯ ಮಗ ಅಂತಂದು ಮಾತಾಡ್ಲ ನಾನು ತಪ್ಪೇನದು ಪೆಟ್ಟು ಬರ್ಬೇರಿ ಏರು ಮಾತಾಡ್ಲನ ಈ ಐಕ್ ಒಂಡೆ ಚಾಲ್ ಕೊಡ್ಚೋ ಐಕ್ ದಾಲ ಒಂಡೆ ಚಾಲ್ ಕೊಡ್ಚಿ ಐಕ್ಲ ನಮಡ ಮರ್ದುಂಡು ಅಂದ ಮರ್ದುಂಡ ಬಕ ಅಪ್ಪ ನಾನಿತ್ತ ಏ ಅವಡೆ ಎಂಚಿನ ಭಾಂಚೋ ಒಮ್ಮೆ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ಓದ್ತೀನಿ ಅಂತತ್ತವು ಏ ಪಂಡ ಅಡ್ಮಿಟ್ ಆವಡ ಅಂದು ಆಯಕೇನು ಅಡ್ಮಿಟ್ ಆವಡ ಬಡ್ಚಿ ಇರಾನ್ನ ಜಾಬಿ ಬಡ್ಚಿ ಅಡ್ಮಿಟ್ ದ ಅಗತ್ಯನೇ ಬಡ್ಚಪ್ಪ ಮರಲ ಅಂದೆ ಬಕ್ಕಡೆ ಅಡ್ಮಿಟ್ ಇಜ್ಜಿ ಇನ್ನ ಇಂಜೆಕ್ಷನ್ ಇಜ್ಜಿ ಪೈಪ್ ಇಜ್ಜಿ ಗ್ಲೂಕೋಸ್ ಇಜ್ಜಿ ಬೆಡ್ ಇಜ್ಜಿ ಬಕ್ಕಡೆ ಇನ್ನ ಅವಲ ಇಜ್ಜಿ ನಾಲ ಇಜ್ಜಿ ನಾಲ್ ದಿನ ಉಂತಿ ಅಂಡೆ ಮಾಮಿಲ್ಲ ವೈದಿನಿ ಮಾಮಿಲ್ಲಡಿ ನಾಳೆ ದಿನ ಉಂತುನೆ ಮಾರ್ಲ ಅತಿ ಮುಂದಿತ್ತ ಎನ್ನ ಸಿ ಗುಣ ಪಂಡ ದಾನ ಗುಣ ಒಂದೆ ಎಂಕ್ಲಿ ಎಂಚೆಂಚಿನ ಗುಣ ಬಂದ ಸಿ ಗುಣ ಅತಿ ಮುಂದಿನ ಪಿ ಒಂಡಿ ಪಿ ಹೆಚ್ಚಿದೆ ಪಿ ಒಂಡು ನಿನ್ನ ಕರ್ಮನ ನಿನ್ನ ಈತರ ರಾತ್ರಿ ಮತ್ತು ಪಿ ಕೆಣ್ಣಿ ಕೆಲಸ ಆಚಾರ ಗಂಟೆ ಬಲ್ಲ ಅವು ಅತ್ತಿ ಅವು ಪಿ ಪಂಡ ಯಾ ಮಲ್ಲಾಕ್ಷರ ಎಲ್ಲೇ ಮಲ್ತು ಬನ್ನಿ ಅವೆಲ್ಲೆಲ್ಲೇ ಮಲ್ತಾನ ಮಾರ ಪಿ ಪಂಡ ಪಾದಯೇ ಪಾದ ಒಟ್ಟು ಬ್ಯಾರೆ ಇದ್ದೀಗೆ ಅವರ ಮರಟ್ಟು ಮಾತಿರ್ನ ಪಾಂಚ ಪಿ ಪಂಡ ಪಾದಕೆಯ ಪಂಡೆ ಪಾದಯೇ ಒಂದು ಅಪಂಡಿತ ಸಿ ಗುಣ ಪಂಡತೆ ದಾನ ಗುಣ ಒಂದೆ ದಾನ ಗುಣ ಒಂದೆ ಎನ್ನ ಮಿನಿ ಸಿ ಗುಣ ಅಂಡ ಇರ್ನ ಪೀ ಕಡ್ಡ ಬೂರ್ದು ಇರ್ನ ಪೀಕ್ ನೀರ್ ಮೈತದು ಇರ್ನ ಪೀ ನಿಂಚ ಪೂಜಿದು ಇರ್ನ ಪೀತ ನೀರ್ ಪರಡೊಂದಿಲ್ಲ ಆಯ್ ಸತ್ಯ ಸೀದಾ ಸ್ವರ್ಗಕ್ಕೆ ವಿದ್ಯಾರ್ಥಿ ಮುರಾಣಿ ಹಾಸನ ನಡುವೈತೀರ ಆ ಪೂಜೆ ಎಂದು ಬಂತೀರಿ ಮೇರು ಮೇರು ಒಂದು ಈತಲೇ ಮೂಲು ನಾಲಿ ಇಂಚಾಲ್ದುಲ್ಲ ಸೀದಾ ಮುಂತು ನಡ್ಕೊಂಡೇ ಹೋಗ್ತಾರ ಇತ್ತಪುರ ಇಡೆಗೆ ಬರ್ಬೀನಿ ಒಡೆಲ್ಲ ಹೋಗಿ ಪೂಜೆ ವಾವಂಜಿ ಪಟ್ಟ ಬರಕ್ಕೆ ದಾಸೆ ಭಾರಿ ಅಂಜಿ ಆಸೆ ಭಾರಿ ಆಸೆ ಉಂಟು ಸಿ ಗುಣ ಪುನತ್ತೆ ದಾನ ಮರ ಗುಣ ಒಂದೆ ದಾನೆ ಎಂಚೆಂಚಿನ ಸೀನು ಗುಣ ಮಾಡ್ಬೇಕು ಉಮೇನೊಂಜಿ ವಲ್ಲ ಕತೆನ ಈ ಐಕ್ ದಾಲ ಮಂಡೆ ಹೆಚ್ಚ ಕೊಡ್ಚೋ ದಾಲ ಮಂಡೆ ಹೆಚ್ಚ ಕೊಡ್ಚಿ ಒಂದು ಪುದರೆಂಚ ನಿನ್ನ ಎನ್ನ ಪುದರ್ಕೆ ಏ ಬಂಡ ಕಾಮುಕಿ ಕಾಮುಕೆತ್ತಿ ಏ ಬಂಡ ಕೃಷ್ಣಪ್ಪ ಎಂದು ಅಮ್ಮೇರ್ನ ಪುದರ ಹತ್ತುಂಬೆ ನಿನ್ನ ಪುದರ್ಗೆ ಎಣ್ಣಿ ಎನ್ನ ಪುದರಿ ನಿನ್ನ ಪುದರಿ ತುಲಾ ಉಷ್ಣಪ್ಪ ಏರಿ ಉಷ್ಣಪ್ಪಿ ಕೃಷ್ಣಪ್ಪ ಕೃಷ್ಣಪ್ಪೇನಾ ಈ ಐಕದಾಲ ಮಂಡೆ ಹೆಚ್ಚ ಅಲ್ಪನು ಸ್ವಲ್ಪ ಬಡ್ಜಿ ನಿನ್ನ ಸಿ ಗುಣ ಹೊಡತ್ತ ಇದಾಲ ಮಂಡೆ ಹೆಚ್ಚ ಬಡ್ಜಿ ನಿನ್ನ ಸಿ ಗುಣ ಅಂದೆ ಎನ್ನ ಪೀತಿಕ್ಕರೆ ಗುಡೆ ಬಲ ಫುಲ್ಲ ಸರಿಗಲ್ಲಿ ಮಸನವಪ್ಪನ ಚೂರ್ ಜಪ್ಪುಗೆ ಸೈತು போத்தினாய நிக்கு செடி ஜோரண்ணுமே நிக்கு மங்க நிற்கு கைக்கர சன்னே நிக்கு நடத்தமல ಮಂಗಳ ಬಲ ನೆತಮಲ ವಿಕ್ಕಿನ
ಸಾಕಂಡೆ ಒಂದು ಮಂಗಳ ಮೆಡಿಕಲ್ಗೆ ಬರ ಕೊಡ್ತಾರ ತಾವು ಅವು ಜ್ವರ ಇತ್ತನ ಮಾತ್ರ ಕೊರ್ರಿ ಗಿಜಿನ ಕೊಡ್ಜಾವ ಮಸ್ತ್ ಉಪಕಾರ ಅಣ್ಣ ಮಾಣಿಕ್ಯರೆ. ಉಪಕಾರ ಪುರ ದಾದ ಬತ್ತನ ಮಂಗಲ ನೆಟ್ಟು ಒಂಜಿ ನೆರೆ ಕರೆಟ್ ಇತ್ತಿ ಒಕ್ಕ ಒರಿಯ ಗೊರಿ ಸಹಾಯ ಮಲ್ಪೊಡೆ ಆತ ಇಜ್ಜಿಂಡ ಐಕೊಂಜಿ ಮನುಷ್ಯತ್ವ ಪನ್ಪೇರ ಅಂಚ ಬಂದು ಎನ್ನಡ ಅದು ದಾದ ಸಹಾಯ ಬೋಡಂಡಲ ಎನಿ ಟೈಮ್ ಈ ನಡಕೆ ನೋಡಿ ದಾಕ್ಷಿಣ್ಯನೇ ಮಲ್ಪನ್ ಕೊಡ್ಚಿ ಅವ ಬರ್ಪೆ ರಿಕ್ಷಾದ ದುಡ್ಡು ಪತ್ತೊಂಡೆ ದಾ ದಾ ಬೊಡ್ಚಿ ಇಪ್ಪಡ್ ಬೊಡ್ಚಿ ಚಿಪ್ಪತ್ತೋ ನೋಡಿ ಬೊಡ್ಚಿ ಇಪ್ಪಡ್ ನೆಕ್ಸ್ಟ್ ಟೈಮ್ ಗೆತ್ತೊಮ್ಮೆ ಬೊಡ್ಚಿ ಮಾಣಿಕ್ಯ ಅಂಚ ಅತ್ತಾದಿ ಅಣ್ಣ ಆಲು ಪಲಯಗು ಬೋಡಾದು ಏತು ಭಂಗ ಬರಂದುಲ್ಲೋಲು ಅಂಚ ಅಲ್ಲ ರಿಕ್ಷದ ಬಾಡೈ ಬೊಡ್ಚಿ ಬಂಡೆ ನಮಡ ಆಪಿನ ಸಹಾಯ ನಮಗಲೇ ಮಲ್ಪೊಡತ ಆ ವಿಷಯಕ್ಕೆ ಬೋಡಾದ ಆತಿ ಮಾಣಿಕ್ಯ ಈಗ ಟೆನ್ಷನ್ ಅಲ್ಲೇ ಇದಾ ನಿನ್ನ ಬಾಡಿಗೆ ಇಟ್ಕೊಂಡು ಯಾನ್ ಕೊಟ್ಟು ಬೊಡ್ಚಿ ಬಂಡೆ ಅತ್ತ ಕೂಡ ಈರ್ದಾಯ್ ಕೊರಡು ಅವು ಬನ್ನಿ ಅನ್ನ ಬಗ್ಗೆಡು ಛೇ ನಿಗ ಮತ್ತೆ ದಾಯಕೆ ಎನ್ನ ಸಾಧಿಗೆ ಅಡ್ಡ ಬತ್ತ ಸೈಪಲ್ ಮುಂದುದಾದೊಂದು ಅರ್ಥ ಆಯ್ತು ಅಗತ್ಯ నీకు ఎడ్డెడు పంపే ఈ ఆదిని ఎదురు పాడుండ ಬಂದಾಡ నీకు ಭಾರಿ ಬಂಗಣ್ಣು ಮಾಣಿಕ್ಯ ತುಲೆ ಇನ್ನ ರೌಡಿಸಮ್ ದಾಲ ಇತ್ತಂಡಲ್ಲ ವಟಾರದ ಪಿದ ಇದೀವನ್ಲೆ ಈ ಮಾಣಿಕ್ಯನ ಎದುರುಗು ದಾಲ ನಡಪುಜಿ ಅದು ಇರಗೆ ದಾಯ ಅರ್ಥ ಪುಜಂದು ಆಲ್ ಪಾಪತ್ತೆ ಅಲ್ಲ ಪಾಪ ಪಂಡಿತವರೆಗೆ ಈ ಏರಿಯಾ ತುಲಾ ನಿಕ್ಲೆ ಇಕ್ಲೆ ಸರಿ ಬಾರ್ ಪೂಜೆ ಸೀದರ್ದು ನಡಪಮಲ್ ಪಡ್ದ ನಾನೇ ಯಾವ ಗಲಾಟೆ ಮಾಸ್ಟ್ರೆ ತಾನು ಮಾಡಿಕ್ಯಾ ದಾಲಜ್ಜಿ ಮಾಸ್ಟ್ರೆ ಮಂಗಳ ಪಲಾಯನ ಮರದಿಗ್ಲೆ ತಂಬೋದಿತ್ತಲು ಅಂಚ ಪಿರ ಬಂದಾಗ ಯಾನ್ ಇಂಚಿ ಬರ್ಪನೆ ಇತ್ತೆ ಅಂದ್ರೆ ರಿಕ್ಷಡ್ಲೆ ತಂಬತ್ತೆ ಬಾಡೈ ಕೊರ್ರೆ ಬತ್ತಲು ಬಡ್ಚಿ ಬಂಡೆ ಆತಿ ಐಕ ದಾಯಕ ಮಾಣಿಕ್ಯ ಎಟ್ಟ ವಿಷಯ ಆತ ದಾಯಕ ಗಲಾಟೆ ಇತ್ತದ ಆಯ್ ಕೊರ್ಪೆ ಬಂಡೆನಾ ಅಂಚಪ್ಪ ಆನಂದುಲ್ಲೇರು ಇಂದ ಏರು ಯಾನ್ ಕೊರ್ಪೆ ಅಂತ ಬಂಡಲ ಸ್ವಂತ ಬೆಂದಿನ ಕಾಸುಗತ್ತ ಬೆಲೆ ಮಂಗಳ ಮರ್ದಕ್ಕೆ ಹೋಗಿ ಗೊತ್ತಾರ ಮಗ ಅದು ಮಾಸ್ಟ್ರೆ ಮರ್ದು ಪೋದು ಬತ್ತ ದಾದ ಬಂಡೇರು ಡಾಕ್ಟ್ರು ದಾಲಜ್ಜಿ ಅಂಡೆ ಬೇಗ ಗುಣಾಪೆ ಪಂಡೇರು ಅಂಚೆನೆ ಮಾತ್ರೆ ಪೂರ ಬರೆದು ಕೊಡ್ತೇರು ಮಾಸ್ಟ್ರೆ ಅವಡ್ ಆಯ ಒಂಜಿ ಬೇಗ ಹುಷಾರ ಹೇಳಿ ಯಾವ ಆಯ್ತಾಯ್ತ ಮಾಸ್ಟ್ರೆ ಕುಲ್ ಈಗ ಉಲಾಯ್ ಕುಲ್ ಮಾಸ್ಟ್ರೆ ಇಂಕೊಂಜಿ ಅರ್ಜೆಂಟ್ ಬಾಡೈ ಪೋರೆ ಉಂಡು ಬರ್ಬೆ ಮಾಸ್ಟ್ರೆ ಆದಿಶೇಷ ಪೊಲೀಸ್ ಅಧಿಕಾರಿ ಅಜಯ್ ಬರೋದಿಲ್ಲೇರು ದಾಯ ಬಂದು ಏನು ಗೊತ್ತುಜಿ ಇನ್ನ ಕುಡದಲ್ಲ ಕೇಸ್ ಉಂಡ ಲಡೈ ಉಂಡೆ ಬಂದು ಯಾನ್ ನಿನ್ನಡದಲ್ಲ ಕೇಳುಜಿ ಆದ್ರೆ ಬಂದಿರುತ್ತಾ ಒಪ್ಪ ಇರಕ್ ದಾಯಿಗೆ ಮಂಡೆ ವೆಚ್ಚ ಈ ಆದಿಗೆ ಪೊಲೀಸ್ ಕೇಸು ಬಂಡ ಎಲ್ಲಿ ವಿಷಯ ಅವತ್ತಂದೆ ಈ ದಾಯ ಪಕ್ಕಡಿ ಗಡಿಬಿಡಿ ಹಾಪಿನಿ ಗಡಿಬಿಡಿ ಹಾಪಿನ ದಾಯ ಪಂಡ ಎಂಡನ ವಾ ಆಸ್ತಿದ ಆರ್ಟಿಸಿಲ ಇಚ್ಚಿ ಮರ್ಯಾದೆಗೆ ಬಿಡೋದು ಬೇಚಾಡೊಂದಿಲ್ಲ ಎನ್ನ ಕೊಂಚ ಆಸೆ ಮಗ ಎಂಕ್ ನಿನ್ನ ಪುಟ್ಟ ಬೇತೆ ಏರುಲ್ಲ ಪಡ ಈ ಎಲ್ಲೆಪ್ಪನಾಗನೆ ನಿನ್ನ ಅಪ್ಪ ತೀರ್ದು ಪೋಯಲು ಅಪ್ಪೆ ದಾಂತಿನ ಬಾಲ ಬಂದು ಮತ್ತೆ ಮೋಕೆಡೆ ತಾಂಕಿಯ ಮಾತ ಜೋಕುಲ್ಲಕ್ಕ ಈಲ ಒಂಜಿ ಎಟ್ಟ ಜನ ಅವಡೊಂದು ಕನ್ನಗಟ್ಟಿಯ ತೂಕ ಒಂಜತ್ತು ಒಂಜಿ ದಿನ ಎನ್ನ ಮಗೆ ಸುಧಾರುಜೆ ಮಾಸ್ಟರ್ ಈ ನಮಗೆ ಖಂಡಿತ ಸುಧಾರುಜೆ ದಾಯಕ್ ಬಂಡ ಈ ರಾಯಿಗೆ ಕೋಡ ಜಾಮೀನು ಕೊರತು ಪಿದೈ ಕಲ್ತಾರತ್ತ
ಕೂಡ ದಾದಾಣ್ ಸರ್ ಕೂಡ ಆಯ್ತು ಆದ ಮತ್ತೆ ದಾದಂದಿರಗೆ ತೆರೆದಿಜೆ ಗೋಡೆ ಇಮ್ಮೆಲೆ ವಿತ್ತ ಕಂಪ್ಲೇಂಟ್ ಕೊರ್ನೆ ಆಯ್ನ ಮಂಡೆ ದಾರಿದಿರು ಬದುಕುನ ಡೌಟ್ ಆಯ್ ಆತೆತ್ತು ಅವು ಇತ್ತ ಮರ್ಡರ್ ಕೇಸ್ ಆತನು ಕೇಸಿಯನ್ನ ಕೈಟುಂಡು ಮಾಷ ಸರ್ ಏರು ದಾದಾಂಡಲ್ಲ ಅವೇನೆ ನಾಡಿನ ಪ್ರಯತ್ನ ಎಂಕುಲ್ಲ ಮಾಷ ಅವೆನ್ ಸುರೂಕ್ ಮಲ್ಪಿ ಮಿಸ್ಟರ್ ಅಜಯ್ IPS ನಿನ್ನ ಎದುರಿಸಿದ ಪಾತ್ರನ್ನು ಅಜಯ್ IPS ನೆನಪಿ ಪಡಾದಿ ಮಾಷ ಇನ್ನ ಮಗೆ ದಾದ ಮಲ್ತನಲ್ಲ ಒಂಜೈಕ್ಲ ಸರಿಯಾದ ಸಾಕ್ಷಿ ದಿಕ್ಕುಜು ಮಾಷ ಕರೆಕ್ಟ್ ಪಂಡರ್ ಮಿಸ್ಟರ್ ಅಜಯ್ IPS ಸರಿ అయిన ಸಾಕ್ಷಿ ಇಜ್ಜಿಂದಡ ಈರ್ ಮುಲ್ಪ ಬತ್ತದ ದಾಲ ಪ್ರಯೋಜನ ಇಜ್ಜಿ ಓಡಿಡ್ತಿಂಬೆ ಒಂಜತ್ತು ಒಂಜಿ ದಿನ ಸರಿಯಾಯಿನ ಸಾಕ್ಷಿ ನಾಡ್ದು ನಿನ್ನ ಎಲ್ಲು ಬಲೆ ಪೊಡಿ ಮಲ್ಪುನು ಅವು ಯಾನೆ ಮಾಷೆ ಈರು ದೇವರ್ಲ ಕಂತಿನಾರ ಮಾಷೆ ಇನ್ನ ಮಿತ್ತಿಯಂಕೆ ಎಡ್ಡ ಗೌರವ ಉಂಡು ಮಾಷೆ ಉಂಡು ಇನ್ನ ಮಗನ ಮಿತ್ತು ಅತೇ ಗರ್ವಲ ಉಂಡು ಮಾಷೆ ಒಂಜತ್ತು ಒಂಜಿ ದಿನ ಇಂಬೆನು ರಿಪೇರಿ ಮಲ್ಪುನು ಅವು ಯಾನೆ ಮಿಸ್ಟರ್ ಆಫೀಸರ್ ಮುರಳಿನ ಸ್ಟೇಷನ್ ಪಿದಾಯಿ ಬರ್ನಗನೇ ಈ ಆದಿ ಬಂತೆ ಏನ ಸ್ಟೇಷನ್ ಒಂಜಿ ಕೋಣೆ ಖಾಲಿ ಪಡು ಬಂದು ನೆಬೆ ಒಂಜಿ ಕೋಣೆ ಕಾಲಿದ್ದಿಂದ ಅಂಡಲ್ಲ ಒಂಜಿ ಕೋಣೆನ ಉಂಡು ಮಾಲ್ತದು ನಿನ್ನ ಬೆರಿ ಬೆಂಡ್ ಮಾಲ್ತಜೆ ಯಾನು ಅಜಯ್ IPS ಅತ್ತು ಅದೇ ಈ ರೀತಿಯ ಸ್ಟೇಷನ್ ಏತು ಕೋಣೆ ಉಂಡು ಮಲ್ತಾರೆ ನಡಲ 24 ಗಂಟೆ ಇರ್ತದೆ ಪ್ಲಾನ್ ಮತ್ತು ಪೀದಾಯಿ ಬರ್ಬಿನ ಕೆಪಾಸಿಟಿ ಈ ಆದಿಶೇಷನ್ ಎಲ್ಲ ಉಂಡಿಯೇ ಶಬಾಷ್ ಅದೇ ಶಬಾಷ್ ತುಕ 24 ಗಂಟೆ ಪಿದಾಯಿ ಬರ್ಪಿನ ಪ್ಲಾನ್ ನಿನ್ನಡುಂಡತ ಎನ್ನ ಕಾನೂನು ಮಲ್ಲೆನ ನಿನ್ನಲ ಕಂತಿನ ಕದರ್ ಮಲ್ಲೆನ ಅಂದು 24 ಗಂಟೆ ಪಿದಾಯಿ ಬರ್ಪಿನ ಪ್ಲಾನ್ ನಿನ್ನಡೆತ್ತು ನಂದಾಂಡ ಅವೇ 24 ಗಂಟೆ ನಿಕ್ ಸರಿಯಾಯಿನ ಸಾಕ್ಷಿ ನಾಡ್ದು ಎನ್ಕೌಂಟರ್ ಗಾರ್ಡು ಎಂಚ ಕೊನಾಡು ಬಂದು ಈ ಅಜಯ್ ಗಡ್ಡೆ ಗೊತ್ತುಂಡು ಬೇ ಎನ್ನ ಪಿಸ್ತೂಲ್ ಡಿಪ್ನ ಒಂಜಿ ಬುಲೆಟ್ ನಿನ್ನ ಮಂಡೆ ನಿಲ್ಕೊಂದಿಪ್ಪುನು ಬೇ ಜಾಗ್ರತೆ ಮಲ್ತೋನು ಇರೆಗ್ಲ ಇರ್ನ ಮಗಕ್ಲ ರಾತ್ರಿ ಪಗೆಲ್ದ ವ್ಯತ್ಯಾಸ ಉಂಟು ಮಾಷೆ ಎನ್ನುಂಡ ಬೇಜಾರಾಪುಂಡು ಮಿಸ್ಟರ್ ಆಫೀಸರ್ ಈ ಬತ್ತಿನ ಬೇಲೆ ಆಂಡ ನಡ ದಯದೀದ ಮಲ್ಪಡ್ದು ಪೋವಲೆ ದಾಯ ಬಂಡ ಒಕ್ಕಡೆ ಬಾತಿರಂಡ 24 ಟೈಮ್ ಎಷ್ಟು ದಾನೆ ಮನ್ಪನ ಜೈಸರ ಎಂಕ ಪೋರೆ ಬರ್ರಿ ನಿನ್ನ ಪರ್ಮಿಷನ್ ಅಗತ್ಯ ಜಿಂಬೆ ಎಂಕಿಡೆಗಿ ಯಾಪಲ ಬರೋಲಿ ಎದಗಲ ಪೋಲಿ ಗೊತ್ತಾಡತ ಮಾಷೆ ಈರ್ನ ಮಗೆ ಈ ಅಜಯ್ನ ಕೈಕ್ ದಿಕ್ಕದು ಒಂಜತ್ತು ಒಂಜಿ ದಿನ ಬದುಕೊಡು ಪನ್ಪಿನ ಆಸೆಡು ಈರ್ನ ಇಲ್ಲಡೆಗೆ ಬರ್ನಗ ಆ ನೀರ್ನ ಇಲ್ಲದ ಬಾಕಿಲ್ ಪಾಡೋಡುತ್ತಿ ಮಾಸ್ಟೆ ಒವೇ ಕಾರಣಗ್ಲ ಬಾಕಿಲ್ ದೆಪ್ಪೊಡ್ಚಿ ಮಾಸ್ಟ್ರೆ ಓ ಮಾಸ್ಟ್ರೆ ಮಾಸ್ಟ್ರೆ ದಾದನ ಬೆಲೆಡಿತ್ತಾರ ಅಂದು ಬ್ಯಾಲೆ ದಾಲಜ್ಜಿಯ ಕುಲ ಐತೆ ದಾಲಜ್ಜಿ ಮಾಸ್ಟ್ರೆ ಎರಡೊಂದು ವಿಷಯ ನಡೀತಂದು ಅಂಚ ಬತ್ತೀನಿ ಅಂದ ದಾದ ವಿಷಯ ಪಣ್ ದಾಲಜ್ಜಿ ಮಾಸ್ಟ್ರೆ ಅವೇ ನಮ್ಮ ರಿಕ್ಷಾದಾಗಲು ಮಾತ ಒಟ್ಟಾದ ಒಂಜಿ ಎಡ್ಡೆ ಬೇಲೆ ಮಲ್ಪುಗ ಅಂದು ಆಲೋಚನೆ ನಡುಲ್ಲ ಮಾಸ್ಟ್ರೆ ಅವನೊಂಜಿ ಇರಡ ತೆರಿಪಾದು ಪೋಯಿ ಅಂದು ಬತ್ತೀನಿ ಅವಡ್ ಎಡ್ಡೆ ಬ್ಯಾಲಗ್ ಎನ್ನ ಸಹಕಾರ ಯಾವ ಫಲ ಉಂಡು ದಾದ ಮಲ್ಕೊಡುಂದಲ್ಲ ಅವು ಮಾಸ್ಟ್ರೆ ರಿಕ್ಷಾ ಡ್ರೈವರ್ ನಗಲು ಬಂಡ ಸಮಾಜಡು ಒಂಜಿ ರೀತಿ ತಾತ್ಸಾರಡು ತೂಪಿನಗಲೇ ಮಸ್ತ್ ಜನ ಇಪ್ಪುನು ಅಂಡ ಏತೋ ಜನ ಗೊತ್ತುಜಿ ಮಾಸ್ಟ್ರೆ ಬಂಗಡ ಬೆನ್ಯ ಕಾಸು ಬಂಗಾರ ಪೂರ ರಿಕ್ಷಾಡು ಬುಡ್ದು ಬೋತಿನ ಏತೋ ಸನ್ನಿವೇಶಲುಂಡು ಆ ಸಂದರ್ಭಡು ಪೂರ ರಿಕ್ಷಾ ಡ್ರೈವರ್ ನಗಲು ಅಗಲೇ ನಾಡ್ದು ಇಲ್ಲ ಪಸಂ ಪೋದು ಪಿರ ಕೊಡ್ತೀನಲ್ಲ ಉಂಡು ಮಾಸ್ಟ್ರೆ ಅವಿನಿರ್ಲ ನೆನಪು ಚೆರು ಬೊಕ ಮಾಸ್ಟ್ರೆ ಪ್ರಾಯದ ಪಪ್ಪಮ್ಮ ಪೂರ ಊರುಡಿಪ್ಪುನು ಜೋಕಲ್ ಪೂರ ಓಲೋಲ ಪಿದೆ ಊರುಡು ಪೂರ
ಬಂಜಿದ ಪಾಡಿಗೆ ಓಡಾದು ಬೇಲೆಗಂದು ಬೋದಿಪ್ಪೇರು ಮುಲು ದಾದಾಂಡಲ ಅರ್ಜೆಂಟ್ ಇತ್ತನ ನಮಕೇತ ಮಾಸ್ಟ್ರೆ ಮಧ್ಯರಾತ್ರಿ ಪೂರ ಕಾಲ್ ಬರ್ಪುನು ನಮ್ಮ ಏರ್ನನ ಅಪ್ಪ ಅಮ್ಮ ಅಂದು ತೂಪುಜ ನಮ್ಮನೆ ಪಪ್ಪಮ್ಮ ಅಂದು ನಮ್ಮಲ್ಲ ಎನ್ನುವ ಮಾಸ್ಟ್ರೆ ಅಂಚ ಈರು ಕಲ್ಪಾಯಿನ ಸಂಸ್ಕಾರ ನಮ್ಮ ರಿಕ್ಷಾದಗಳು ಮಾತ ಒಟ್ಟು ಸೇರ್ದು ಒಂತೆ ಕಾಸು ಒಟ್ಟು ಮಂತದು ಬಂಗದಗಳಿಗೆ ಅವೇನು ಕೊರುಪುನು ಮಾಸ್ಟ್ರೆ ಆಯ್ಕೆ ಈ ಸರ್ತಿ ಒಂಜಿ ಆಲೋಚನೆ ಮಂದ ಮಾಸ್ಟ್ರೆ ನಮ್ಮ ಮಂಗಳೊಲ್ಲದ ಅಲ್ಲ ಪಲಾಯಿಗೆ ಹುಷಾರಿಪ್ಪು ಜತ ಮಾಸ್ಟ್ರೆ ಯಾಪತ್ತುಂಡಲ್ಲ ಮಸ್ತ್ ಬಂಗಡುಲ್ಲೋಲು ಈ ಸರ್ತಿ ಅವೇ ಒಟ್ಟು ಮಂದಿನ ಕಾಸನ್ನು ಅಲೆ ಕೊರ್ಕ ಅಂದ ಆಲೋಚನೆ ಮಾಡ್ತ ಆವಡು ಮಗ ಒಂದು ಭಾರಿ ಅಟ್ಟ ಬೇಲೆ ಆಂಡ ಒಂಜಿ ಮಾಸ್ಟ್ರೆ ಒಂದು ಇರ್ನ ಕೈಯಾರೆ ಅಲೆ ಕೊರುಡು ಆವ ಅಗಲ ಲೆಪ್ಪುಗ ಮಂಗಳ ಮಂಗಳ ಇದೇ ಬೇಲ ಮಗ ಮಂಗಳ ಮಾಣಿಕ್ಯ ಬೈದೆ ಅಗಲ ರಿಕ್ಷಾದಾಗ ಮಾತ ಸೇರ್ದು ನಿನ್ನ ಪಲಾಯಗಂತೆ ಸಹಾಯ ಮಾಡ್ಕೊಡುದು ಅವ್ರಿಗೆ ದಾದ ಮಾಣಿಕ್ಯರೇ ನಿಕ್ಲೆ ಪಕ್ಕಡೆ ತೊಂದರೆ ಪುರ ದಾಲ ಇಜ್ಜಿ ಮಂಗಳ ಬೊಕ ತೊಂದರೆ ಆಪಿನಾತ್ ಈ ಎನ್ನಿಲಕ ಆತು ಪುರ ಕಾಸು ದಾಲ ಇಜ್ಜಿ ಒಂತೆ ನಮ್ಮಡಾಯಿನ ಮಾತ್ರ ದೇ ಮಾಸ್ಟ್ರೆ ಎಂಕಲೆ ಕಲ್ಪಾದಿನಿ ಒಂಜಿ 100 ರೂಪಾಯಿ ಪೆಂಡಲ ಐಟೊಂಜಿ 10 ರೂಪಾಯಿ ನಾಂಡಲ ಸಮಾಜಗ್ ಬಂಗಡಿ ಪುನಗಲೆ ಬೋಡ ಅದಗೆತ್ತದಿ ಓಡ್ ಬಂದು ಅಂಚ ಮೇರ್ ಕಲ್ಪಾದಿನ ಸಂಸ್ಕಾರ ಆತೆ ಮಾಸ್ಟ್ರೆ ಒಂದು ಕೊರ್ದು ಬಿಡ್ಲೆ ಮಾಸ್ಟ್ರೆ ಆವಡು ಮಗ ಇದ ಮಂಗಳ ದೆತ್ತುನು ಮಂಗಳ ನಿನ್ನ ಪಲಾಯನ ಮರ್ದಕ್ಕೆ ಬೋಡಪ್ಪ ಓ ಕಾಸನ್ನು ಜಾಗ್ರತೆ ಉಳಿದಿಲ್ಲ ಸರಿ ಅವ ಬರ್ಪೆ ಮಾಡಿಕ್ಕೆರೆ ಮಾಸ್ಟ್ರೆ ಬರ್ಪೇನ ಮಾಣಿಕ್ಯ ಅಂತೂ ಇಂದ ನಿಗಲ್ ವಿದ್ಯಾಂಕ ಮಸ್ತ್ ಖುಷಿಯಾಗಿ ಅವಡ್ ಮಾಸ್ಟ್ರೆ ಒಂಜಿ ರಿಕ್ಷೋಡು ಬೆಂದದು ಇಂಚಿನ ಊರ ಎಟ್ಟೆ ಕೆಲಸ ಮಾಡ್ಕೊಂಡು ಬಂದು ಮನಸ್ಸು ನಿಗಾಲೆ ಉಂಟತ್ತ ಅವೇ ನಿಗಾಲೆ ಕಾಪುಣು ಅವಡ್ ಮಾಸ್ಟ್ರೆ ಇರ್ನ ಆಶೀರ್ವಾದ ಇಪ್ಪನ ಮುಟ್ಟ ನಮ್ಮ ಆ ಬ್ಯಾಲೆನ್ ಮಲ್ಪುವ ಬೊಕ್ಕ ಎಂಕ ನಿನ್ನ ಒಂಜಿ ವಿಷಯ ಪಾತ್ರ ರೆಗಿತ್ತಂಡು ದಾದ ಮಾಸ್ಟ್ರೆ ಈ ಮಂಗಳ ಪಾಪದ ಪೊಣ್ಣು ಕೆಟ್ಟ ಗುಣದ ಪೊಣ್ಣು ಯಾನು ಅಲ್ಲಿನ ಎಲ್ಲೆಡು ನಿಂಚು ತಗೊಂದಿಲ್ಲ ಅಲೆಗೆ ದುಮ್ಮು ಪಿರ ಎಲ್ಲ ಇಜ್ಜೇರು ಯಾನ್ ಎನ್ನ ಬಾಡಿಗೆ ತಿಲ್ಲಾಡಿ ಕುಲ್ಲದು ಎಂಕ ಏತ ಕೂಡ ಆತ ಸಹಾಯನ ಯಾನ್ ಮಲ್ತೊಂದಿಲ್ಲ ಅಂದು ಮಾಸ್ಟ್ರೆ ಐಕೆ ಯಾನೊಂಜಿ ಎನ್ನ ಜವಾಬ್ದಾರಿಂದ ಯಾನೊಂಜಿ ಅಲೆಗೆ ಸಹಾಯ ಮಲ್ಪಡೋದು ಆಲೋಚನೆ ಮಾಡಿದೆ ಮಗ ದಾದ ಸಹಾಯ ಮಾಸ್ಟ್ರೆ ಅವು ಅಲೆಗೆ ಯಾನು ಮದ್ದೆ ಮಲ್ತದು ಅಲ್ಲ ಬದುಕು ಕೊಂಜಿ ಸಾಧಿ ಮಲ್ಪಡೋದು ಆಲೋಚನೆ ಮಾಡಿದೆ ಅಂದ ಮಾಸ್ಟ್ರೆ ಭಾರಿ ಎಡ್ಡೆ ಪಾತ್ರೆ ಬಂಡಾರ ಮಾಸ್ಟ್ರೆ ಕೇಂದು ಮನಸ್ಸಿಗೆ ಮಸ್ತ್ ಖುಷಿ ಅಂಡು ಒಂದೇ ಆ ವಿಷಯ ಎನ್ನಡ ಅದು ದಾದ ಸಹಾಯ ಬೋಟಂಡಲ್ಲ ಇರ್ಕೇನೋಲಿ ಮಾಸ್ಟ್ರೆ ಎನ್ನಡ ಆಯ್ನ ಹತ್ತು ಮಲ್ಪೆ ಪಂಡ್ಲಕ್ಕ ಇರ್ ಸುರೂ ಕೊಂಚ ಎಡ್ಡೆ ಆಣನ್ ನಾಡು ಆನಂದ್ ಯಾನ್ ಆಡ್ದಾತಂಡು ಐಕ ಮಂಗಳ ಒಪ್ಪಿ ಆಡಾಂಡು ಅಂದ ಮಾಸ್ಟ್ರೆ ಅಂದ ಮಗ ಬೊಕ್ಕಲ ಎಡ್ಡೆ ಆಂಡು ಆನನ್ ನಾಡ್ದೆ ಬಂಡಾರತ ಮಾಸ್ಟ್ರೆ ಬೋಲು ದೂರದನ ಮುಟ್ಟದನ ದೂರದ ದಾಲತ್ತು ಆನ ಮುಟ್ಟದನೆ ಅಂದೆ ಆವಡ್ ದೂರದ ಹಣ್ಣದಾನೆ ಮುಟ್ಟದ ಹಣ್ಣದಾನೆ ಮಂಗಳನ ಬಾಳುಗೊಂಜಿ ಬೊಲ್ಪ ತಿಕ್ಕಂಡ ಆತೆ ಅವ ಮಾಸ್ಟ್ರೆ ಅಂದ ಅವೇ ಎನ್ನಲ ಆಸೆತಾ ಐಕೆ ನಿನ್ನ ಒಂಜಿ ವಿಷಯ ಪಾತ್ರೆ ಉಂಡು ಬನ್ನಿ ಮಾಸ್ಟ್ರೆ ದಾದನ ಪುಸಾನ ಮನಿ ತೂಯ್ಲಕ್ಕ ಉಂಡು ದಾದನ ಪಂಡ್ರೆ ಬರಂದುಲ್ಲರು ಪಂಡ್ರೆ ಅವನಿಜ್ಜಿರಿ ಅವೇ ಯಾನ್ ಆ ವಿಷಯ ಎಂಚ ಪಂಪಿನಿಂದ ಎಂಕ ಗೊತ್ತಾವಂದಿಜ್ಜಿ ಯಾನ್ ಪಂಪಿನ ವಿಷಯಕ್ಕೆ ಎಂದು ಈ ಬೇಜಾರು ಮಲ್ಪೆರೆ ಬಲ್ಲಿ ಬೊಕ್ಕ ಅವನಿಗೆ ಒತ್ತೊಂದು ಬಂದು ಎಂಕ ಭಾಷೆ ಕೊರು ಒಂದು ದಾದ ಮಾಸ್ಟ್ರೆ ಏನ ನೀರು ಪುಸದ ತೂಪುನ ಇಸೆ ದಾದ ಯಾನು ಭಾಷೆ ಕೊರೋಣ ಕಾವು ಮಾಸ್ಟ್ರೆ ದಾದ ಬಂದೆ ಮಾಣಿಕ್ಯ ಅವು ಬೊಕ್ಕ ದಾಲತ್ತು ಯಾನು ಮಂಗಳಕ್ಕೆ ತುಯಿನ ಆಣು ಬೇತೆ ಏರ್ಲತ್ತು ಮಗ ಅವು ಈ ಮಾಣಿಕ್ಯ ಈ ಮಂಗಳನ ಮದ್ವೆ ಅದು ಅಲ್ಲ ಬದುಕು ಕೊಂಜಿ ಬೊಲ್ಪ ಅವಳು ಅದು ಮಾಸ್ಟ್ರೆ ಯಾನ್ ದಾದ ಬನ್ನೋಡು ಹಿಂಗೆ ಅರ್ಥನೇ ಒಂದು ಜೀರು ಇಚ್ಚ ಸಡನ್ ಅದಕ್ಕೆಂಡ ಯಾನ್ ಅತ್ ಯಾನ್ ದಾದ ಬಂದ್ಪುನ್ ಮಾಸ್ಟ್ರೆ ಈರು ಅಳ್ಳ ಒಂಜಿ ಪಾತಿರಕ್ಕೆ ಏನಂದ್ರೆ ಯಾನ್ ಮಾಣಿಕ್ಯ ಈ ನನ್ನ ದಾಲ ಪಂಡ್ರಗಿಜ್ಜಿ ರೇಬಂಡ ಈ ಪಾತ್ರೆ ಕೊಡ್ತಾ ಇದ್ದ ನಿಂಗೆ ಒಟ್ಟು ಏನೊಂಜಿ ತಿಕ್ಕವಾಡಿ ಅದ ಅಂದು ಅವು ಮಾಸ್ಟ್ರೆ ಸರಿ ಯಾ ಬರ್ಪೆ ಸ್ವಲ್ಪ ಮಂಗಳ ಮಂಗಳ ದಾದ ಮಾಸ್ಟರ್ ಎತ್ತಾರೆ ಮಂಗಳ
ಎಂಕ್ ನೀಡು ಒಂಜಿ ವಿಷಯ ಪಾತಿರತ್ತೆ ಮಂಗಳ. ದಾದ ಮಾಸ್ಟ್ರೆ ಪಲ್ಲೆ ವಿಷಯ ವಿಷಯ ಆತು ಸಲಿಗೆದ ವಿಷಯ ಆತು. ಒಂದು ನಿನ್ನ ಭವಿಷ್ಯದ ಪ್ರಶ್ನೆ. ಈ ನಿನ್ನ ಜೀವನದ ಬಗ್ಗೆ ಆಲೋಚನೆ ಮಲ್ತಿಚ್ಚಡಲ್ಲ, ಯಾನ್ ಆಲೋಚನೆ ಮಲ್ತೊಂದುಲ್ಲೆ ತಾಯಪಂಡ ಎನ್ನ ಮಿತ್ತೊಂಜಿ ಜವಾಬ್ದಾರಿ ಉಂಡು. ಒಕ್ಕ ಯಾನ್ ನಾನು ಎಲ್ಲಿ ದಿಂಚಿ ತಗೊಂದುಲ್ಲೆ ಅವು ಅಂದತ ಮಾಸ್ಟ್ರೆ ಎಂಕ್ಲೆಗಿಪ್ಪುನ ಹಿರಿಯರು ಪಂದಿಪ್ಪುನು ಈರು ಒರಿಯತ ಮಾಸ್ಟ್ರೆ. ಐಕೆ ಎನ್ನ ತರತು ಬಿತ್ತೊಂಜಿ ಮಲ್ಲ ಜವಾಬ್ದಾರಿ ಉಂಡು. ಅವೇನೇ ನಿನ್ನ ಪನೋಡೊಂದು ಲೆತ್ತೀನಿ. ದಾದ ಮಾಸ್ಟ್ರೆ ಪನ್ಲೆ ಅವು ಯಾನ್ ನಿಕ್ಕೊಂಜಿ ಮದ್ವೆ ಮಲ್ಪಡೊಂದುಲ್ಲೆ ಈ ಆಯ್ಕೆ ಒತ್ತು ನೋಡು ಬಗ ಮಾಸ್ಟ್ರೆ. ದಾದ ಪನೊಂದುಲ್ಲರು ಮಾಸ್ಟ್ರೆ ಯಾನವೆತ್ತ ಯೋಚನೆ ಇಡ್ಲೆ ಇಜ್ಜಿ ಅವತ್ತಂದೆ ಎಂಗಿತ್ತೈತ ನಿರ್ಧಾರ ಅಂಡಲ ದಾಯ ಮಾಸ್ಟ್ರೆ. ಬೋಡು ಮಗ ಬೋಡು ಆಣಾವಡು ಪೊಣ್ಣಾವಡು ಪ್ರಾಯೋಗ ಬರ್ನಾಗ ಎಂಚಿನ ಮಾತು ಆವಡ ಅವು ಅಪ್ಪಗನೇ ಆಂಡ ಪೊರ್ಲಿಗೆ ಎನ್ನ ಒಂಜಿ ಜವಾಬ್ದಾರಿ ಒಕ್ಕ ನಿನ್ನ ಭವಿಷ್ಯದ ಪ್ರಶ್ನೆ ಒಕ್ಕ ಒಂದು ಜನ ಮಲ್ಲ ಆಸೆ ಇಜ್ಜಿ ಮಾಸ್ಟ್ರೆ ಅಂಚತ್ತವು ನಾ ಈ ಅಂಚತ್ತು ಇಂಚತ್ತಂದ ರಾಘವ ಬೆರಜ್ಜಿ ಈನಕ್ಕೆ ಒತ್ತು ನೋಡಿ. ಸರಿ ಮಾಸ್ಟ್ರೆ ಇನ್ನ ಇಷ್ಟದ ಲೆಕ್ಕನೆ ಆವಡು ಎಂಕಿಪ್ಪುನ ಅಪ್ಪೆ ಅಮ್ಮೆ ಪಂದಿಪ್ಪುನು ಈರು ಒಡಿಯತ ಮಾಸ್ಟ್ರೆ. ಐಕೆತ ಎನ್ನ ಜವಾಬ್ದಾರಿಯಿಂದ ಬನ್ನಿ ಇದ ಮತ್ತೆ ಆನೆಯರನ್ನು ಕೇಳು ಜನ ಇಜ್ಜಿ ಮಾಸ್ಟ್ರೆ ಯಾನು ಕೇನುಜಿ ದಾಯ ಪಂಡ ಇನ್ನ ಆಯ್ಕೆಡು ವಾ ಕೊರತೆಲೆಪ್ಪಂದು ಈ ಕೇಂಜಿಡಲ ಯಾನ್ ಪನೋಡೆ ಮಗ ಪನೋಲೆತ್ತ ಪಲ್ಯ ಮಾಸ್ಟ್ರೆ ಆನು ಬೇತೆ ಏರ್ಲತ್ತು ಯಾನು ಕಲ್ಪೈನೇ ಬಾಲೆ ಈ ಊರ್ದಾಯನೆ ರಿಕ್ಷಾ ಡ್ರೈವರ್ ಮಾಣಿಕ್ಯ ಮಾಸ್ಟ್ರೆ ದಾದ ಪನೊಂದುಲ್ಲರು ಮಾಣಿಕ್ಯಡಕ್ಕೆ ಏನಂದೆ ಮಂಗಳ ಯಾನ್ ಆಯಡ ಪೂರ ಪಾತಿರ್ ದಾತುಂಡು ನಿಕಲ್ನ ಇರುವಿರ್ನೆಲ್ಲ ಒಪ್ಪಿಗೆ ತಿಕ್ಕಿಲ್ಲ ಕಾಂಡು ಅನ್ನ ಎನ್ನ ಜವಾಬ್ದಾರಿ ಎನ್ನ ಬೇಲೆ ಮಂಗಳ ನಿಕ್ ಒಪ್ಪಿಗೆತ್ತ ವಿಕ್ಕಿ ನಾನೇ ಹೊರಗೆ ಕೂತೊಂದು ದಾದ ಯೋಚನೆ ಮಾಡ್ತೊಂದಲ್ಲ ಹಾಂ ಚಾ ಬರೆಯನ ಚಾ ಬರೆಯನ ಅಂದ ಮಂಗಳ ಏನು ತಿಂಡಿ ಮಲ್ದಲು ಮಂಗಳ ಓ ದೋಸೆ ಮಲ್ದಲ ಆವಡ್ ಏನು ದೋಸೆ ತಿಂದ 4 ದೋಸೆ ತಿಂದನಾ ಗುಡ್ ಗಟ್ಟಿ ಆವಡವ ನನ್ನ ಮಂಗಳನ ಮದ್ಬೇತ ಅಂದ ಇಂದ ಪೂರ ಬಂದಾತನ ಅಂದ ಲತ ಆಣೆಯರನ್ನು ಬಂದಲ್ಲ ಅಂದ ರಿಕ್ಷದ ಗೊತ್ತು ವೆರಿ ಗುಡ್ ಪೂರ ಬಂತು ನಿಂದ ಅದ ಆವಡ ನಾ ಈ ನನ್ನ ಖುಷಿ ಟಿಪ್ಪೋಡು ಬಾವಿ ಬರ್ಪೇರು ತಾಳು ಮಂಡೆ ವಿಚಾರ ಬರಲಿಲ್ಲ ನನ್ನ ಮರ್ತು ತಿಂದು ಹುಷಾರವಡು ಬೇಗ ಹುಷಾರವಡು ನಾ ಈ ಇಂಚನೆ ಕುದೊಂದಿತ್ತಿಂದ ಹುಷಾರಾರ ಕೂಡ ಒಂದೇ ಅಂಚಿ ನಡಪೋಡು ಲಕ್ ಒಂದೇ ಅಂಚಿ ನಡಪು ಬಲ ಎಲ್ಲ ನನ್ನ ದಿನಾಲ ಇಂಚಿನ ನಡಪೋಡು ಅವ ಬಲ ಅಕ್ಕನ ಮದ್ವೆ ನನ್ನ ಅಂಚಿಂಚಿ ಬಲ್ಪಡುತ್ತೈ ಮದ್ವೆಗೆ ಹುಷಾರ ಹೊಡಿ ಅವ ಕುಡಿಚ ಬಕ್ಕ ಅವ ಇಂಚಿನಿ ಹುಷಾರ ಹುಡು ಅವ ಕುಡಂಜನ ನೋಡ ಬಲ ಕುಡಂಜನ ಹುಡು ಯಾವ ಸಾಕಾಣ ಆವ
ದಾದ ಏನಲ್ಲ ಕಣಗಟ್ಟೊಂದೇ ಉಳ್ಳನಾ ಏನ ಮಂಗಲದ ಮದ್ಭುತ ಕಣಗಟ್ಟೊಂದಿಲ್ಲನಾ ನನ್ನ ಉಣಸ್ತಾಡಿ ಬಿಡಿ ಪೋಯನ ಮಾರೆ ನಾ ಯಾವ ಕಣಗಟ್ಟಿನ ಯಾವ ನನ್ನ ಮದ್ಭುತದಲ್ಲಿ ಕೂಡ ತಿರ್ಬಾಡತಾ ಓ ಸಕ್ಕರೆ ಕೊಣರೆ ಚಾತ ಪುಡಿ ಸಕ್ಕರೆ ಕೊಣರೆ ಸನ್ನಿ ಅನಿಗಲಿ ಪೂರ ಎಂಕಲೆಲ್ಲ ಬರ್ತದೆ ಒಂದು ದಿನ ಆಲೋಚನೆ ಆಟ ನಟ ಬರ್ತದೆ ಮಂಡ ಸಮಾಜ ಅಂತ ಏನು ತಿಳಿಯದೆ ಸಮಾವಣೆ ಓಡ್ತೊಂದು ನಡ್ಕೊಂಡು ಒಂದು ತಪ್ಪದಾಡ್ಬಿಲ್ಲ ಈರೇನ ಮೂರು ಮಂಡಿತಾರೆ ಮಂಡೆ ಇದಕ್ಕೆ ನಡ್ಕೊಂಡಿರಿ ಮಂಗ ಮುಚ್ಚಲಕ್ಕೆ ಆದಿ ಓಡ್ತೊ ನೋಡ್ತಿ ಒಡ್ಡೆಗಿ ಏನು ಏನು ತಪ್ಪದಾಡ್ಬೇರೆ ಹಾಲು ತಿಗಲವೇನೆ ಬನ್ನಿ ತಿಗಲ ಬೇನೆನಾ ಅವು ವಾಯ್ಡ್ ಆದಿಪ್ಪೋಡು ಬಗ ಏನ ಏನ ಅವೇನೆ ಒಡೆ ಸಾಯ್ಯಾರ ವಿದ್ಯಾರ್ಥಿ ನಂದು ಎಂಚಿನ ಯಾನೊಂಜಿ ಬೆಂದರೆ ಮೀಯರೆಂದು ಪೋಯಿನ್ ಮಾರೆ ಒಲು ಉಲಾಯ್ ಒಲ್ಲ ಲೈಟ್ ಇಜ್ಜಿ ಮಾರೆ ಕತ್ತಲೆ ಬಂಡ ಕತ್ತಲೆ ದಾಲ ತೋಜ್ಜಿ ಒಂದು ಯಾನ್ ಮೀಯರೆಂದು ಪಿತಾಡ್ನಾಗ ಈ ಪೊಣ್ಣೊಂಜೆ ದೂರ ಬತ್ತನು ಒಕ್ಕ ಎಂಚಿನೆ ಮೇಕ್ ಬರ ಪತ್ತಾದೀತಾರೆ ಎಂಚಿನ ಒಂದು ಬಾಡ ಒರಿದಿನ ದೋಸದ ಬಂದನೆ ಅಲ್ಲೇ ಇಡೀ ಮೈ ಕೊಡಿ ಕಡೆ ಪತ್ತಾದೀತಿ ಎಂಚಿನೆ ಮೀಯರೇ ಅಪ್ಪ ನಿಕ್ಕ ಸೈತು ಬೋತ್ನಾಯ ಅಲ್ಲಿ ಕಟಾರಿ ಡೂಲೈಟ್ ನೀರ್ ದಿತ್ತಿನತ್ತ ಮೀದು ಬಲ್ಲ ಪಂಡ ಮೂಲ್ ದಾಯ ಮಾರ ಬಲಿ ಬರ್ಪಾಯಿ ಅಂದ ಬಗ ಕಟಾರಿ ನೀರ್ ದಿತ್ತಾರ ಬಗೇನ ಒಂಜಿ ಒಂದ್ ಕೆಲಸ ನೋಡ್ಲಿ ಒಂಜಿ ಮಲ್ಲ ಕಟಾರಿ ಪಾಡ್ದು ಮುರುಕದ ಕಲೆಯಲ್ಲಿ ಇದ್ದಿನ ಒಂದ್ ಕೆಲಸ ನೋಡ್ಲಿ ಬೆಚ್ಚ ಎಣ್ಣೆ ನೈಕ್ ಬಿಡ್ಲಿ ಫ್ರೈ ನಿಕ್ಕ ಸೈತು ಬೋತಿನಾಯ ನಿಕ್ಕು ಬೆಂದರು ತೋಜಿ ನಿಕ್ಕು ಫುಲ್ಲು ಗತ್ತಲ್ಲ ಪೊಣ್ಣು ಸಮ ತೋಜು ನಿಕ್ಕು ಬಗ ಅವು ತೋಜಿನಪ್ಪ ನಿಕ್ಕು ಪೊಣ್ಣು ಸಮ ತೋಜಿನತ್ತ ಒಂದು ತೋಜುಡ ಅಂದ ಬಲ ಮಸಾಲ ದೋಸೆ ಮೈದೆ ಅರ್ಧ ಗಂಟೆ ಬುಡ್ದು ಪಾಜಿ ಬಾಡ್ದು ಕೊರ್ಪೇವ ತಿಂದು ಮುಂಜಿ 100 ರೂಪಾಯಿ ಉಂಡದೆ
ಶಾಲ ಕೊರತೆ 100 ರೂಪಾಯಿ ಆ ಎನ್ನ ಈ ಕಂಡನೆ ಉಂಡು ಒಂದು 100 ರೂಪಾಯಿಗೆ ಎಂಡಲ್ಲ ಕೊರು ಪೂಜಿ ಮಾರೇದಿ ಮತ್ತೆ 100 ರೂಪಾಯಿ ಕಡಂದ ಕಲ್ಲಡೇಲೆ ಗಾಡಿ ಅಡ್ವಂಡ್ ಪಿನ್ ಮಿಕ್ಸಿಡ್ ಹೊಂಡಕ್ಕೆ ಏನು ಹೆಚ್ಚು ಕಾಂಗಡಿ ಕಲ್ಲು ತಿರ್ಗ ಅದು ಬೇರೆ ಸೊಂಟ ಪೂರ ಬ್ಯಾನೆಯನ್ನ ಅವು ಒಂಜಿ ದೊಡ್ಡ ಆಡ್ಕೊಂಡು ಆ ಚಡ್ಡಿದ ಕಿಸೆ ಇಡೇ ಗಾಡಿ ಕೈ ಬಾಡ್ರಲ್ಲ 100 ರೂಪಾಯಿ ತನಕ ಒಂದು ಕೊಪ್ಪುಜಿ ಒಂದು ಪೊಪ್ಪ ಸಕ್ಕರೆ ಕೊಡರ ಪಂಜಿ ಐತ ಕಾಸು ಈಗಲೂ ಸಕ್ಕರೆ ದಾಯತಿ ಚಾಮಲ್ ಪರಿಗೆ ಪೊಪ್ಪ ಚಾಗ ಸಕ್ಕರೆ ಇದ್ದ ಚಾಲ ಬರ್ಪುಜಿರು ಸಕ್ಕರೆ ಇಚ್ಚಿದ ಚಾ ಬರ್ರ ಜತ್ತ ಎಂಕು ಬಾಜಲ್ ಇಚ್ಚಿದ ದಿನ ಗೆಪ್ಪರ ಪೂಜಿ ಆಯ್ ಕೊಡಿ ಅದಲ್ ಪುರನಿ ಓಯ್ ಇರಿನ ರಾತ್ರಿ ಜೈತಾರ ಜಪದಾನಿ ಸಾಯ್ತು ಒಡೆಪೋಯಿನಮ್ಮ ಒಟ್ಟೆ ಏತಿನ ಮಾರಿ ನಿದ್ರೆ ಬಿಡೊಂದು ಈ ಭಕ್ತಿರ ಲಾಯ್ಕಾಣು ದೇವ್ರ ಬತ್ಲಕ್ಕ ಬತ್ ಯಾನು ಬಂಡ್ ಪಿನೇನೆ ಗೊತ್ತು ನಾವು ಒಂಜಿ 100 ರೂಪಾಯಿ ಸಾಲ ತಿಕ್ಕ ನಿನ್ನ 100 ರೂಪಾಯ 100 ಇರ್ನದು ಕೊರ್ಕ ಈ ಜನ ಇದ್ದೆ ಮಾರ ಅವಳಾಯ್ ಕಾಣು ಮಾತ್ರ 200 ರೂಪಾಯಿ ಕೊರಿ ಅತ್ತ ಅಂದು ಬರ್ಪೆತ್ತೆ ದಾಲ ಮಂಡ್ಯ ಚಾಲ್ ಕೊಡ್ತಿ 200 ರೂಪಾಯಿ ಕೊರ್ಪದ ಜನ ಮತ್ತವನು 200 ರೂಪಾಯಿ ಸಿಕ್ಕಣತ್ತ ಅನ್ನೊಂದ್ಸಲ ಕೇನೆ ಅಯ್ಯೋ ದಾಯಿ ಕೊರಿಯರಿ ಧನ್ಯತ ಆರ್ ಗಂಗರ ಬರ್ರಿಗೆ ಓ ದೇವರ ಆರ್ ಗಂಗರ ಬರ್ಪದ ಗಂಗರ ಪರ್ಪುರೇನ ಐಟೆ ಮೀ ಪೇರ್ ಇಂದ ಸಯ್ಯಡಿಯ ಕನಕ ಒಂದು ವಿಷಯ ಕೇಂದ್ರ ಬರ್ತೀನಿ ಇನ್ನ ಅಮ್ಮೆ ಇರುಲ್ಲ ಅಂದು ಪೊಪ್ಪ ಉಳ್ಳೆ ಇರುಲ್ಲ ಲೆಪ್ಪಿಯ ಪಾತೆರುಂಡಿ ಎರಡ ಪೊಪ್ಪ ಪೊಪ್ಪ ಉಳುಟಿ ಟಿವಿ ದರ್ ಬೈದೆ ಅಂತಲೇ ಟಿವಿ ದ ಸಾದು ಬನ್ ಆತ ಬಂದ್ರೆ ಫೋನ್ ಮುನ್ಕೊಂಡು 小货货了呢哟，青梅说了呢哟，好些还没出来哟哟哩，三戳戳了呢哟。ಸಾವುದ ಟಿವಿದಾರೆ ಸಾವುದ ಟಿವಿ ಎತ್ತು ಮಾರೇ ಕುಸಲ್ ಟಿವಿದ ಮೇರೆ ಸಾಧು ಅತ್ತೆ ಇರುವ ದಾನಿ ವಿಷಯ ಅಂಚಿ ಕಾಲೇಜ್ ಒಂದು ವಿಷಯ ಬಂದ್ರೆ ತುಲ ಎಂಕಲ್ ಎಕ್ಕಡೆ ಉಲಾಯ್ಡ್ ಪಣ್ಯಾತೆ ತುಲ ಆರು ಎನ್ನ ಸಂದರ್ಶನ ಇದ್ದೀನಿ ಯಾನ್ಲ ಯಾಪ ಎನ್ನ ಟಿವಿ ಬರ್ಪುಣಂದು ಕಾಪುನು ತುಲೆ ಸಾವುದ ಟಿವಿದಾರೆ ಸಾಧು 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 ಕೊಂಡು ರಗಳೆ ಅವೇ ಮೇರೆ ಸಾಧು ಏನ ಗೊತ್ತುಂಡಿ ಯಾನು ಅಪಗೊಂಡತ 90 ಯಾನ್ಲ ಬ್ರೂಸ್ಲಿನ ಒಟ್ಟಿಗೆ ಶಾಲೆ ಬಂದಿತ್ತೀನಿ ಅದ ಅಪಗ ಅರ್ನ ಬುಡಿದಿ ಬನ್ನಿನಲ್ಲಿ ಪುಲ್ಲೆ ಕೊಲ್ಲಕದ ಎಂಕೊಂಜಿ ಕಣ ಚಾ ಮಲ್ತ್ಕೊರೊಂದಿತ್ತು ಆ ಕಣ ಚಾ ಪಾರ್ದು ಯಾನ್ಲ ಬ್ರೂಸ್ಲಿಲ ಒಟ್ಟು ಶಾಲೆ ಓಪಿನ್ ಕಣ ಚಾ ಪಾರ್ದು ಯಾನ್ಲ ಬ್ರೂಸ್ಲಿಲ ಒಟ್ಟು ಶಾಲೆ ಓಪಿನ್ ತಡಿಯೇ ಯಾನ್ ಪಂಪಿನ ಕೇಳವರ ಅಮ್ಮಸಾರ ಮಲ್ಕೊಡ್ತೀರಿ ಎಂಗಲ್ ಶಾಲೆ ಓಪಿನ್ ಆಯುಂಡತ ಲಾಸ್ಟ್ ಬೆಂಚ್ ಹೋದು ಕುಲ್ಲುನು ಆಯ್ ಬಂಡ ಎತ್ತರ ಎತ್ತರಲ್ಲಿ ಯಾನ್ ಕುಳ್ಳೆತ ಎದುರ್ದ ಬೆಂಚಿಡ್ ಕುಲ್ಲು ಆಯ್ ಪಿರೋದ ಬೆಂಚಿಡ್ ಕುಲ್ದು ಕಲ್ತೀನಿ ಎತ್ತ ಮಾರೆ ಅಂದ ಯಾನಲ್ಲೇ ಬಾಕಿ ಇತೆವಲ್ಲ ಕಲ್ತಡೆ ಯಾನ್ ಒಡಿಗ ಗೊತ್ತುಡತ ಆಂಡ್ಲ ಬುಡ್ತಜಿ ಕೆಲವು ಮೆಡ್ಲು ಮಾತೊಂಡು ಅಂದ ಆಂಡ ಯಾನ್ ಬತ್ತಿನ ವಿಷಯ ಅವತ್ತಿ ఒక చాత కణపన్న లాయక్ పేరు పాడు పర్రే బల్లి దానికి కరెక్ట్ పెట్టి బుర పేరు పాడిన చాపర ఆపు జవు అందా ಗೊತ್ತಾಣತ ಅವಸೈಡ್ ಪಪ್ಪ ಏನ್ ಕುಂಪುರ ಪಂತಿನಿ ಇಜ್ಜಿ ಓ ಈ ಪುಟ್ಟೋಡ್ ದುಂಗು ಬಾರಿ ಪೆಟ್ಟಿತ್ತು ನೆಂಕಲ್ಲ ಗೊತ್ತಣ್ಣ ಕಾಂತಣ್ಣ ಯಾನ್ ಬತ್ತಿನ ವಿಷಯ ಬೇತ ಮಾರ್ರೆ ಈರ್ ಬೇತನ ಈ ಪೂರ ಗಡಿಬಿಡಿ ಮಲ್ತಾರ ವಿಷಯ ಇಡೇನೆ ಸಾವು ಬೈದಿನ ಓಯ್ ಬಕೆಂಜಿನ ವಿಷಯ ಬೇತೆ ಪಂಡೆ ಈ ಇಜ್ಜರಿಂದ ಪಂಡರ ಈರ್ ನೆಟ್ಟು ಮೈ ನೀರು ಇಂದದೆ ಅವು ಕ್ಯಾನ್ವಾಸ್ ಅಲ್ಲ ಇನ್ನ ಮೇನ್ ಒಟ್ಟಿ ಹಾಕಿದೆ ಓಯ್ ಮೈ ನೀರು ಬಂಡ ಅಂಚತ್ತು ಬಗ ನೆಟ್ಟು ಈರ್ ಮೈ ನಿಂದು ಯಾನಿತ ನೆಟ್ಟು ಮೈನ್ ಅಂದಂದ ಪಳ್ಳಿ ಇಂಜಿನ ವಿಷಯನ ತುಳುನಾಡದ ಬಗ್ಗೆ ಒಂದು ಕಿನ್ನೆ ಒಂದುಂಡು ಏನ ಕಾನ್ಸೆಪ್ಟಾ ಅವು ಐಕ್ ಒಂಜಿ ಅದಾತ ಪೊಂಜವ ಅವಳು ಅದಾತ ಪೊಂಜವ ಒಂದು ಮೂಲ ಒಂದ ಮೋಲಿ ಎಂಕಾವು ಓ ಮಾರೆ ನಿಕ್ಕು ಉಷ್ಣನೆ ಈ ಜೊಲ್ ಬಂಜಿ ಬಸೊಂದು ಎಂಕಾವು ಪೊಂಜ ಉಂಡಾ ಪೊಂಜ ಉಂಡ
ಕೊಂಜೋ ಉಂಡ ಪಣ್ಣ ಅಲ್ಲು ತೂಲಲ್ಲ ಹೌದಲ್ಲ ಇನಿಕ ಬರ್ಪಿನ ಹತ್ತವು ಎಲ್ಲ ಕಾಂಡವ್ ನಮ್ಮ ಅವೇನು ಬಲ್ಲು ಬಾರ್ದು ಹೋಯ್ಪೋಡು ಗೊತ್ತಾಡ ಇಷ್ಟ ಬಲ್ಲು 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 ಮೂಲೆಂಡು ಮಾಯದ ಬಲ್ಲು ಯಾನ್ ಬಲ್ ಬತ್ತೊಳ್ಳೆ ಯಾನ್ ಪಂಪೆ ಅದ ಟೈಟ್ ಮಲ್ಪೋಡು ಗೊತ್ತಾಡತ ಒಟ್ರಾಶಿ ಒಯ್ಪೇರೆ ಬಲ್ಲಿ ಉರ್ಲು ಬೂರಿ ಕುಳ್ಳೆ ಒಯ್ಪೇರೆ ಗೊತ್ತಾಡ ಪಸೊಂಡನತ ದೇ ಪಸೊನ್ಲೆ ಪಂಪೆ ಗೊತ್ತಾಡತ ಉರ್ಲು ಬೋರಿ ಕುಳ್ಳೆ ಒಯ್ಪೇರೆ ಏನೇ ಏನ ಅಲ್ಲಿ ಬೂರ್ದನ ಬಲ್ಲು ಬೂರ್ದನ ಒಮ್ಮೆನ ನಾಟಕ ಕೂಡ ಇಟ್ಟಂಜಿ ದಾ ಬಲ್ ಬಿರ ಬಲ್ ಬಿರ ಕೊರು ಕೊರು ಬಲ್ಲು ಅಂಚ ಆಪ್ ಜಾವ್ ದ ಪತನ್ ಗೊತ್ತಾಡ್ತಾ ಇಟ ಹುಲ್ಲು ಬೂರಿಗುಳ್ಳ ವೈಪೇರಿ ಗೊತ್ತಾಡ್ತಾ ಅನ್ಲಾಕ್ ಮಾಡ್ತು ಜಬ್ಬು ಲಾಕ್ ಮಾಡ್ಬೋ ಪೋ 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 ಅಡ ಅಡಯ ಒಬ್ಬ ದೇವ ಸಾಕು ಪುರಿಬೋಣ ಮಾರೆ ಒಮ್ಮ ದೇವ ದಾದಂಬೆ ಓ ದಾದಂಬೆ ಏರೆಗೆ ನೆರ್ಪಿನಿ ಮೂಜಿ ಕಾಸ್ತಾಯ ದಾದ ನಿನ್ನ ವಿಷಯದ ಅದವನು ಏರಿ ನೆರ್ಪಿನಿ ಒಂದು ನಿಕ್ಕೆ ನೆರ್ಪಿನಿ ನಿಕ್ಕೆ ಅರೆ ನೆರ್ಲೆಗೆ ಆಪುಲ್ ಅರೆ ನೆರ್ಲಿ ಓ ಈರು ಮೂಲರ ಇರೆಗಿಯನ್ನು ಎಷ್ಟಲ್ಲ ಬಂತಾನು ಕತ್ತಲಾಯಿ ಬಕ್కపోతు ಆ ಪದ್ಮಪಣ್ಣನ ತೋಟಡು పోతు ಮರ್ದದ ಬೇರು ನಾಡಡಂದಿ ಎಸಲ ಬಂತೆ ನಾನವನಲ್ಲ ಬಕ್ಕೇರ ಅಮ್ಮೇರ ಅವಳು ಓದ್ತೀನಿ ಮಗ ಅವಳು ಬೋದು ಮರ್ದದ ಬೇರು ಗಿರೇಪು ಎಂದು ಒಂಜರ ಕ್ವಿಂಟಲ್ ಗಿರಂಗಿ ಕರ್ತದ ಪೂರ ಮಾರದಿಂದ ಬೈತಾರೆ ಇದು ಮಂಡ್ಯ ಗಂಡನೆ ವಾಟ್ ಇಸ್ ದ ಪ್ರಾಬ್ಲಮ್ ಪರಮು ಡಬ್ಬು ಓಲ್ಡ್ ಬಂಕ್ 90 ಬಾರ್ದು ಬಂದಿರ ಕರ್ಲು ಪೋಸು ಗೋಪಣ ದಾನಿ ಯಾರಿಯ ಕರೆಕ್ಟ್ ಕಾಂತು ಎನ್ನ ಪೆಟ್ಟು ತೂತಾನ ಕರೆಕ್ಟದ ಎನ್ನ ಕರೆಕ್ಟ್ ಪೆಟ್ಟು ತೂತಾನ ಕರೆಕ್ಟ್ ಪೆಟ್ಟು ಒಮ್ಮ ದೇವರೇ ಇದು ಸೈತ ಖರ್ಚುವ ಬರ ಇರಗೇರ ಅವಳು 35 ಜನರೇಟರ್ ಮಾಡಿದ್ರು ಹೋತಾರ ಇರು ಮಂಡ್ಯ ಸಮಾಜ ಕರಟಾಲ್ ಪರಿ ಏರ್ ಬಣ್ಣೀರೇಡು ಕರಟಾಲ್ ಪರಿ ಅವಳು ಕಾಂತು ಇದ್ದೇಮ್ಮ ಪಾಂಡಣ್ಣ ಎನ್ನ ಸರದಿಯ ನನ್ನ ಇರ್ನ ಉಡ ಕಂಡನೆತ್ತು ಕೆಪ್ಪುದಂಡ ದಿವಸ ಕಂಡನಿ ಏರು ಏ ಕಾಂತು ಎನ್ನ ಕಣ್ಣನ ಕೊಂಚೂರು ಕರೆಕ್ಟದ ಒಂದು 4 ವಿಷಯ ಅವನಿಗೆ ನಿನ್ನೆ ಹೆಂಚಿನ ಚಾರೆ ಪಟ್ಟಿ ನಿನ್ನ ಗಂಡನಿಗೆ ನಿನ್ನ ಕರೆಕ್ಟದ ಒಂದು 4 ಫಂಡದ ಕೊರ್ಬಲ್ಲ ಯಾನ್ ಹತ್ತು ಮಾರೈತಿ ಅವು ಆಯತ್ತ ಇಟ್ಟೇಲೆ ದಾದ ಲೆಚ್ಚಿ ಬಿಟ್ಟು ಬರ್ದೇ ಮೂಜಿ ಕಾಸ್ತೆ ಅದಕ್ಕಿಲ್ಲೇ ಅದು ಬಲಯ ನಿನ್ನ ಹೆಂಚಿನ ಚಾರೆ ಪಟ್ಟಿ ಇಕ್ಕ ಒಂದಿಟ್ಟು ಕರಾಟೆಡ್ ಪೂರ ಕೆಲವು ಮೆಡಲ್ ಮತ್ತೆ ಸಿಕ್ಕದಿನತ್ತ ಅದನ್ನು ಪೂರ ಸೊಸೈಟಿ ಅಡ್ಡಾವ್ದಿದ್ದು ಹೆಂಗೊಂದಲ್ಲ ಮಲ್ಪರೆಗೆ ದುಡ್ಡು ಕೊರ್ರೆ ನಿಕ್ಕ ಮರ್ಲೆ ಅವು ಯಾನ್ ಹತ್ತು ಮಾರೈತಿ ಅವು ಆಯ ಕಾಂತೋತ್ತ ಕರೆಕ್ಟದ ಕರೆಕ್ಟ ಕಾಂತೋತ್ತಯ್ಯ ಕರೆಕ್ಟ ಕಾಂತ ಏರು ಕರೆಕ್ಟ ಕಾಂತ ಏರು ಒಂದು ಕರೆಕ್ಟ್ ಕಾಂತೆ ಬಗ್ಗೆ ಈ ಹೆಂಚಿನ ಯಾ ನಿನ್ನ ಕಂಡನತ್ತಯ್ಯ ಕಂಡೇನೆ ನಿಕ್ಕಪ್ಪಣ ಗೊತ್ತಿಜ್ಜ ಹೆಂಗ್ ಗೊತ್ತಿಜ್ಜಿ ಕರೆಕ್ಟ್ ಗೊತ್ತಿಜ್ಜಿ ಪಾಂಚಕ್ಕ ಒಂದಿರ್ನ ಕಂಡನೆ ಅವೇನ ಪಪ್ಪ ಇತ್ತೆ ಕರೆಕ್ಟ್ ಗೊತ್ತಿಜ್ಜ ಹೆಂಗ್ ಗೊತ್ತಿಜ್ಜಿ ಅಪಾಟ ಹಿಂಗ ಕರಾಟೆ ಕಬಡ್ಡಿ ಗೊತ್ತು ನನಗೆ ಕಬಡ್ಡಿ ಕಬಡ್ಡಿ ಗಬ್ಬುಗ
ಕಬಡ್ಡಿ ಬಂಡೆ ನಾಡಿಯ ಬಂದೆ ಆ ಪೊನ್ನಾಗ ಒಂಜಿ ಎಂಚಿನಲ್ಲ ಅಂದ ಜಾವ ಲಕ್ಕಂಡ ಕಬಡ್ಡಿ ಕರಾಟೆ ಕಬಡ್ಡಿ ಮಿನಿ ತೂತೋಡ್ಲಿಗ್ಲಿ ಅಮ್ಮ ಉಡುಪುಜಿತ್ತೆ ರೇಸಿಗೆ ಅಪ್ಪ ಅವು ಎಡೆ ಇದಕ್ಕೆ ಮರ್ಯಾದುಂಡಿರಿ ಪಾಂಚಕ್ಕ ಪಾಯಿಂಟ್ ಲೀಡಿ ಪುರತ ಈರೋಡಿ ಬಲ್ಪುನಿ ಆ ಪಾಯಿಂಟ್ ಲೀಡರ್ ಇರಬಹುದು ಅಂತ ಹೆಂಗ್ ಗೊತ್ತೇ ಪಾಯಿಂಟ್ ಲೀಡರ್ ಇದ್ರೆ ಮಂಡ್ಯ ಚಾಲ್ ಕೊಡ್ಚಿ ಯಾನು ಸೂಪರ್ ರೈಡ್ ಮಲ್ಪೇದಿ 3 ಪಾಯಿಂಟ್ ಕೊಂಡಾಪೆ ಗುಡ್ಡ ಅತ್ತೆ ದೊಡ್ಡ ಇಪ್ಪನು ಒರ್ರಿ 3 ಪಾಯಿಂಟ್ ಹೋಲ್ತಾಯಿ 3 ಪಾಯಿಂಟ್ ಅಂದೆ ಅಲ್ಲಿ ಉಸ್ದೆತ್ತ ಅಡ್ಗೆ ಓಯ್ ಅವು ಎಂಚ ಆರಲ್ಲಿ ಇಪ್ಪು ಓರಿ ಅವು ಒಂಜಿ ಪಾಯಿಂಟ್ ಆಲ್ ಔಟ್ ಹೊಲ್ದ 2 ಪಾಯಿಂಟ್ ಟೋಟಲ್ ಸೂಪರ್ ರೈಡ್ ಗೊತ್ತಂಡ ಹಾ ಬೊಕ್ಕ ಎಂಚ ಟೈಗರ್ ಒಂದು ಔಟ್ ತೀರೋಡೆ പോയി ಔಟ್ ಅದು ಯಾನ್ ಬೋನಸ್ ಪಾಯಿಂಟ್ ಬರ್ತಾರೆ ಬೈ ಅಪ್ಪಂಡ ಎಂಡ್ ಲೈನ್ ಕುಕ್ಕೆಳ್ಳಿಡೆ ಇಪ್ಪು ಬೋನಸ್ ಪಾಯಿಂಟ್ ಕೊನಾಯ್ನಿ ನಾನು ಬೆಂದ್ರದ ಮಿತ್ತಿರು ದೀಪಿ ಬೆಂದ್ರ ತಲ್ಲದಿಲ್ಲ ತಂಡ ಸಿಡ್ದಿಲ್ಲ ಎಂಕದ ಲಾಸ್ಟ್ ಅಲ್ಲ ನೀನು ಮರಪ್ಪೆತ್ತದಲ್ಲ ಸ್ಟಾರ್ಟ್ ಮಾಣಿಕ್ಯ ಮಾಸ್ಟ್ರೆ ಬಲ ಮಾಣಿಕ್ಯ ಫುಲ್ಲು ಮಾಸ್ಟ್ರೆ ದೂರ ಬಿದರ್ಲಕ್ಕೊಂಡು ಯಾನ್ ನಿಕ್ ಫೋನ್ ಮಾಡ್ಕೊಂಡು ನಿಂತೆ ಈ ಬತ್ತಿನ ಎಡ್ಡೆ ಮಾಸ್ಟ್ರೆ ಅವು ಅವುಪ್ರ ಉಡ್ಲೆ ಮಾಸ್ಟ್ರೆ ಯಾನು ಒಂಜಿ ವಿಷಯ ಪನೋಡಂದು ಬರ್ತೀನಿ ಇರಡ ದಾದ ವಿಷಯ ಅವು ಮಾಸ್ಟ್ರೆ ಪೇಂಟೆಡ್ ಒಂಜಿ ಬಾರಿ ಮಲ್ಲ ಗಲಾಟೆಗೆ ಮಾಸ್ಟ್ರೆ ಐಟ್ ಪೆಟ್ಟಿ ತಿಂಗ್ನ ಇವರಿ ಬದುಕುನೇ ಬಾರಿ ಬಂಗ ಮಾಣಿಕ್ಯ ಈ ಗಲಾಟೆ ಪೂರ ಕೆಪಿಗೊರೊಂದು ಕೊಲುಂಡ ನಮ್ಮ ಬೇಲೆ ಹಾಪುಡು ಪಣ ಅಂಚ ಗಲಾಟೆ ಪೆಟ್ಟು ಪೂರ ಎತ್ತಿಲ್ಲ ಆಯ್ಕೆ ಪೊಲೀಸ್ದಾಗ ಕೊಡ್ಲೇರು ನಮ್ಮ ಯಾನಿತ್ತೆ ನಿನ್ನ ಮಕ್ಕ ಮಂಗಳನ ಮದ್ಯದ ವಿಷಯ ಇಡಲೆ ಅಂಚತ್ತು ಮಾಸ್ಟ್ರೆ ಅಲ್ಪ 4 ಜನದ ಶುರುವಾಯಿನ ಗಲಾಟೆ ಬಾರಿ ಮಲ್ಲ ಅದು ಇತ್ತೆ ಸೆಕ್ಷನ್ 144 ಜಾರಿ ಆತನಿಗೆ ಮಾಡಿ ಅವಂಡಲ ಮಲ್ಲ ವಿಷಯ ತಾಂಡ ಆ 4 ಜನಟ್ ಮೇಯ್ನ್ ಆದ ಇನ್ನಮಗೆ ಆದಿ ಉಲ್ಲೇರು ಪಂದು ಸುದ್ದಿ ಉಂಡು ಮಾಸ್ಟರ್ ಮಾಣಿಕ್ಯ ಮಾಸ್ಟರ್ ಯಾನ್ ದಾದಂದು ಪನಾಡು ಒಂದು ಪೂರ ಆಯನ ಹಣ ಬರ ಅದು ಸರಿಯಾಗಿ ಹತ್ತು ಇತ್ತ ಒಲ್ಪೊಲ್ಲೆಗೆ ಗೊತ್ತುಜಿ ಮಾಸ್ಟ್ರೆ ಅಂಡ ಪೊಲೀಸ್ ತಗಲ್ ಪೂರ ನಾಡೊಂದುಲ್ಲೇರು ಬಂದು ಸುದ್ದಿ ಉಂಡು ಮಾಣಿಕ್ಯ ಮಾಸ್ಟ್ರಿಂದ ಆಯೆ ಎಂಚನ ಇಪ್ಪಾಡು ఆయన ఆయనకు ದೇವರು ಎಂಚ ಬುದ್ಧಿ ಕೊಡ್ತಾರ ಅಂಚೆ ಇಪ್ಪಾಡು ಅವುಪುರ ಬುಟ್ಕ ಯಾನಿತೆ ಯಾನೊಂಜಿ ಸೈಯೋಡು ತುಂಬು ಮಂಗಳೊಂಜಿ ಮದ್ವೆ ಮಲ್ಪಡೋದಿಲ್ಲ ಮಾಸ್ಟ್ರೆ ದಾಯಿಗೆ ಇಂಚಪುರ ಸೈಪುನಪುರ ಪಾತೇರುವರು ಛೇ ಕೇಂದ್ರಿಗೆ ಎಂಕಲಿಗೆ ಬೇಜಾರಾಪುಂಡು ಮಾಸ್ಟ್ರೆ ಒಂಜಿ ಪನ್ಪೆ ಬೇಜಾರು ಮಲ್ಪೆರೆ ಬಲ್ಲಿ ಒಂದು ಈ ಗಡಿ ಬಿಡಿಟ್ಟು ಪೂರ ಮದ್ಮೆದ ವಿಷಯ ಬೋಡ ಮಾಸ್ಟ್ರೆ ಮನುಷ್ಯನ ಪೂರ ಪಣೆರಾಪಡ ಪಣ ಆದಿಗೆ ಸಮಾಜದ ಕಷ್ಟ ಸುಖ ಬೇರೆ ಬೇಜಾರು ಒಂದು ಪೂರ ದಾಲ ಗೊತ್ತುಚ್ಚಿ ಅವು ಹೆಚ್ಚಿನ ಇಪ್ಪಾಡು ಯಾನು
ಇದಲ್ಲ ಕೆಲವು ಒಂದು ಕಾಗದ ಪುರ ಪಸಂಬ ಇದೆ ಸ್ಯಾಂಪಲ್ ಮುಂದೇಟು ಓವ ತೂಲ ಓವುಲ ಅವಮಾಶ ಇರೆಗ್ ಓವು ಸರಿ ಅಂದು ತೋಜುಂಡ ಅವು ಇಪ್ಪಡು ಅಂಚಂಡ ಮೂತಲ ಪೊಣ್ಣನ ಪುದರ್ ತಲ್ಪ ಚೀಸಾವು ಮಂಗಳ ಆನನ ಪುದರ್ ತಲ್ಪ ಚಿರಂಜೀವಿ ದಾಯಗಿಂಚಪುರ ಮಲ್ಪ ಆದಿ ಛೆ ಮಾಷಗೆ ಸಮಾಜಡೊಂಜಿ ಏತಿ ಎಡ್ಡೆ ಪುದರುಂಡು ಏತಿ ಎಡ್ಡೆ ಗೌರವ ಉಂಡು ಅವೇನು ಪೂರ ಹಾಳು ಮಲ್ತೊಂದುಲ್ಲತ ನಿಕ್ ದಾಯ ಅರ್ಥ ಅಪ್ಪಜಿ ಬಂದು ತುಲ ಮಾಣಿಕ್ಯ ಉನ್ಯಂಕ್ಲ ಅಮ್ಮೆ ಮಗೆ ಬಾತೇರ್ನು ಮಧ್ಯಗಿ ಬಾಯಿ ಪಾಡ್ದು ನಿನ್ನ ಮಂಡದಾಗಿ ಹಾಳು ಮಲ್ತೊಂಡ್ವಾ ಆದಿ ನಿಗಲ್ಲ ರಡ್ಡ ಜನತ ವಿಷಯನೇ ಇಪ್ಪು ಆಂಡ ಆರಿ ಇಂಕ ವಿದ್ಯೆ ಕಲ್ಪಾಯಿನ ಗುರುಕುಲು ಅರೆಗೆ ಇಂಚ ಪೂರ ಬ್ಯಾನೆ ಕೊರಂಡ ನಮ್ಮ ಮನಸ್ಸುಗಳ ಬ್ಯಾನೆ ಆಪುಂಡಿಯ ಏ ನಿನ್ನ ಉಪದೇಶದ ಅಗತ್ಯ ಎಂಕಜ್ಜಿ ನಿನ್ನ ಉಪದೇಶ ಕೇಂದ್ರಕ ಈ ಮಹಾಭಾರತ ಕೃಷ್ಣನ ತಯಾನ ಅರ್ಜುನನ ದುಂಬು ಮುಲ್ಪಟ್ಟು ಪಿದಾಡ್ ನಡ್ಡೆ ಆದಿ ನಾಲೈಗೆ ಎಲು ಇಜ್ಜಿ ಬಂದು ಬಾಯಿ ಬತ್ತಿಲಕ ಪಾತೆರೊಡ್ಚಿ ಇಂಚಪುರ ಪಾತೆರಿ ಅಂದಾಂಡ ಪಿತ್ತ ಎಂಕಲ ಉಂಡು ನೆತ್ತಿಲ ಉಂಟು ಮಾಣಿಕ್ಯ ನಾ ಈ ತಾಯಿಗ ಆಡ ಪಾತಿರ್ದು ನಿನ್ನ ಬಾಯಿ ಹಾಳು ಮಾಡ್ತಂಬ ನಾ ಈ ಮಣಿಪದ ಕುಲ್ ಅವು ಅಂಚತ್ತು ಮಾಸ್ಟ್ರೆ ನಾ ಅಂಚಲತ್ತು ಇಂಚಲತ್ತು ಈ ಅನ್ನಂಚೆ ತೂದಾಂಡಲ ಒಂಚೂರು ಸಮಾಧಾನ ನಿಕ್ಕುಲ ಅವು ಮಾಸ್ಟ್ರೆ ಈರು ಪನ್ನೊಂದುಲ್ಲರು ಪಂದು ಇರ್ನ ಪಾತೆರೆಗೆ ಗೌರವ ಕೊರ್ದು ದಾಲ ಮನಿ ತೊಂದಿಚ್ಚಿ ಅವು ಯಾ ಬರ್ಪೆ ಮಾಸ್ಟ್ರೆ ಈ ದುಂಪೋಲ್ಲ ಬರ್ಪೆ ಕೈಟ್ ಕಾಗಜುಂಡು ದೂರ ಬಿದ್ದಾಡ್ ನಿನ್ನ ಕೇಳಲಿಯ ಮದುವೆದ ಕಾಗಜಿ ಪ್ರಿಂಟಿಂಗ್ ಕೊರ್ರೆಂಡು ಅಂಚ ಬಿದಾಡ್ನಿ ಓಹೋ ಊರ್ದಗನ ಮದ್ಮೆದ ಕಾಗಜಿ ಮತ್ತ ಈರೇ ನಡು ಪ್ರಿಂಟು ಕೊರ್ಪುನು ಊರ್ದಾಗಲ್ಲ ಕಾಗಜಿ ಪ್ರಿಂಟ್ ಕೊರ್ರೆಗ್ ಎಂಕ ಬೇತ ಬೇಲೆ ಉಂಡಿಯಾ ನಿಕ್ಕಂಡಲ್ಲ ಒಂದು ದಾಯಗ ನಾಳಜ್ಜಿ ಯಾರನ್ನ ಮದಿಮೆ ಅಂದ ಕೇಂಡ ಮಂಗಳನ ಮದುವೆ ಕಾಗಜಿ ನಿಕ್ಕದಲ್ಲ ತೊಂದರೆ ಉಂಡಾ ತೊಂದರೆ ಉಂಡ ಛೇ ಅವನ್ ಮತ್ತೆ ಏನಿಡಿ ಎಂಚ ಬಂದ್ಪುನಿ ಅತ್ತೆ ಮತ್ತೆ ಇರೇ ದಾಯಿಗ ಅಂದು ಯಾರು ಅವೇ ಕೇಳು ನಿಕ್ಕಂಡಲ್ಲ ಒಂದು ದಾಯಕಿಯ ಯಾನು ಒಂಜಿ ಎಡ್ಡೆ ಬೇಲೆ ಮಲ್ಪರೆ ಬಿದ್ದಾಡ್ದೆ ನಿಕ್ಕಂಡಲ್ಲ ಒಂದು ದಾಯಗ ಅಲ್ಲ ಬತ್ತಿರುತ್ತ ಇನ್ನೊಂಜಿ ಎಂಕ ನಿತ್ಯದ ಗಂಟ ಕಾದ್ಬೋಡು ಪೊಲೀಸಗಳು ಚೀಪತ್ತು ದೂರಲ್ಲ ಕತೆ ಆಡದ ಮಾರ ಪೊಲೀಸ್ ತಗಲ ಜೀಪು ಇಲ್ಲ ಬಾಕಿಲು ಬತ್ತಿ ಸತ್ತಿಗ ಏನಂತ ಕಂಟೆ ಕಾಪಡು ಬಂಡ ನೆತ್ತ ಅರ್ಥದದೆ ಅರ್ಥದಾದಂದು ಗೊತ್ತಾವ್ಯಾ ಬತ್ತಿರುತ್ತ ನಿನ್ನ ಹಣೆ ಬರ ದಾದಂದು ಬಂಟೇರು ನಮಸ್ತೆ ಸರ್ ಕೂಡ ದಾದಾಣ ಸರ್ ಕುಡದಾಯ ಬರ್ತಾರೆ ಮಾಸ್ಟರ್ ಯಾರಿಡೆಗೆ ಗಡಿ ಗಡಿ ಬರ್ಪಿನ ಇರೆಗೆ ಇಷ್ಟ ಅಪ್ಪದಿಂದ ಗೊತ್ತುಂಡು ಮಾಸ್ಟರ್ ಅಂಡ ದಾದ ಮಲ್ಪುನ್ ಮಲ್ಲೆ ಯಾನಿಡೆ ಬರ್ಪಿಲಕ ಮಲ್ಪುನ ಜನ ಮೂಲೆ ಉಲ್ಲೆತ್ತ ಸರ್ ದಾದ ವಿಷಯ ಎತ್ತಿನ ಪಣ್ಣಿ ಯಾನೊಂಜಿ ಎಟ್ಟೆ ಬೇಲೆ ಬಿದ್ದಾಡ್ದೆ ಗಲಾಟೆ ಬಾರಿ ಮಲ್ಲ ಗಲಾಟೆ ಮಾಸ್ಟರ್ ಆ ಗಲಾಟೆಡು ಒಂಜಿ ಪಾಪದ ಪಣ್ಣನ್ನು ರೇಪ್ ಮಲ್ತು ಮರ್ಡರ್ ಮಲ್ತೇರು ಕೇಸಿತ್ತೆ ಎಣ್ಣ ಕೈಟುಂಡು ದಾದಾ ರೇಪ್ ಆ್ಯಂಡ್ ಮರ್ಡರ ಏರಂದು ಒಂತ ದಿನೊಟ್ಟೆ ಗೊತ್ತಾಪುಂಡು ಡೌಟದ ವಿದ್ಯಾನ್ ಇಡೆಗೆ ಬತ್ತೆ
ಡೌಟ್ ಬತ್ತೊಂದು ಈ ರಂಡದ ದಾದ ಮಲ್ಪನ್ ಬರ್ಲೆ ಸರ್ ವೈಕ್ಲ ಸಾಕ್ಷಿ ಬಾಳತ್ತ ಬಾಯಿ ನೆಸರಡು ಬೊಗ್ಗಿನ ಬುಲೆಟ್ ಪಿರವಂಡೆಡ್ ಸಮಯಲು ಜಾಗ್ರತೆ ಇಕ್ಕನು ಸಾಕ್ಷಿ ಎಂಚ ನಾಡೋಡು ಬಂದು ನಿನ್ನಡದೆ ಯಾನು ಕಲ್ಪಡು ನಿಜವೇ ಎಂಕೆಟ್ಟ ಗೊತ್ತುಂಡು ಅಷ್ಟೇ ಈರ್ನ ಬಗ್ಗೆ ಆದಿಶೇಷನೆಲ್ಲ ಪುದಾರು ಉಂಟಾಯ್ತು ಅಂಡ ಅಂಡ ಸರಿಯಾದ ಸಾಕ್ಷಿ ಈ ಆಗಿನ ವಿರುದ್ಧ ತಿಕ್ಕೊಂದುಜ್ಜಿ ಅಂಚ ಈರ್ ಭಂಗ ಬರೋದಿಲ್ಲ ಅದೇ ಸರ ನಂಬೆ ಓಡಚ್ಚಿ ಒಂಜತ್ತು ಒಂಜಿ ದಿನ ಕುಡಾರ ಯಾರೆಷ್ಟು ಮಲ್ತು ಕುಣಪಿಂದಿ ನನ್ನ ನಿಗಂಟು ಸಾಕ್ಷಿ ಸಮೇತ ಬರ್ಪೆ ರೆಡಿ ಆದಿಪ್ಪುಲ ಒಂದು ನಿನ್ನ ಪದರಾಡ್ರಂತ ಕೇಸ್ ಎನ್ನ ಫೈಲ್ ರೆಡಿ ಆತುಂಡು ಬರ್ಪೆ ಸಾಕ್ಷಿ ಸಮೇತ ಬರ್ಪೆ ಇನ್ನು ಮನಸ್ಸು ಪಂಪಿ ಮಂದಿರದ ಶಾಲೆ ಗಡಿಬಿಟ್ಟು ಗೊತ್ತಾಪಣು ಮಾಸ್ಟ್ರೆ ಒಂಜತ್ತು ಒಂಜಿ ದಿನ ಪೊರ್ಲುದ ಮಂದಿರಗೂ ಕಾಲುವೆ ಪೊಗ್ಗು ಎಂದಿತ್ತುಂಡ ಆ ನೀರ್ನ ಮಂದಿರದ ಬಾಗಿಲ್ ಪಾಡೋಡು ಮಾಸ್ಟ್ರೆ ಒವೇ ಕಾರಣಗ್ಲ ಅನ್ಯಾಯಗೂ ಅಧರ್ಮಗೂ ಬಾಗಿಲ್ದೆ ಪೊಡ್ಸಿ ಬದುಕುಂಗಿ ಮನಸ್ಸುಂಗಿ ಆಸೇದ ಪಂಜಾರ ಬದುಕುಂಗಿ ಮನಸ್ಸುಂಗಿ ಆಸೇದ ಪಂಜಾರ ಮನಸ್ಸಿದ ಉಲೈಡು ದೇವೇರೆ ಗೂಡುಂಡು ಕೂಡೋದ ಬಾಗಿಲು ಗಟ್ಟಿ ಬೋಡು ಮೂಡುವುದು ಬರು ವಿಕ್ಕಿ ದಾದ ವಿಕ್ಕಿ ಚಪ್ಪೆಲ್ಲ ದಾಲ ಮಣಿ ಪೂಜಾ ದಾದ ಎನ್ನ ಮಿತ್ತು ಬೇಜಾರು ನಮ್ಮಿ ನಿಕ್ಕು ವಿಕ್ಕಿ ದಾದ ಯಾನ್ ಮದ್ಮ್ಯಾದ ಕೋಪೆ ಬಂದು ನಿಕ್ಕದಾಲ ಬೇಜಾರ ಈ ಅಂಚದಾಲ ಬೇಜಾರು ಮಲ್ಪೊಡ್ಚಿ ನಿನ್ನೊಟ್ಟು ನಿನ್ನ ತಂಗಡಿ ಏಪಲ ಇಪ್ಪೋಲು ಏಪಲ ಉಂಡತ ಖುಷಿ ಟೆಪ್ಪೋಡು ಮಿಕ್ಕಿ ತುಲ ತೆಲ್ಪುಲ ತೆಲ್ಪುಲ ತುಕ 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 జీవ జీవ ఎన్న జీవ వెళ్ళిపోడమ్మా బాలే బాలే ఎన్న బాలే నలిపోడమ్మా విక్కి విక్కి ఎన్న విక్కి నలిపోడమ్మా పొర్ల పొర్ల నలికే నిన్న తువ్వోడమ్మా జీవ జీవ ఎన్న జీవ తెలిపోడమ్మా జీవ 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 ఎన్న జీవ తెలిపోడమ్మా
ವಾ ನಲಿಕೆ ಮಂಗಳ ಇಲ್ಲೇ ಪಾತೆ ಹಿಡ್ಕೊಂಡು ಮತ್ತೆ ಕರೆಕ್ಟ್ ಟೈಮಿಗೆ ಎದುರು ದಿಗೆದುಲ ಮಸ್ತ್ ಖುಷಿ ಆಡ ಅಂಕ ಮಸ್ತ್ ಖುಷಿ ಆಡು ಬಕ ಎಂಚಲ್ಲ ಮಂಗಳ ಯಾನು ಹುಷಾರುಲ್ಲ ದಾದ ವಿಷಯ ದಾದ ಪನ್ಲೆ ವಿಷಯ ವಿಷಯ ಉಂಡು ಮಂಗಳ ಆಡ ಈ ಹುಷಾರಲ್ಲ ಬಂಡತ ಅವೇಕ ಮಸ್ತ್ ಖುಷಿಯಾನ್ ಆಡ ನಿನ್ನ ಪಲೆ ಪಾಪ ಆಗ ಬೋಡೋದು ಎತ್ತು ಭಂಗ ಬರುವುದಿಲ್ಲ ಅವೇ ನಿಂಗೆ ತೀರ ಅಪ್ಪಜಿ ಮಂಗಳ ತೀರ ಅಪ್ಪಜಿ ಆಡ ದಾನೆ ಮಲ್ಪುನ್ ಪಾನ ಮಲ್ಲತ್ತು ದಾದ ಮಲ್ಪುನು ಮಾತಲೆನ್ನ ಹಣೆ ಬರಹ ಅಣ್ಣನ ತೂಪಿನ ಎಲ್ಲ ಕರ್ತವ್ಯ ಅವಂದು ಏಪಲಕೇನಂದಿನಾರು ಇನಿ ದಾನಿಕೇನೊಂದಿಲ್ಲ ಅಂಚದ ಆಲಜ್ಜಿ ಮಂಗಳ ಒಟ್ಟರೆ ಈ ಖುಷಿ ಟಿಪ್ಪೋಡು ಅವೇನ ಮಲ್ಲ ಆಸೆ ಮಂಗಳ ಅಂಚಂದು ನಿಕ್ ದಾದ ಕನ್ನಡ ತುಲಾಗೆ ದಾದ ಪನಂದುಲ್ಲರು ದಾದ ಕನತರು ದಾಯ ಕನತರು ಅಲ್ಲ ಅವು ಬಲ್ಲಿ ಅಂಚೆಗೇರಿನ ಬಲ್ಲಿ ಹೆಂಗ್ ಬೇಜಾರಾಗ್ಬಿಡು ಮಂಗಳ ಬೇಜಾರಾಗ್ಬಿಡು ಇಂದ ನೆಟ್ಟು ಸೋಕುದ ದಾರ ಸೀರಂಡು ಒಂದು ನಿಕ್ಕೆ ಮಂಗಳ ಎಂಕು ಪಕ್ಷಿ ದಾದೆ ಒಂದು ಪುರ ಎಂಕು ದಾರೆ ಸೇರೆ ಮಾಸ್ಟರ್ ಕಣವೇರು ಮಾಸ್ಟರ್ ಕಣವೇರು ಮಂಗಳ ಆಡ ಒಂದು ಯಾನ್ ನಿಮಿತ್ತು ಮೋಕೆಡ ಕಣದೀನಿ ಮಂಗಳ వచ్చింది మనడా వచ్చింది మనడా గెతోన్ గెతోన్ మంగళ ఈ గెతోన్ నిన్నాడా ఈ ఆదిన సంగతి నీకు ಗೊತ್ತುಳದ ಮಂಗಲ ಗೊತ್ತುಳದ ಇಂದ ಗೇತೋನ್ ಗೇತೋನ್ ಮಸ್ತ್ ಖುಷಿಯಾನ್ ಮಂಗಲ ಮಸ್ತ್ ಖುಷಿಯಾನ್ ದಯಬಂಡ ಯಾನ್ ಕೊಡದಿನ ಸೀರೆ ಇತ ನಿನ್ನ ಕೈಟುಂಡು ಅಡ ಆತೆತ್ತು ಮಂಗಲ ಆತೆತ್ತು ನಾನಲ್ಲ ಉಂಡು ಮಂಗಳ ಇಂದ ನಿಕ್ಕು ಬಂದೆ ಈ ಪೊರ್ಲುದ ಮಲ್ಲಿಗೆನ್ ಕಾಣ್ತದೆ ಗೆತೋನ್ ಮಂಗಲ ಗೆತೋನ್ ಒಂದು ನಿನ್ನ ತಲೆಟಿದ್ದನೇ ಪೊರ್ಲು ಗೆತೋನ್ ದಾದೆ ಒಂದು ಪುರ ಪೋಡಿಗೆ ಒಂದುಂಟು ಪೋಡಿಗೆ ಪೋಡಿಗೆ ದಯ ಮಂಗಳ ಯಾನಿತ್ತು ದಾರ ಮಲ್ಪುಜಿ ಈ ಯಾನ್ ಪಂಡಿತ ಕಕ್ಕೆ ನೋಡು ಏನು ಮಲ್ಲಿಕ ಯಾನ್ ದಾಯಕೆ ನೋಡು ಕೇನಡು ಮಂಗಳ ಕೇನಡು ದಯ ಮಂಡ ಯಾ ನೀನು ಆತ ಪ್ರೀತಿ ಮಗದಲ್ಲ ಮಂಗಳ ಅಂಚಾದು ಈ ಪೂಯಿ ಗೆದ ನೋಡೆ ಪ್ರೀತಿ ಉನಿ ಎಂಚಿನ ಪ್ರೀತಿ ದಾದ ಪತಿ ಅನ್ಯಾರ ನಾನು ಟೆನ್ಷನ್ ಕೊರಡ್ಚಿ ಮಂಗಳ ಇಲ್ಲ ಗೆತನೋ ಗೆತನು ಜಿನ್ನಾಡ ನಿಕ್ಕಿ ಯಾದಿನ ಸಂಗತಿ ಎಡ್ಡೆಡೆ ಗೊತ್ತುಂಡು ಎಂಕ ಬರ್ಚೆ ನಿನ್ನ ಮೋಕೆದ ಪಲಯೆ ನಿಕ್ಕಿ ಎಲ್ಲ ಕಾಡೆ ನಿನ್ನ ಮೋನೆ ತೋಡ ಬೊಚ್ಚ ದಾದ ಪನಂದುಲ್ಲರು ಪಂಡ ನಿನ್ನ ಮೋಕೆದ ಪಲಯೆ ವಿಕ್ಕಿ ಈ ಆದಿನ ಕೈಟ ಪರಲೋಕ ಸಂಬಳ ಕಾಲ ಮಲ್ಪರ್ಚಿ ಅಂಚಾಂಡ ಈ ಪೂನ್ ಗೆತೋನ್ ಗೆತೋನಿಯಾ ಇದಂಗ್ ಮಸ್ತ್ ಖುಷಿ ಆಡು ಆಡ ಇಳಿಗೆ ಮುಗಿಸಿ ನನಗ ಉಂಡು ಮಂಗಲ ಈ ಕುಂಕುಮ ನಿನ್ನ ಹಣೆಟುತ್ತನೇ ಒಂಜಿ ಪೊರ್ಲು ಗೆದನ್ ಗೆದಂದೆ ಮಸ್ತ್ ಖುಷಿಯಾನ್ ಮಂಗಳ ಮಸ್ತ್ ಖುಷಿಯಾನ್ ದಯಮಂಡ ಇದ ಮುಟ್ಟ ಈ ಯಾನ್ ಪಂಡಿರಕ ಮಾತ ಕೇಂಡ
പണ്ടെന്തോന്നുമില്ല താ അവയെ നാ കിസറ്റുണ്ടോ ಅವೇ ಒಂದುವೆ ಕಾಲಿಯ ಮಣಿ ಒಂದೊಂಜಿ ನಿನ್ನ ಕಂಟೆಲ್ಲಿತ್ತುಂಡ ಯಾನ್ ಬತ್ತಿನ ಬೇಳೆ ಕಂಪ್ಲೀಟ್ ಆಯಿಲ್ಲ ಕರೆ ಪೋಡಿರ್ಚಿ ಪೋಡಿರ್ಚಿ ಮಂಗಳ ಛ ಛ ಛ ಛ ಛ ಪಕ್ಕಡೆ ಪಾತೆ ಎಂತ ಟೆನ್ಷನ್ ಕೊಡ್ತೀಯ ಹೆಡ್ಡೆ ಬುಜು ಹೆಡ್ಡೆ ಬುಜಿ ಪ್ರಶ್ನೆ ಆಗ್ತುಂಡು ಪ್ರಶ್ನೆ ಏನ್ ಕುಂದೆ ಪ್ರಶ್ನೆ ಮಂಗಳ ಕುಂದೆ ಪ್ರಶ್ನೆ ಇಲ್ಲ ಒಕ್ಕಡೆ ಪಾತಿರ್ದು ಪೊರ್ತು ಆಲ್ಮಲ್ ಬರೇಗ ಯಾ ಅಂತ ಎರಿಚಿ ಈತ ಹೊತ್ತು ಯಾರು ಪಂಡಿನ ಮಾತ ಕೇಂಡ ನಾನು ಅಕೇರಿದ ಒಂಜಿ ಕರಿಯ ಮಣಿ ಕುಂದು ನಿನ್ನ ಕಂಟ ಇಳುತ್ತುಂಡ ನಿಕ್ಕ ರಕ್ಷಣೆ ಮಂಗಳ ರಕ್ಷಣೆ ಜನ್ಮನೇ ಮಾಂಗಲ್ಯ ಸರ ಪಂಡ ದಾದೆ ಎಂದರು ಮಾಂಗಲ್ಯ ಸರ ರಕ್ಷಣೆ ಅವಡಾಂಡ ಐಕ್ ಕಟ್ಟುನ ರೀತಿ ನೀತಿಲ ಬೋಡು ಕಟ್ಟುನ ಐಕ್ ಯೋಗ್ಯತೆಲ ಬೋಡು ಅದು ಕಟ್ಟುನ ಆಗ್ಲ ಮಂಡೆ ಸಲಿ ಬೋಡು ಮಂಡೆ ಮನೆ ಮೇಲೆ ಮಂಡೆ ಬೋಡು 10 ಜನದ ನಡುಟು ಅಗ್ನಿ ಸಾಕ್ಷಿಯಾದ ನೀತಿ ಒಂದು ಪೂರ ಗೊತ್ತುಂಡು ಹಡ ಕಾಪುನಾತು ಪೊರ್ತು ಮಾತ್ರ ಎನಡಜ್ಜಿ ಮಂಗಳ ಪೊರ್ತು ಮಾತ್ರ ಎನಡಜ್ಜಿ ನನ್ನ 4 ದಿನ ನಿನ್ನ ಮದಿಮೆ ಹಂಚಾಣಂದಾಂಡ ನಾಶದ ಗತಿದಾನೆ ಮಂಗಳ ಐಕೆ ಈ ಕರಿಯ ಮನೆ ನಿನ್ನ ಕಂಟೆಲ್ಲಿ ಇತ್ತು ನಾಡ ನಿನ್ನ ಮದುವೆ ಅವರಿಗೆ ಅಡೆಗ ಪೋಡಿಚ್ಚಿ ಹಂಚದ್ದು ಯಾರು ನಿನ್ನ ಮೈ ಮುಟ್ಟುಜಿ ನಿನ್ನ ಕೈಯಾರೆ ನಿನ್ನ ಕಂಟೆಲ್ಗೂ ಕಟ ನೋಡು ಈ ಆದಿನ ಸ್ಪೆಷಲ್ ಸ್ಟೈಲ್ ಕಟನು ಜನಯ ಕಟನು ಜನ ಬಡ್ಚಿ ಬಡ್ಚಿ ಮಲ್ಲೆತ್ತು ಬಿಡು ಈತು ಸುಲಭಡು ಎನ್ನ ಸಾದಿಗೆ ಬರ್ಪು ಜಂದು ಎಂಟು ಸುರುಕೆಯಲ್ಲಿ ಗಂಟುಂಡು ದಾ ಈ ಕರಿಯ ಮನೆನ ಮುಲ್ಪನೆ ದಿದ್ದೆ ನಿನ್ನ ಮೋಕೆದ ಮೆಗ್ಗೆ ವಿಕ್ಕಿ ನಿಕ್ಕ ಬೋಡ ಬೊಚ್ಚ ಸಾಧ್ಯ ಉಂಟು ಮಂಗಳ ಸಾಧ್ಯ ಉಂಟು ಅಂಚಂದ ಯಾನಿನ ಮೈ ಮುಟ್ಟು ಎಂದು ನೋಡ್ಚಿ
ಯಾನ್ ಮೂಜಿ ಗೆನ್ಪಡ್ದುಲೈ ಆ ಕರಿಯ ಮಣಿ ನಿನ್ನ ಕಂಟಲ್ಲಿ ಪೋಟ್ ಒಂಜೆ ರಡ್ಡ ಮೂಜಿ ಅಂಚಾಂಡ ಕರಿಯ ಮಣಿ ಕಟ್ಟುನು ಬರವೂನು ಮುಂಡೋದ ಪುಟುಂಜಿ ದಾದಂಡು ತಿರಿಯಂದು ಬ್ರಹ್ಮಾನ ಬರವು ಬನ್ನಾಗ ಬತ್ತಾಲೆ ಪೂನಾಗ ಕತ್ತಲೆ ಬನ್ನಾಗ ಬತ್ತಾಲೆ ಪೂನಾಗ ಕತ್ತಲೆ ನಡುಟೊಂಗಿ ಶೃಂಗಾರಯ್ಯೇ ಇದ್ದಂಗೆ ಮಸ್ತ್ ಖುಷಿಯಾನ ಮಂಗಳ ಛೆ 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 ವಿಕ್ಕಿ ತಾಗಂಡ ವಾಕಿ ಲಕ್ ವಿಕ್ಕಿ ಲಕ್ ಬರ ಲಕ್ ಆಡಿದ ತಾಗಂಡ ತಾಗಂಡ ತಾಗಂಡಯ ತಾಗಂಡಯ ಬರೀಲಿ ಬರವೂನು ಮುಂಡೋದ ಪುಟುಂಜಿ ದಾದಂದು ಶಾಬಾಷ್ ಮಂಗಳ ಶಾಬಾಷ್ ಉದೇ ಬೇರೆ ಸುರುಟು ಮಲ್ಪೊಂದಾಂಡ ಧರ್ಮ ಗೈರಡ್ ಬೆಟ್ಟಿರ್ಪಿನಲ್ಲ ಒರಿದೊತ್ತ ಮಂಗಳ ಎತ್ತು ಖುಷಿ ಅವನು ಗೊತ್ತುಂಡ ಇಂಕು ಏತು ಖುಷಿ ಅವನು ಗೊತ್ತುಂಡ ದಯಮಂಡ ಯಾನು ಕೊರ್ದೆ ಕರಿಯ ಮಣಿ ನಿನ್ನ ಕಂಟೆ ಜೊತೆ ಮಂಗಳ ಮಂಗಳ ಸಂಪ್ರದಾಯ ಪ್ರಕಾರ ನಾಡ ಒಂಜಿ ಆಣು ಪೊಣ್ಣನ ಕಂಟೆಲ್ಗೆ ಕರಿಯ ಮಣಿ ಕಟ್ಟುನ ನಿಯಮ ಆಡ ಮುಂದೆ ಆ ದಿನ ಸ್ಪೆಷಲ್ ಸ್ಟೈಲ್ ಈ ಬೇಜಾರು ಮಾಡ್ಬಿಡ್ಚಿ ಮಂಗಲ ಆಡ ನಿನ್ನಡೊಂಜಿ ಪ್ರಶ್ನೆ ನಿನ್ನ ಕಂಟೆಲ್ಲಿದ್ದಿನ ಕರಿಯ ಮಣಿ ತೂದು ಏರಾಂಡಲ ಬತ್ತದು ಒಂದು ಏರ್ ಕಟಿನಿ ಬಂದು ಕೇಂಡ ದಾದ ಬನ್ಪ ಮಂಗಲ ದಾದ ಬನ್ಪ ದಾದ ಗೊತ್ತುಜಿ ಬಲ್ಬನ ಎಸ್ ಗೊತ್ತು ಜಿಂದೆ ಬನ್ನಡು ಮುಂದಿನ ಸ್ವಾರ್ಥದ ಸರ ಮಂಗಳ ಈ ಅಂಕ ಓಡು ನಿನ್ನ ನೀರೆಗ್ಲ ಪುಡ್ತು ಕೊರೆಗು ಯಾಂತ ಇರಜಿ ಇಂದ ಕೂಡ ಹೊರಕೇನ್ವೆ ಏನಾಡಲ್ಲ ಕೇಂಡಿರುಂದಾಡ ದಾದ ಬನ್ಪ ದಾದ ಬನ್ಪನೆ ಪರಮಾತ್ಮಿಲಿಯಾತಿ ಎಂಕು ಗೊತ್ತು ಜೀಯನದಾಲಕೆ ನೊಡ್ಚಿ ದಾರುಣಿ ಟೊಂಜಿ ಒಂಜಿ ವೇಳೆ ಸತ್ಯ ಎರಡಲ ಪಂಡಂದಾಡ ನಿನ್ನ ಮೋಕದ ಬಲೆಯ ವಿಕ್ಕಿನ ಗತಿ ಅದೋ ಗತಿ ಮರಿಯೇಲಿ ಬರವೂನು ಮುಂಡೋದ ಪುಟುಂಜಿ ದಾದಂದು ತಿರಿಯಂದು ಬ್ರಹ್ಮಾನ ಬರವು ಬನ್ನಾಗ ಬತ್ತಾಲೆ ಪೂನಾಗ ಕತ್ತಲೆ ಬನ್ನಾಗ ಬತ್ತಾಲೆ ಪೂನಾಗ ಕತ್ತಲೆ ನಡುಟೊಂಗಿ ಶೃಂಗಾರಯ್ಯೇ ಮೌಲಂಜಿ ಒಡೆ ಪೂತುರ್ಯ ಏ ಕನಕ ಕನಕ ಏನ ಲೆಪ್ಪನ ಕೇನ ಜನಿಕ್ ಏನ ತೊಗರಿ ಬೇಳೆನ ಮತ್ತೆ ಎಂಜಿನದಿ ಕೆಲಸ ಮಂತೊಂದಿತ್ತೀನಿ ನಿಕ ವಿಷಯ ಗೊತ್ತಲ್ಲ ಮುರಣ್ಯಾಯ ಡೊಳ್ಳು ಒಂಜಿದಾಯ ಮತ್ತು ದೇನವಂತೀನಿ ಏನೋ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುಳುನಾಡ ವೈಭವ ಲಕ್ಕತ್ತಿನೇನೋ ಯಕ್ಷದಲ್ಲಿಕೆ ಗೊತ್ತಣ್ಣ ಬೆಂಗಳೂರಲ್ಲ ಕಾರ್ಯಕ್ರಮ ಉಂಟು ಗೆತ್ತ ಮಲ್ಪೊಡ್ ಬಂತು ಜನ ಅವ್ ನೆನಪಿದ್ದ ನಿಕ್ ಬೊಕ ನಮ್ಮ ಪ್ರಾಕ್ಟೀಸ್ ಮಲ್ಪೊಡ್ಚಾ ಬೊಕ ಈ ದಾಟ ಮಲ್ಪೋಯ್ತು ಡ್ಯಾನ್ಸ್ ಎಂಜಿನ ಡ್ಯಾನ್ಸ್ ಅಂದ ತುಕ ಮಲ್ಪಗೆ ಟೈಪ್ ಅವು ನೆನೆ
ನೆನ್ನೆಪ್ಪೈತೆ ಅವತ್ತು ನಂಗಲ್ಲಿ ಬೆಂಗಳೂರು ಬಂದಿನಿ ಯಕ್ಷಗಾನ ಮಲ್ಪಲೆಂದು ಮುರಣಿ ನಮ್ಮ ಅರ್ಧ ಪ್ರಾಕ್ಟೀಸ್ ಮಲ್ಜಾನ ಆ ಜಬ್ಬೆಲ್ಲ ಇತ್ತಿಗೆ ರೈಟ್ ಅಗ್ಲ ಎಡ್ಡೆ ಪ್ರಾಕ್ಟೀಸ್ ಮಲ್ದೇರು ಬಕ್ಕ ಬಾರಿ ಎಡ್ಡೆ ಯಕ್ಷಗಾನದಾಗಿಲ್ಲ ನಂಗೆ ಬರ್ಪುಂಡ ಉಲಾಯ್ಡ್ ಪ್ರಾಕ್ಟೀಸ್ ಆವೊಂದುಂಡು ಅಗಲೇ ಲೆಪ್ಪುಗ ಸುರು ಕೊಯ್ಕಲ ಓ ಪಾಂಡಣ್ಣ ಪಾಂಚ ಓ ಪಾಂಚ ನಮ್ಮ ಕಾಡು ಗುಡ್ಡನು ತಿರುಗಿದೆ ಮರ್ದದ ತಪ್ಪುನು ಬತ್ತೊಂದು ಬತ್ತದು ಕಡೆರೆ ಕುಲ್ಲುನ ಪೊರ್ತುಡು ಏರ ನೆತ್ತಿಲಕ್ಕ ಅಂಡತ್ತೆಯ ಒಂದು ಪಾಂಡೇಶ್ವರ ಏರಂದು ತೂನಗ ಓ ಕಾಂತೇಶ್ವರಿ ಕಾಂತೇಶ್ವರಿ ಪಣ್ಲೆ ಮೇರೆ ಕಾಂತೇಶ್ವರ ಓ ನೆತ್ತಿನ ದಾನೆಗೆ ನೆತ್ತಿನ ದಾನೆ ನಂಕ್ ಅಲ್ಲಿ ಬೆಂಗಳೂರು ಕಾರ್ಯಕ್ರಮ ಕೊರ್ರೆ ಅಂತ ನೆನಪಿದ್ದೇನೆ ನಿಗಿಲ್ ಬಾರಿ ಶರ್ಲ ನಿಗಿಲ್ ಪ್ರಾಕ್ಟೀಸ್ ಮಾಡ್ದಾರು ಎಂಕ್ಲೇನ್ ಆಲ್ಪು ಎಂಕ್ಲೇನ್ ಆಲ್ಪು ನೀರ್ವೇರು ನಿಗಿಲ್ ಕಲ್ದು ಜರ ಓ ಪಾಂಡೇಶ್ವರ ಪಾಂಡೇಶ್ವರ ಕತ್ತಿ ಪಾಂಡು ಎಂಚ ಎಂಚ ಎತ್ತು ನಿನ್ನ ಕತ್ತಿ ಪಾಂಡು ತುಕ ಕುಟರ ಎಂಚ ಎತ್ತು ನಿನ್ನ ಕತ್ತಿ ಆಯೆ ಸೈತು ಬೋತಿನಿ ಪಾಂಡು ಬಣ್ಣೊಂದುಲ್ಲಿ ಈಲ ಪಾಂಡು ಬಣ್ಣ ಈಯನ್ನ ಬುಡೇನೈತೆ ಇವಾಗ ಖಂಡನ ಬುದಾರ್ ಬಂಚಿನಿ ಸೈತು ಬೋತ್ನಾಲೆ ಅವ್ ತಯ್ಯಾಡಂಜಿ ಅಲ್ಲಿ ಮುರಣಿ ನಮ್ಮ ಅರ್ಧ ಮಲ್ದಿನ ಗೊತ್ತು ಯಕ್ಷಗಾನ ಅಲ್ಲಿ ಬೆಂಗಳೂರು ಆತ ಮಲ್ಲ ವೇದಿಕೆ ನಮ್ಮ ಮೂಲ ಕುಕ್ಕೇಳಿ ಅವಂಜಾಡಿ ಮಲ್ತಿಲ್ಲ ಕತ್ತು ಅಲ್ಲಿ ಬಾರಿ ಶೋಕ ಅವಡು ಯಕ್ಷಗಾನ ಮಲ್ಪೇರೆ ಅಂತೇಳಿ ನಮ್ಮ ಮುರಣಿ ಓ ಮಲ್ದಿನ ಓ ಅವು ಒಂದು ದ್ರೌಪದಿನ ದ್ರೌಪದಿ ಒಂದು ದ್ರೌಪದಿ ಪಣ್ಣ ಮುರಣಿ ದ್ರೌಪದಿ ಮೋಲೆ ಏರು ಮೋಲು ಯಾನ ದ್ರೌಪದಿಯ ಒಂದು ವಿಷಯ ಮೋಲ್ ದ್ರೌಪದಿ ಅಂಡ ಯಾನ್ ದುಶ್ಯಾಸನೆ ಹೌದಾ ಈಗ ಅವೇನ್ ಚಾಪಡು ಎಂಕಿ ಸೀರೆ ಹೋಯ್ತು ಅಭ್ಯಾಸ ಉಂಡಿ ಗದ ಹೋಯ್ತೀನಿ ಸೈತು ಗೊತ್ತನಾಯ ಅತ್ತದ್ಯ ಎಂಕ ನಾಟಕ ಅಲ್ಲ ಸೀರೆ ಹೋಯ್ತು ಅಭ್ಯಾಸ ನಾಟ ನಿಗನ ನಾಟಕ ಚಪ್ಪದಿ ಬೇರೆ ಯಾನೊಂಜಿ ಕಾಟೊಂದು ಸಿಕ್ಕುಬುರಿ ಓಕ ದ್ರೌಪದಿನ ಸೀರೆ ಹೋಯ್ಪರಂಡಾಯ್ತು ಅಂತ ಗೊತ್ತುಂಡ ನಮ್ಮ ಊಲ್ ಕಾರ್ಯಕ್ರಮ ಕೊರ್ಪಿನ ಒಲ್ಲವು ಸ್ವಲ್ಪ ಬೆಂಗಳೂರು ಬೆಂಗಳೂರು ಆತು ಸೊಲ ಬೆಜ್ಜು ಎಡೆಡ್ಡ ಕಾರ್ಯಕ್ರಮ ಕೊರೋಡು ಬೊಗ ಎಂಚ ಬರೋಡು ಬಂಡ ಎಂಚ ನ್ಯಾಚುರಲ್ ಆದ್ ಬರೋಡು ನ್ಯಾಚುರಲ್ ಆದ್ ಬರೋಡು ಆತ್ ಲಾಯ್ಕ್ ಬರೋಡು ಆತ್ ಲಾಯ್ಕ್ ಅವಡು ಸತ್ಯ ಒನ್ ಪ್ಯಾಕ್ ಕಾಂತು ಓ ದ್ರೌಪದಿನ ಸೀರೆ ವೈಪನ್ನಗೊಂಡ ಸೀರೆ ವೈಪಾಡು ಫುಲ್ಲು ವೈಪಾಡು ಒಂಜಿ ದಾಲ ಮಿಸ್ಟಿಗಾರಿವಲ್ಲಿ ಆತ ಲಾಯ್ಕ್ ವೈಪಾಡು ಯಾನ್ ವೈಪವೆ ಸೀರೆ ವೈಪನ್ನಗೊಂಡತ್ತ ದ್ರೌಪದಿ ನಿಮಿತ್ತು ಒಂಜಿ ನೂಲ್ದಾರೆ ಪೆರವೆಲ್ಲ ಅಯ್ಯೋ ಬಿಡುದು ಪೋಯನ ಯಾರ ದಾದ ಮಲ್ಪುರಿಯ ಕಾಂತು ಯಾರ ದಾದ ಮಲ್ಪುರು ಮಾರಿಯ ನನ್ನ ಬಿಡುದು ಪೋಯಲತ್ತ ದೇವರೇ ಹೋಗಾತ ನನ್ನ ದಾದ ಮಲ್ಪುರಿಯ ಮಂಡ್ಯ ಮಜ್ಜೇರಿ ಒಟ್ಟಿಗೆ ಬ್ಯಾಂಗ್ಳೂರು ಹೋಗಿ ನಾನು ಕಾಲೇಜ್ ಅಂಗವಕರ ಕೇಳುವಂತ ಮರಲ ಕುಂಭ ಮಂಡರಾಯ ನಿಕ್ಕ ಒಂಚೂರು ಅರ್ಥ ಆಗ್ತೇ ನಿಕ್ಕ ಒಂಚೂರು ಅರ್ಥ ಆಗ್ತೇ ಹೇರ್ಲ ಒಂಜಿ ಅಂಚ ಇಂಚ ಪೊಣ್ಣೆ ಅಂಚ ಪಂಪೇರೆ ಇಂದೇ ಇರ್ನ ತಾಕತ್ತಿನ ಅಪಕ ತೋಜದ ನಾನು ಜೋಕ್ಲಾತೀನಿ ಏಸಿಗ ಒಲ್ಲಂಡ ಲೇ ಪಾಂಚು ಅಂಚೆ ಇಜ್ಜವು ಅಂಚೆ ಮತ್ತೆ ಇಜ್ಜವು ಅವು ದ್ರೌಪದಿನ ಸೀರೆ ಮಾಡಿ ನಾವು ಅಂಚಿಡ್ ಬುಡೊಂದು ನಿಪ್ಪೇರು ನಮ್ಮ ಹೋಯ್ತೊಂದು ನಿಪ್ಪುನು ಆ ಜನ ಒಂಜಿ ಮರಲೆಲ್ಲ ಎಂಜಿನ ಮಾಡ್ತೀವಿ ಏಸಿಗೆ ಕಡೆ ಮಾರೆ ಲೇ ಒಕ್ಕ ಐಟ್ ಖಾಲಿ ಸೀರೆ ಹೊಯ್ಪುನ ಹತ್ತು ಒಕ್ಕ ದ್ರೌಪದಿ ಪಾಂಡವರೊಟ್ಟು ದ್ರೌಪದಿ ಮೀಯರ್ ಎಗ್ಲೊಂಡು ಅತಿ ಅವು ನಮ್ಮ ಒರಿ ಬೋದು ಮೀದು ಬತ್ತು ನಾವು ನಾನು ಒರಿ
ಒರಿಯೊರಿಯ ಮೀಯರ್ ಅಲ್ಲಿನ ಶವರ್ದ ಅರೇಂಜ್ಮೆಂಟ್ ಉಂಡೆ ದ್ರೌಪದಿ ಕೆದುಟು ಮುಯ್ಪುನ್ ದ್ರೌಪದಿ ನೋಟು ನಮಲ ಮೀಯರುಂಡು ಒಕ್ಕ ಖಾಲಿ ದ್ರೌಪದಿನ ಸೀರೆ ವೈಪುನತ್ತು ಗೊತ್ತಾಡತ ಏನ ಈರು ಏನ ಬಣ್ಣೀರು ನಮ್ಮೈತೆ ಮೀಕಾ ಗೊತ್ತಾಡ ಒಲ್ಲು ಕೆದುಟು ನೀರು ಸೀಮಾ ಉಂಡ ನೀರು ಸೀಮಾ ಉಂಡ ತೂವಡು ಇತ್ತೆ ನಮ್ಮ ಒಂದು ಕಲ್ಪಗ ಇನ್ನೇನು ಗೊತ್ತಾಡದ ಎಂಜ ನೀರಾಟವಾಡಿದರು ನೀರಾಟವಾಡಿದರು ಸರಸದಲ್ಲಿ ಸಾರಸ ನೇತೆಯರು ಸರಸದಲ್ಲಿ ಸಾರಸ ನೇತೆಯರು ಆಡಿದರು ಆಡಿದರು ನೀರಾಟ ಆಡಿದರು ಸರಸದಲ್ಲಿ ಸಾರಸ ನೇತ್ರೆಯರು ಸರಸದಲ್ಲಿ ಸಾರಸ ನೇತ್ರೆಯರು ಹಲವಂಗದಿ ನೀರೊಳು ಮುಳುಗೇಳುತ್ತ ಹಲವಂಗದಿ ನೀರೊಳು ಮುಳುಗೇಳುತ್ತ ನೀರೊಳು ಮುಳುಗಿ ನೀರೊಳು ಮುಳುಗಿ ಏಳುತ್ತ ದೇವರೇನೆ ಮುಂಜಾರು ಲೀಟರ್ ನೀರು ಬರೀ ಅಯ್ಯಪ್ಪ ಅಯ್ಯಪ್ಪ ನೀರು ಮುರುಕಿನಿ ನೀರು ಮುರುಕುದು ಸತ್ಯವಂತ ಮೂಜಿ ಮೊಗುಡು ಎಣ್ಣನೆ ಅಗ್ಗೆರೆ ಹೋಯ್ತೀನಿ ದಾಲಬಲ್ಲಿ ಪೋಡ್ತೊಂದು ದಾಲಬಲ್ಲಿ ಎಂಟು ಬಾರಲಾಯ್ಕಾತ ನೀರಾಟ ನೀರಾಟ ಲಾಯ್ಕಾದ ಅದೇ ಕಾಂತೋ ಓ ಈತ ಕೊರ್ತು ನಲ್ಪಾಯಾತ ಎತ್ತ ಪ್ರಸಂಗ ನೆಕ್ಕೆರ್ಲ ಪ್ರಸಂಗ ದೀವಡನ್ ಪಣುವೇರ ನೆಕ್ ದೀಪುನಂಡ ಪಜೆ ಬತ್ತಿ ಕಾಳಗ ಸಾಕ್ಷಿ ತಾತ ಮಗ ಬಾಯ್ ಪೋಡಿವಾ ಪೋಡ್ಚಿ ಯಾವಲ್ಲ ತಾತ ಕಣ್ಣು ಮಾಸ್ಟರ್ ಎಂಕ ಪೋಡಿಗೆ ಅವನುಂಡು ಮಾಸ್ಟರ್ ಎಂಕ ಪೋಡಿಗೆ ಅವನುಂಡು ಯಾನ್ ಎಂಚ ಪನ್ನಡು ಮಾಸ್ಟರ್ ತಾತ ಮಗ ಪೋಡಡ ಬಲ ಕುಲ್ಲು ಆಟಲಕ್ಕ ಕುಂತು ಸಮಾಧಾನ ಮಾಡ್ತು ಪೋಡಡ ದಾದ ಮಗ ಕಣ್ಣು ಇತ್ತು ದಾದ ಕಣ್ಣು ದಾದ ತುಯ್ಯ ದಾಯಿಗಿತ್ತು ಪೋಡಿವಾ ಮಾಸ್ಟರ್ ಅವಳು ತೋಟದಲ್ಪ ಒಂಜಿ ಪೊಣ್ಣನು 3 ಜನ ಸೇರಿದು ಕೆರಿಯಾರ ಮಾಸ್ಟರ್ ಕೊಲೆನಾ ಈ ದಾಯಕ ಮಗ ಏನು ದೂರ ಪೋಯಿನಿ ಇದಕ್ಕೆ ಏನಂದ್ರೆ ನಿಕ್ಕು ಗೊತ್ತುಂಡಾ ಪಂಪೆ ಮಾಸ್ಟರ್ ಐಟು ವರಿಯಿರ್ನ ಮಗೆ ಆದಿ ಎಣ್ಣೆಲ ಇತ್ತೇರು ಸರಿ ತೂಯೆ ಮಾಸ್ಟರ್ ಏನನ್ ಗಿಡತೊಂದು ಬತ್ತೇರು ಚ ಇಂದ ಈತೆ ಸೀದಾ ಇಲ್ಲಡೆ ಪೋಲ ದಾಲ ತೂವಂದಿರಕ್ಕ ಇಪ್ಪುಲ ನನ್ನ ಏರಾಳ ಕೇಂಡ ಹೆಂಗ್ ಗೊತ್ತು ಚಿಂದ ಬಣ್ಣ ಸುಳ್ಳು ಪನ್ನಡ ದಾಯ ಮಾಸ್ಟರ್ ಸುಳ್ಳು ಪನ್ನಡು ಇರ್ನ ಮಗೆಯುಲ್ಲ ಅಂದ ಇಜ್ಜಿ ಮಾಸ್ಟರ್ ಯಾನು ಕಣ್ಣೆಡುತ್ತು ಇನ್ನ ಸತ್ಯನು ಸುಳ್ಳಂದು ಪನಯೆ ದಾಯ ಪಂಡ ಯಾನಿರ್ನ ಶಿಷ್ಯತೆ ಯಾನುದೇನೆ ಧೈರ್ಯಡು ಪನ್ಪೆ ಮಾಸ್ಟ್ರೆ ದಾದ ಮಗ ಕುಡಾರ ಬಣ ಯಾನುದೇನೆ ಧೈರ್ಯಡು ಪನ್ಪೆ ಮಾಸ್ಟ್ರೆ ಶಬಾಷ್ ಮಗ ಶಬಾಷ್ ಹೆಂಗಿತ್ತ ಖುಷಿಯಾನ್ ತಪ್ಪು ಏರ ಮಲ್ಪಡು ತಪ್ಪು ತಪ್ಪೆ ಐಕ್ ಬೋಡಾಪಿನಿ ಸಾಕ್ಷಿ ಈ ಉಲ್ಲ
ಇತ್ತ ಈ ಇಲ್ಲಡೆ ಪೋಲ ಬೋಡಂಡ ಯಾನೆ ಲೆಪ್ಪುವೆ ಜಾಗ್ರತೆ ಪೋಲ ಅವ ಅವು ಮಾಸ್ಟ್ರೆ ಪೊಣ್ಣೆ ಪನ್ನಕ್ಕ ನಿನ್ನ ಪುದರ್ದ ಸಾಕ್ಷಿ ಸಾಕ್ಷಿ ವಾ ಪರ್ಫೆಕ್ಟ್ ಸೂಟ್ ಆಪುಂಡೆ ಸಾಕ್ಷಿ ಈ ಅಲ್ಪ ತುಯ್ಯತ ಅವೇನು ವರ ಪನೋಲಿಯಾ ಹೋ ದಾನಿ ಪನಂದೆ ವಂಜಿಲ ಬುಡಂದೆ ಪನ್ಪೆ ಸತ್ಯ ಪನ್ಪೆ ಸುಳ್ಳು ಪನಯೆ ನಿಗಲು ಮೂಜಿ ಜನ ಸೇರ್ದು ಆಕನ ಕೆರೆರತ ಯನ್ ಮಾತ ತೂಯೆ ಯಾವ ಜಂತಾವ್ ಪೋಡಿಟ್ ಏನಂತೆ ಜೋರಾಣ ಅಂತ ಯಾರು ಬರೋ ಅಂಚನೆ ಮರ್ಲೆ ಇಲ್ಲ ಸಾಕ್ಷಿ ಈ ಅಲ್ಪ ದಾಲ ಗೊತ್ತುಜ ನಿಮಗೆ ದಾಲ ಗೊತ್ತುಜಿ ದಯ ಬಂಡ ಇತ್ತೆ ಎನ್ನ ಜೀವ ನಿನ್ನ ಕೈಟುಂಡಿಗೆ ಐಕೆ ಈ ಅಲ್ಪ ತುಯಿನ ಮಾತ ಒಂಜಿ ಕನ ಬಂದು ಮದತ್ತು ಬಿಡೋಡು ಅವಂದ ಸುಳ್ಳು ಪನಡ ಯಾಂದಾಯ ಸುಳ್ಳು ಪನಡು ಸುಳ್ಳು ಪನಡುದೆ ದಾಯ ಬಂಡ ಈ ಬದುಕೊಡುದೆ ಇಜ್ಜಿ ಯಾನ್ ಸುಳ್ಳು ಪನ್ಪುಜಿ ಆದಿಶೇಷ ನನ್ನ ನಿನ್ನ ರಾಪಟ ಪೂರ ಬಂದು ದಾದಬಂಡಾನಿ ದಾದಬಂಡ ಈ ಮಲ್ತಿನ ಅನ್ಯಾಯಗೆ ಒಂಜೈಕ್ಲ ಸರಿಯೈನ ಸಾಕ್ಷಿ ದಿಕ್ಕುಜು ಬಂಡತ ಎಂಕು ಬೋಡೈನ ಸಾಕ್ಷಿ ದಿಕ್ಕದಾಣುಂಬೆ ನನ್ನ ನಿನ್ನ ಜೀವನದ ಅಂಕದ ಪರದೆ ಒಯ್ಪಿನ ಟೈಮ್ ಬರ್ತಡುಂಬೆ ಎಲ್ಲ ಕಾಣ ಬರ್ಪೆ ಅರೆಸ್ಟ್ ಮಲ್ಪುವೆ ಎಲ್ಲಂಜಿ ನಿನ್ನನ್ನು ಕೋರ್ಟ್ಗೆ ಪ್ರೊಡ್ಯೂಸ್ ಮಲ್ಪುವೆ ಮರಣ ದಂಡನೆ ಗ್ಯಾರಂಟಿ ನಿಕ್ಕು ಸಾಕ್ಷಿ ಈ ದಾಲ ಪೋಟೆಚ್ಚು ಮಗ ನಿನ್ನ ರಕ್ಷಣೆ ಎನ್ನ ಕೈಟುಂಡು ಬಲ ಮಗ ಪೊಯ್ ಅರೆಸ್ಟ್ ಮಲ್ತು ಕೋಣಪ್ಪಣಿ ನಾನು ಆಫೀಸರ್ ಒಂಜಿ ಸಾಕ್ಷಿ ಪತಂದು ಏ ತಡಿ ಮೇಲೆ ಅಪಾಯ ಸಾಕ್ಷಿ ನಾನ ನಿನ್ನ ಕತೆ ಹರ ಹರ ಮಾಣಿಕ್ಯ ಮಾಸ್ಟರ್ ಇನ್ನಲ ಮಂಗಳಲ ಒಂಜಿ ಮತ್ತೆ ಒಂಜಿ ಸಿಂಪಲ್ ಎಡ್ಡೆ ರೀತಿಯ ಒಂಜಿ ಆಂಡ ಒಕ್ಕ ಯಾನೊಂಜಿ ಸೈತನಲ್ಲ ಬೇಜರಿಜ್ಜಿ ದಾಯ ಮಾಸ್ಟರ್ ಇಂಚ ಪೂರ ಪಾತೇರುವರು ಇರ್ನಂಚಿನ ಎಡ್ಡೆ ಮನಸ್ಸದಾಗಲಿಗೆ ದೇವೇರು ದಾಲ ಮಲ್ಪುಜೇರು ಎಡ್ಡೆನೆ ಮಲ್ಪೇರು ಅವ ಆತೆ ಇಂದ ನಾವು ಬತ್ತಿನ ವಿಷಯ ಮತ್ತೆ ಮಂಗಳ ಮದ್ದು ದಾರಜೀರ ಪಸ ಇದ್ದತ್ತ ಒಂದೇನು ಸುರುಟು ನಮ್ಮ ಒಟ್ಟಾರದಾಗ ಇಬ್ರು ತೋಜಗ ಆ ಮಾಸ್ಟರ್ ಬಕ್ಕ ಮಂಗಳ ತೋಜಗ ಸರಿ ಕಾಂತು ಕಾಂತು ಮಾಸ್ಟರ್ ದಾನೆಲ್ಲ ಎತ್ತಾರೆ ಭಾರಿ ಖುಷಿ ಇಟ್ಟುಲ್ಲಾರು ಖುಷಿ ಆತ ಮಂಗ ಖುಷಿದಾಯ ಬಂಡ ನಮ್ಮ ಮಂಗಳ ಮದ್ದತ ಓ ಅಂದತ ಐಕೆ ಖುಷಿ ಹಾ ಇಂದ, ತುಲ ಅಲೆಗ್ ಒಂದು ಸೀರೆ ಬಸ ಬೈದ ಹಾ ಇಂಚೆ ಉಂಡು ತುಲ ಸೀರೆ ಭಾರಿ ಶೋಕುಂಡು ಬಕ ಎಂಕವ ಅಂದ ಜಾಪಿ ಪುಂಜೋಲೆ ಮಾತ್ರ ಅಂದ ಜಾಪಿ ಭಾರಿ ಶೋಕುಂಡು ಮಾತ್ರ ಅವಿಪ್ಪಡಿ ಒಂದು ಎಂಕೆಲೆ ಮಾತದಾಲಜ್ಜ ಈ ಇರ್ದಾಲ ಬಾತಿರೋ ಎಂಕೆಲೆ ಗೊತ್ತು ನಿನ್ನ ಮನಸ್ಸುಡುಂಡು ಉಂಬೆಗೊಂಜಿ ಎಡ್ಡೆನೊಂಜಿ 5,000 ಶರುವಾನಿ ಅಲೆಗೊಂಜಿ ಎಡ್ಡೆನೊಂಜಿ ಕುರ್ತಗಿನಿ ಭಾರಿ ಶೋಕದ ಅವು ಈ ಪಂಡ್ರೆ ಅವು ಪಂಡ್ರಲ್ಲಿ ಅದೇ ನಿಕ್ಕಿ ಏರ್ ಬಂದಿದ್ದೆ ಹೆಂಗ ಗೊತ್ತು ನೀರು ಅವು ಪಂಡ್ರಚ್ಚವು ಅವು ಪಂಡ್ರಲ್ಲಿ ಒಬ್ಬರು ಕೊಡ್ಪಿನ ಬರೋ ಪಂಡ್ರಿಗೆ ಬಲ್ಲಿ ಅಪ್ಪನ ನಿಗಲಪುರದ ಆಲಜ್ಜಿ ಇದೆ ಮಂಗಳಾಗ ಮಾತ್ರ ಬತ ಬೈದಿ ಇದು ಮಂಗಳ ಮಾತ್ರನಾ ನಿಗಲಪುರ ನಿಗಲದು ಬೋನು ಯಾ ಇನ್ನೇನ್ ಕಂದ ಯಾವ್ದು ಹಗಲು ರಡ್ಡ ನಿಜ್ಜರ ಪ್ರಾಯದಾಗಲು ಪಾಂಚೋ ಪಾಂಡಣ್ಣ
ಓ ಮಾಡಿಕ್ಕೆ ದಾನೆ ಉಲಾಯಿ ಎಣ್ಣೆ ಬೆಚ್ಚ ತಂದಿತ್ತಾರ ಅಲ್ಲ ಚೊರ ಬಟ್ಟಿತ್ತಿನೇ ಮಾರೆ ಅವು ದಾನೆ ದಾನೆ ಲೆತ್ತಿಂದಾನೆ ಮಂಗಳನ ಮದ್ಮೆಗೆ ಸೀರೆ ಓ ಬಾರಿ ಬರ್ಲುಂಡು ಮಾರ ಮಾಮಾಶೆ ಬಾರಿ ಬರ್ಲುಂಡು ಒಂದು ಯಾಂತುಂಡ ಆ ಸೀರೆದ ಮತ್ತೆ ಹೆಂಗ್ ಗೊತ್ತಾ ಉಂಟು ಆ ಉಂಡತ ನಮ್ಮಡ ಒಡೆ ಬಾಯ ಏಯ್ ಬಲ ಮಾರ ಇದೆಯಾ ಬಲ ಒಂದು ಬಿಡಾಯ್ ಬಲ ಅದೇ ದಾದ ಒಂದು ಲೇಯ ಕಡೆಯಲ್ಲ ಉಂಟು ಇಂದ ಸೀರೆ ಮತ್ತೆ ಬೈದ ಲಾಯ್ಕ ಹೊಟ್ಟೆ ಹೊಟ್ಟೆ ಐಕ್ಲು ನೋದು 50 ರೂಪಾಯಿದ ಸೀರೆ ಬುರಬಾಡ್ಲು ಐಕ್ಲಿಗೆ ಇಂಚ 1000 ಗಟ್ಟಲೆ ಸೀರೆ ಕೊಂಡು ಐಕ್ಲಿಗೆ ಅಂದಾಜಾವಂತ ಐಕ್ಲು ಬಜಿ ಕುರೆ ಬಟ್ಟದ ಅವು ಮಂಗಳನ ಮದ್ಮೆಗೆ ಹೊಸ ಇದ್ದೇನೆ ಸೀರೆ ಸೀರೆ ಎಂಚನ ತೂಲೆ ಎಂದು ಕೊರ್ರಿ ಬಾರ್ ಲಾಯ್ಕೊಂಡು ಬಾರ್ ಲಾಯ್ಕು ನಿಗಲ್ ಮತ್ತೆ ಒಟ್ಟಾದ ಕೊಣ ಬಕ್ಕ ಅಲೆಗ್ ಬಾರಿ ಲಾಯ್ಕ ಒಪ್ಪು ಆಂಡಲ ಏನ ಗೊತ್ತುನಾ ಇತ್ತಿದ ಪೊನ್ಲೆನ ಮತ್ತೆ ಪಂಡ್ರೆ ಅಬ್ಜಿ ಅಗಲೆಗ್ ರವಕಿ ನಮ್ನಿ ಅವಡು ಐತ ಬಾರ್ಡರ್ ಇಂಚ ಬರೋಡು ಮತ್ತೆ ಎಂಕೆಲೆ ಮತ್ತೆ ತೊಂದ್ರೆಜಿ ಆನಂದ ಹೊನ್ನಡೆ ಒಂದು ಕೇಣ್ಣೆಡ್ಡೆ ದಯಪಂಡು ಎಲ್ಲೇ ಅವು ನಂಬರ್ ಕೊರ್ದು ಪಗ ತೊಂಬರಲ್ಲ ನಾನು ಒಪ್ಪಲ್ಲಿ ಇರ್ಕೊಂಡು ಇರ್ಬೇಕು ದಾಲ ಬಂದ್ರೆಜಿ ಅದೆಲ್ಲ ಎಂಜಿ ಬಾತೆ ರೈಡ್ದಾನೆ ಅಲ್ಲ ಮಂಗಳ ಈ ಧರ್ಮಕುಲ ಇವ ಸಂಬಂಧ ಮಂಗಳ ಬಲ ಇಂದ ಇನ್ನೆಲ್ಲ ಮಾಣಿಕ್ಯನ ಮದ್ಮೆಗೆ ದಾರ ಸೀರೆ ಕೊಣದ ತುಲ ಎಂಚೋಣ ತುಲ ತುಲ ಮಂಗಳ ಮಂಗಳ ಒಂದು ದಾದ ಇಂದ ಕಂಟೆ ಕರಿಬೇಡಿ ಮಂಗಳ ಪಾತಿರು ಮಂಗಳ ಮಾಣಿಕ್ಯ ಮಂಗಳ ಒಂದು ದಾದ ಮಂಗಳ ನಿನ್ನ ಕಂಟೆಲ್ಡು ಕರಿಯ ಮಡಿ ಹೋಲ್ತರದ ಬತ್ತನೊಂದು ಮಾಷೆ ಇನ್ನು ದಾದ ಮಾಷೆ ಪಾತೆರ ಮಂಗಳ ಪಳ್ಪಿಲ್ಲ ವಾ ಪರಿಸ್ಥಿತಿ ಎಲ್ಲ ತೆಗೆಬಿಟ್ಲೆ ಕಾಲ ಬರ್ರಾಗ ಮಾತೆಲ್ಲ ತೆರೆಯೋಡು ದಾದ ಪಾತಿರುದಿಲ್ಲ ಮಗಳ ದಾದ ಪಾತಿರುದಿಲ್ಲ ಊರಿಗೆ ಪೂರ ಕಾಗಜಿ ಬಟ್ಟದಾತಳು ನಿನ್ನ ಕಂಟೆಲ್ಡು ಕರಿಬೇರಿ ಉಂಟು ಕಂಡ ಕಾಲ ಬರ್ನಾಗ ತೆರೆಯುವುದು ಪಡ್ಕೊಂತ ದಾದ ಏನಂತ ಅರ್ಥ ದಾದ ಏನಿದ ಹೆಂಗ ನನಗೆ ಗೊಬ್ಬ ಒಂದಿಲ್ಲನ ಅದು ಪರೀಕ್ಷೆ ಬರ್ತದಿಲ್ಲನ ಛೇ ನಿನ್ನ ನಾಟಕ ತಗೊಂಡ ಹೆಂಗೆ ಏಸಿಗೆ ಆಗ್ಬಿಡು ನಿನ್ನ ಮೋಳ ಜೋಜ ಚಂಕ್ ಛೇ ಮಾಸ್ಟ್ರೆ ಈರ್ ಸಮಾಧಾನ ಬಂತಲ್ಲ ಮಾಸ್ಟ್ರೆ ಯಾನ್ ಪಾತೇರು ಮಾಸ್ಟ್ರೆ ಇದು ಪುರ ದಾದ ಮಂಗಳ ನಿನ್ನ ಕಂಟೆಲ್ಡು ಕರಿಯ ಮಣಿ ತೋಜಂದುಂಡು ನನ್ನ ರಡ್ಡು ದಿನಟು ಎನ್ನಲ ನಿನ್ನಲ್ಲ ಮದಿಮೆ ಒಲ್ತು ಬತ್ತನು ಪನು ಈ ಪಾತೆರಡು ಮಂಗಳ ಮತ್ತೆ ಮೊಣ್ಣದಾನೆ ಬಾಯ್ವಾರ್ ಪೂಜ ಇತದ ಕಾಲಡಿ ಏರೇನ ನಂಬರೇ ಬಲ್ಲಿ ಸತ್ಯವನ್ ಮ್ಯಾನ್ ಪೇಪರ್ ದೂರ ಹೋದ್ನು ಪ್ರಾಯದಾಗಲೆಲ್ಲ ನಂಬೇರೆ ಬಲ್ಲಿ ವಾ ಒಂಜಿ ಮೋಸದ ಪೊನ್ನಿಯಾಯಿ ವಾ ಒಂಜಿ ಮೋಸದ ಪೊನ್ನಿಯ ಇಂಕ್ ವಿದ್ಯೆ ಕಲ್ಪಾಯಿನ ಗುರುಕುಲ ಪಂಡೆರು ಪಂಪಿನ ಒಂದೇ ಒಂಜಿ ಪಾತೆರಗು ಬೋಡಾದು ದುಂಬು ಬಿರತು ಒಂದೇ ನಿನ್ನನ್ನು ಮದ್ಮೆ ಅವರಿಗೆ ಒಪ್ಪಿಯೇ ಎಟ್ಟೆ ಮನಸ್ಸಿಗೆ ಬಿಸತಿ ಪಾಡಿಯ ಬಿಡು ಬಿಡು ಎಂಕ್ ಬೇಜಾರಿಜ್ಜಿ ಎನ್ನ ಮರ್ಯಾದೆ ಪೋಂಡು ಎಂಕ್ ಬೇಜಾರಿಜ್ಜಿ ಆಂಡ ದೇವರ ಲೆಕ್ಕ ಐತಿನ ಮಾಸ್ಟರ್
ತನ್ನ ಬಂಜಿಡು ಪುಟ್ಟಿನ ಬಾಲೆಡ್ದು ಹೆಚ್ಚು ನಿನ್ನನ್ನು ಮೋಕೆ ಮಲ್ತೇರು ಮಾಣಿಕ್ಯ ಎಂಕ ಅಲ್ನ ಒಂಜಿ ಮದ್ಮೆ ತೂವೋಡು ಬೊಕಯಾನ್ ಸೈತುಡಲ ಮಲ್ಲೆಜ್ಜಿ ಆತು ಜೀವಡು ಜೀವದೀತಿನ ಮಾಸ್ಟನ ಬಂಗಾರದ ಮನಸ್ಸಗ ಬಿಸಾದಿ ಬಾಡಿಯ ಖುಷಿ ಅಂಡತ ನಿಕ್ ಖುಷಿ ಅಂಡತ ವಾನ ಮನೆದ ಪುಣ್ಯ ಛೀ ನಿನ್ನ ಜನ್ಮಗು ಒಂಜಿ ಪೊಣ್ಣ ದುಂಬೆ ಪಂತೋಲಿ ಇತ್ತನತ ಯಾನ್ ಇಷ್ಟ ಇಜ್ಜಂದಿತ್ತನ ನಿಕ್ ದುಂಬೆ ಪಂತೋಲಿ ಇತ್ತನತ ದಾಲ ಪಂತುಜ ನಿನ್ನಂಚಿನಲೆಗು ಮದಿಮೆತ್ತು ನಿಕ್ ಪೊರ್ಚಿ ನಿನ್ನ ಮೋನೆಲ ತೂವೆರೆಗೆ ಎಂಕಿಷ್ಟ ಇಚ್ಚಿ ಮೋನೆಲ ತೂವೆರೆಗೆ ಇಷ್ಟ ಇಚ್ಚಿ ಬದುಕುಂಗಿ ಮನಸುಂಗಿ ಆಸೇದ ಪಂಜಾರ ಬದುಕುಂಗಿ ಮನಸುಂಗಿ ಆಸೇದ ಪಂಜಾರ ಮನಸ್ಸಿದ ಉಲೈಡು ದೇವೇರೆ ಗೂಡುಂಡು ಕೂಡುದ ಬಾಗಿಲು ಗಟ್ಟಿ ಬೋಡು ಮೂಡುವುದು ಬರು ಓ ಮಾಸ್ಟರ್ ಮಾಸ್ಟರ್ ದಾದ ಸರ್ ದಾದಾಣ ಕುಡ್ದಾಯ್ ಬರ್ತಾರೆ ಮಾಸ್ಟರ್ ಇರ್ನ ಮಗೆ ಒಲ್ಲೆ ಮಾಸ್ಟರ್ ಮಗೆ ತೋಜಿಜೆ ರಟ್ಟು ದಿನಡಿಂಚಿ ನಾಡೊಂದುಲ್ಲೇನು ಮಾಸ್ಟರ್ ಎನ್ನ ಕೈಟಿತ್ತಿನ ಸಾಕ್ಷಿಲ್ಲ ತಪ್ಪಡ ಏತ ಮಾಸ್ಟರ್ ಇರನ್ ಎನ್ನ ನಗ ಬೇಜಾರಾಪನ್ ಮಾಸ್ಟರ್ ಆಂಡ ಇರ್ನ ಮಗನ್ ಎನ್ನುಂಡ ನೆತ್ತಿಗೆ ಎರಡು ಗರ್ವ ಯಾನಿತ್ತೆ ಹಾಲು ಪಾಪದ ಪುಣ್ಣು ಮಾಸ್ಟರ್ ಎಂಚೇನ ಕೈ ಹಿಡಿದು ತಪ್ಪಡ ಎಂದು ಗೊತ್ತಾ ಒಂದಿಚ್ಚು ಈ ಸರ್ತಿ ಆಯ್ನ ಅಂತ್ಯ ಗ್ಯಾರಂಟಿ ಮಾಸ್ಟರ್ ಇತ್ತೆ ಯಾನು ದಾದ ಮಲ್ಪಡೋದು ಮಾಡ್ಪಾರು ರಟ್ಟು ದಿನ ಇಲ್ಲ ಬರಂದೆ ಒಂದು ಸತ್ಯ ತೊಲೆ ಮಾಸ್ಟರ್ ಇಡೀ ಊರಿಡೀ ನಾಡೊಂದುಲ್ಲೇರು ಒಂಜಿ ಮೇಟ್ ರೇಪ್ ಪೊಕ್ಕ ಮರ್ಡರ್ ಕುಡಂಜಿ ಮೇಟ್ 40 ಲಕ್ಷದ ಲಪಡ ಒಂಜಿ ಮೇಟ್ ಎಂಕಲ್ ನಾಡಿ ಅಂದಾಂಡ ಒಂಜಿ ಮೇಟ್ ಎದುರದ ಗ್ಯಾಂಗ್ ದಕ್ಕಲ್ ನಾಡೊಂದುಲ್ಲೇರು ಈ ಸರ್ತಿ ಮಾತ್ರ ಆಯ್ನ ಅಂತ್ಯ ಗ್ಯಾರಂಟಿ ಮಾಸ್ಟರ್ ದಾದ ಮಲ್ಪುನ್ ಮಾಸ್ಟರ್ ದಾದ ಮಲ್ಪು ಪಣ್ಣಿ ಹಾ ಕೂಡ ದಾದ ಮಲ್ತೆ ಅದನ್ನು ಮಲ್ಪಿನ್ ಮಾಸ್ಟರ್ ದೇ ಆಯೆ ಮಿನಿ ಎದಗಂಡಲ ಇಲ್ಲಾಗ ಬರ್ರೆಯ ಆಯೆ ಬತ್ತೆಂದಂಡ ಈರು ಇಲ್ಲದೊಲ ಪಾಡ್ದು ಬಾಕಿಲ್ ಪಾಡ್ಲೆ ಮಾಸ್ಟರ್ ಎದುರದ ಗ್ಯಾಂಗ್ ದಕ್ಕಲ್ ಎದುರು ಮೀನಿ ಕೈಕ್ ಮೀನಿ ತಿಕ್ಕಿ ಅಂದಂಡ ಕೊಡ್ತು ಕೆರ್ಪೇರ್ ಮಾಸ್ಟರ್ ಆಯನ್ ಇಲ್ಲದೊಲ ಪಾಡ್ದು ಎಂಕ್ ವಿಷಯ ತೆರಿಪಾಲೆ ಮಾಸ್ಟರ್ ಏರು ಬತ್ತಂಡಲ್ಲ ಬಾಕಿಲ್ ದೆಪ್ಪೊಚ್ಚು ಮಾಸ್ಟರ್ ನೆಟ್ಟಿ ಇರ್ನ ಮರ್ಯಾದಿದ ಪ್ರಶ್ನೆ ಎಲ್ಲ ಉಂಡು ಮಾಸ್ಟರ್ ದಯದೀದಿ ಯಾನ್ ಇರಡ ವಿನಂತಿ ಮಲ್ತೊಂದುಲ್ಲೆ ಮಾಸ್ಟರ್ ವಿನಂತಿ ಮಲ್ತೊಂದುಲ್ಲೆ ಮರ್ಯಾದಿ ಎಲ್ಲ ಮರ್ಯಾದಿ ಪೂರ ಗೆತ್ತಾಳು ನನ್ನ ವರಿಯರು ದಾಲೆಚ್ಚಿ ಸರಿ ಇರು ಬಂಡಿಲಕ್ಕನೆ ಮಲ್ಪುವೆ ಆಯ್ ಬತ್ತಂಡ ಯಾನ್ ಇರಗೆ ತೆರಪವೆ ಆಯ್ ಒಡೆ ಪೋದಿಲಕ್ಕ ಯಾನೇ ತೂಪೆ ಮಾಸ್ಟರ್ ಅಂಚನೆ ಮಲ್ಪಲೆ ಆಯ್ ಬತ್ತೆಂದಂಡ ಬಾಕಿಲ್ ಪಾಡ್ಲೆ ಮಾಸ್ಟರ್ ಯಾನಿರನ್ನು ನಂಬುವೆ ಮಾಸ್ಟರ್ ಇನ್ನ ಮಿತ್ಯಂಕೆ ಎಡ್ಡೆ ವಿಶ್ವಾಸ ಉಂಟು ಮಾಸ್ಟರ್ ಅವಿನಾಶ್ ಆಚಾರ್ಯ ಮೇರೆ ಸುದರ್ಶನ್ ಆಚಾರ್ಯ ಮೇರೆಗೆ ಸ್ಮರಣಿಕೆನೆ ಕೊರದು ಗೌರವನ ಸಂದಾಯತ ಮಲ್ಪೊಡೊಂದು ಪಣಂದುಲ್ಲ ಅಂಚನೆ ಮಹೇಂದ್ರ ಆಚಾರ್ಯ ಹೇರಂಜೆ ಮೇರೆಗೆ ಶೇಖರಾಚಾರ್ಯ ಮೇರೆ ಗೌರವ ಸ್ಮರಣಿಕೆನೆ ಕೊರದು ಅಭಿನಂದನೆ ಮಲ್ಪೊಡು ಅಂಚನೆ ನಯನ ಆಚಾರ್ಯ ಆತ್ರಾಡಿ ಮೇರೆಗೆ ಶ್ಯಾಮಲ ಸುಧಾಕರ್ ಆಚಾರ್ಯ ಮೇರು
ಸ್ಮರಣಿಕೆನ ಹಸ್ತಾಂತರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಅನ್ವಿತ್ ಪೂಜಾರಿ ಕುಕ್ಕೆಹಳ್ಳಿ ಪದ್ಮನಾಭಾಚಾರ್ಯ ಮೇರು ಸ್ಮರಣಿಕೆನ ಕೊರ್ದು ಗೌರವವನ್ನು ಸಂದಾಯಿತ ಮಲ್ತನೋಡು. ಅಂಚನೆ ನಮ್ಮ ಪೆರ್ಮೆದ ಕಲಾವಿದೆ ಜಯಸೇರಿಗಾರ ಕುಕ್ಕೆಹಳ್ಳಿ ಶೀತಲ್ ಆಚಾರ್ಯ ಕುಕ್ಕೆಹಳ್ಳಿ ಮೇರು ಸ್ಮರಣಿಕೆನ ಕೊರ್ದು ಗೌರವವನ್ನು ಸಂದಾಯಿತ ಮಲ್ತನೋಡೊಂದಿಲ್ಲ. ಅಂಚನೆ ಈ ಒಂಜಿ ನಾಟಕಕ್ಕೆ ಪೊರ್ಲುದ ಸಂಗೀತನ ಕೊರ್ನೆಂಚಿತ್ನ ಆರ್.ಕೆ. ಬೆಳುವಾಯಿ ದಯವಿದು ವೇದಿಕೆಗೆ ಬರಡು. ಆರ್.ಕೆ. ಬೆಳುವಾಯಿ ಬಹುಶಃ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬಿಟ್ಟ ಅನೇಕ ನಾಟಕಕ್ಕೆ ಎಡ್ಡೆ ಸಹಕಾರ ಸಲಹೆಯನ್ನು ಕೊರ್ದು ಸಂಗೀತನ ಕೊರ್ಪಿನವರ ಆರ್.ಕೆ. ಬೆಳುವಾಯಿ ಮೇರೆಗೆ ಗಟ್ಟಿದ ತಾಟಿ ಬದುಕುಂಗಿ ಮನಸುಂಗಿ ಆಸೇದ ಪಂಜಾರ ಬದುಕುಂಗಿ ಮನಸುಂಗಿ ಆಸೇದ ಪಂಜಾರ ಮನಸ್ಸಿದ ಉಲೈಡು ದೇವೇರೆ ಗೂಡುಂಡು ಕೂಡೋದ ಬಾಕೀಲು ಗಟ್ಟಿ ಬೋಡು ಕೂಡುವುದು ಬರು ಅದೇ ದಾದ ಮಗ ನಿನ್ನ ಅವಸ್ಥೆ ಒಂದು ರಟ್ಟು ದಿನ ಇಲ್ಲ ಬರಂದೆ ದಾಯಿಗೆ ಇಂಚ ಮಲ್ಪೋಯಿ ನಿಕ್ ಏತ್ ಸರ್ತಿ ಬಂಡೆ ಅದು ಒರಿ ಅಮ್ಮೆ ಅದು ಒಂಜತ್ತು ಒಂಜಿ ದಿನ ಈ ಸರಿಯಾವ ಬಂದು ಮಾತ ಬೇನೆ ತಿಂಗಿದು ನಿನ್ನ ಬಚಾವ್ ಮಲ್ತೆ ಅಣ್ಣ ಈ ಸರಿಯಾಪಿನ ತೋಚುಜಿ ಎನ್ನ ಮರ್ಯಾದಿನ ಬರ್ಪವರೆಗೆ ನಿಕ್ಕಾಯ್ಜಿ ಇದ್ದ ನಿನ್ನ ಜೀವ ವರ್ತನೆಗ ನಿಕ್ಕ ಹಾಪುಜಿ ಇಡೀ ಏನೋ ಲೆಪ್ಪುನ ತಾಟಿಯೇ ಬೇತಾತಡು ಅರ್ಥಾಣ್ಯ ಎಂಕ ಅರ್ಥಾಡು ದಾದನ ಆತನಿಂದ ಎಂಕ ಅರ್ಥಾಡು ದಾಲ ಪಾಲೊಚ್ಚಿ ಬೊಪ್ಪ ದಾಲ ಪಾಲೊಚ್ಚಿ ಏನನು ನಾನು ಮೈಟ್ಲ ಬೇರಿ ಬರ್ತದಿಲ್ಲ ಪಪ್ಪ ರಟ್ಟು ದಿನ ಕಾಡು ಗುಡ್ಡೆ ಬಂದು ತಪ್ಪದು ಕುಲ್ಲಿಯ ನನ್ನ ಸಾಧ್ಯ ಇದ್ದಿ ಪಪ್ಪ ಯಾನ್ ಸೋತೆ ಪಪ್ಪ ಯಾನ್ ಸೋತೆ ಪಪ್ಪ ದೇಜಪ್ಪ ಮಾಸ್ಟರ್ ನಮಗೆ ಓಲ ಮಾರ್ಗ ಮಧ್ಯೆ ಬೂರ್ದು ಸಾಯ್ತಲ್ಲ ಇರನ ಮರ್ಯಾದೆ ಗತಿದಾನೆ ಪಪ್ಪ ಪಪ್ಪ ಯಾರು ಪುಟ್ಟದು ಇಲ್ಲಿ ಮುಟ್ಟಲ್ಲ ಎಂಕ ಪೋಡಿಗೆ ಬಣ್ಣದ ದಾದಂದೆ ಗೊತ್ತಿತ್ತು ಜಿ ಪಂಡ ಇನಿ ಪೋಡಿಗೆ ತೈಕರ್ ಕುಂಬರದುಂಡು ಪಪ್ಪ ಕೇಳರಗೆ ಭಾರಿ ಸೊಕ್ಕ ಪುಣ್ಯ ಎನ್ನ ಮರ್ಯಾದಿನ ಪೂರ ಮುಕ್ಕದಿಂದಾಡು ನನ್ನ ದಾಯಕ್ಕೆ ಲಿಕ್ಕ ಎನ್ನ ಮರ್ಯಾದೆ ಬಗ್ಗೆ ಚಿಂತೆ ಬಿಡು ಪೂರಲಿಲ್ಲ ಹಣೆ ಬರ ಎನ್ನ ಕೈಟ್ ದಾಳ ಹಚ್ಚಿ ಅಪ್ಪದಾಂಚಿನ ಬಾಲ ಬಂದು ಮೂಕೆಡು ತಾಕಿಯ ಅವ್ರ ರೆಕ್ಕೆ ಬಲಿರೊಳಗ ನಾವೊಂದು ಬೋಡು ಎಂಕ ಗೊತ್ತಾಡಿಯ ಎಂಕ ತಿಕ್ಕುಜಿದ್ದು ಎಂಕ ಗೊತ್ತಾಡು ಎನ್ನ ಕಾರಿಗೆ ಯಾಲೇ ಕಲ್ಲು ಮಾಡೋಂಡೆ ಯಾವ್ಯ ಪಪ್ಪ ಯಾವ ನನ್ನ ದಾಲ ಪಾಲೊಚ್ಚಿ ಎನ್ನ ಬಿತ್ತು ಎನ್ಕೌಂಟರ್ಗೂ ಆರ್ಡರ್ ಆತಡು ಎನ್ನ ನಾಯಿ ಕೆರ್ಲಕ ಕೆರ್ಪೇರು ಪಪ್ಪ ನಾಯಿ ಕೆರ್ಲಕ ಕೆರ್ಪೇರು ಪಪ್ಪ ಯಾನ ಉಣಂದ ರಡ್ಡು ದಿನಾಡು ಪಪ್ಪ ಚೋರು ಬಡವಾವದುಂಡು ಪಪ್ಪ ಚೋರು ಬಡವಾವದುಂಡು ಯಾನು ಪುಟ್ಟು ತಿನ್ನಿ ಮುಟ್ಟಲ್ಲ ಎಂಕ ಬಡ
ಬಡವಾಪುಡು ಒಂದು ಪಾಂತಿನವೇ ಗೊತ್ತುಂಜಿ ಪೊಪ್ಪ ಪೊಪ್ಪ ಯಾನ ಇಲ್ಲದ ಲೈಕುಲ್ಲದು ಎಂಕ ರಡ್ಡು ಗಂಜಿ ಬಲಸುವರೆ ಪೊಪ್ಪ ಪೊಪ್ಪ ಅದೇ ಬಾಲೆ ಬಡವಾಪುಡು ಗಂಜಿ ಮಾಡುವರ ಕೇಳ ವಾ ಅಮ್ಮೆಲ್ಲ ಗಂಜಿ ಪಡದೆ ಕುಲ್ಲು ಮಗ ಓಡಡ ಓಡಡ ಯಾರಲ್ಲ ಯಾತಕ್ಕೆ ಗಂಜಿ ಮಾಡುವೆ ನಾನ ಏರೇರು ಕೈಗೆ ಸಿಕ್ಕದು ನಿನ್ನ ಸಾಯರಿಗೆ ಯಾರು ಮಾಡ್ಪೂಜಿ ಎನ್ನ ಜೀವ ಇಪ್ಪದ ಬಿಟ್ಟ ನಿಕ್ಕ ದಾಲಾಯರಿಗೆ ಯಾರು ಮಾಡ್ಪೂಜಿ ಯಾರು ಮಾಡ್ಪೂಜಿ ಅಯ್ಯೋ ದೇವರೇ ನೀರೇ ಪಾತಿರಲ್ಲ ಪಪ್ಪ ನಾನು ಕಡೆಕ್ಲ ಎಂಕಿಯಲ್ಲ ಇಜ್ಜರು ಬಂದಿದ್ದೀಯ ಅಣ್ಣ ಎಂಕೆಲ್ಲ ಪಪ್ಪೊಲ್ಲೇರು ಪಪ್ಪೊಲ್ಲೇರು ಅದಿ ಯಾನು ಎದೆತೋ ಹಾಡು ಬೇಲೆ ಮಲ್ತೆ ಅನ್ಯಾಯ ಮಲ್ತೆ ಕಡೆಗೆ ಮರ್ಯಾದಿನ ನನ್ನ ಸಭ ಮಲ್ತ ಬಿಡಿಯ ಅಣ್ಣ ಅವೆಂತ ಆಲ ಮನಸ್ಸಿಡ್ರಿ ಬಂದೆ ಬಡವಡು ಬತ್ತಿನ ಹೆಂಗ ಗಂಜಿ ಬಲಸುವೆ ಪಂಡರದೆ ಪಪ್ಪ ಹೆಂಗ ಖಾತೆ ಯಾವ ಪಪ್ಪ ಲಕ್ ಲಕ್ ಬಲ ಪುಲಾಯ್ ಪೋಯ್ ಅದ ಏರ್ಲ ತಲ್ವಾರ್ ಬತ್ತದ ಬರ್ವೇರು ಜಾಲ್ಗೆ ಬಲ ನಿಕ್ ಬಲಸುವೆ ಎನ್ಕೌಂಟರ್ ಆರ್ಡರ್ ಆತಂಗ ಪಾತ್ರಲೆ ಮಾಷೆ ಪಾತ್ರರಾಗತ್ತೆಜ್ಜಿಯ ಯಾನಿತ್ತ ಪಾತ್ರರಾಗತ್ತೆಜ್ಜಿ ಇರಗಾಗತ್ತೆಜ್ಜಿ ಎಂಕಾಗತ್ತೆ ಉಂಡಿಯೇ ಈರ್ ನಮಗೆ ಒಂಜಿ ಡೋಂಗಿ ಕಲ್ವೆ ಪಂಡದು ಕೊಲೆ ಪಾತಕ್ಕೆ ಪಂಡದು ಗೊತ್ತಿತ್ತಲ್ಲ ಈ ರಾಯಂಗೆ ಸಹಾಯ ಮಲ್ತೊಂದುಲ್ಲ ರತ ಈರ್ನ ಮರ್ಯಾದೆಗೆ ಬೋಡಾದು ಆಯನ ಉಲೈಕುಲ್ಲದ ರತ ಮಾಷೆ ಬಾಕಿಲ್ ದಪ್ಪುಳೆ ದೇ ಈರ್ ಬಾಕಿಲ್ ಗತ್ತರಂದಂಡ ಎಂಕ್ ಬಾಕಿಲ್ ಎಂಚೆಗೆ ಪೊಡು ಎಂಗೊತ್ತುಂಡು ಮಾಷೆ ಯಾವನೆ ಬಾಕಿಲ್ ದಪ್ಪ ಬಾಕಿಲ್ ದಪ್ಪರ್ಚಿ ತಾಯಿಗೆ ಬಾಕಿಲ್ ದಪ್ಪರ್ಚಿ ಯಾನ್ ಪಣ್ಣ ಬಿಟ ಬಾಕಿಲ್ ದಪ್ಪರ್ಚಿ ತಾಯ ಪಂಡ ಆಯೆ ಉಲಾಯ್ಡು ವನಸ್ ಮಲ್ತೊಂದುಲ್ಲೆ ವನಸ್ ಮಲ್ಪನಾಗ ಯಾಮೆ ಬತ್ತಿಡಲ್ಲ ಬುಡ್ದು ಪಾಪೆಗೆ ಅದಕ್ಕೆ ಬಂದಿರಿ ಈ ಬಾಕಿಲ್ ದಪ್ಪರ್ಚಿ ఆయన పాలకి ఇస్తే యమే యానే ఎత్తు పొర్తాండల మల్లెచ్చి కాపు ఆయను ఇని మాత్రం ఆయన ముడుపు జానించనే
ಪಪ್ಪ ಬಂದು ಕಾಡ್ತಾ ಇರೋದುಂಟು ತೂಬತ್ತಿಲ ಕಾವುದುಂಟು ಪಪ್ಪ ಎಲ್ಲ ಜೀವ ಪೊಯ್ಲ ಕಾವುದುಂಟು ದಾಯ ಪಪ್ಪ ಮಾತೇರು ಜರು ಪಾತಿರ್ಲೆ ಪಪ್ಪ ಪಾತಿರ್ಲೆ ಇದ್ದ ಪಾತಿರ್ವೆ ಮಾಷೆ ಆದಿ ದಾದ ಬನ್ನೊಂದುಲ್ಲೆ ಮಾಷೆ ಮಾತೈಕ ಉತ್ತರ ಕೊರ್ಪೈತೆ ಅಪ್ಪನಾತಿನ ಬಾಲ ಬಂದು ಮೋಕೆಡ್ತ ಹಾಕಿ ಆ ಕೇಳಿದ ಸೊತ್ತನು ಏತು ಬಂಗಾಡಲ್ಲ ಹೆಚ್ಚಿ ಪಡಂದ ಗೆತ್ತು ಕೊರಿಯ ಮಾತು ಜೋಕ್ಲಿಗೆ ಬುದ್ಧಿ ಕಲ್ಪದು ಎಡ್ಡೆ ಸಾಧಿಗೆ ಕೊಡತ್ತೆ ಅಣ್ಣ ತೇಜಪ್ಪ ಭಾಷಣ ಒರಿಯ ಮಗೆ ಊರುಗ ಪಟಿಗೆ ಮಾನ ಮರ್ಯಾದೆ ಗೆದ್ದೆ ಅನ್ಯಾಯ ಬಂತೆ ಅದೇ ಈ ಸುಧಾರು ಚಂದ ಗೊತ್ತಾಡಿಯಾ ಗೊತ್ತಾಡು ಬೋಡಾದು ಏರ್ಲು ಮಲ್ಪದೆ ತಪ್ಪನು ಯಾರು ಬಲ್ತೆ ಅದೇ ಈ ಹಿಲ್ಪಿನ ಗಂಜೆಗೆ ಯಾರು ವಿಷ ಮಾಡಿಯ ಮಗ ದಾನ ಬಲ್ತಾರೆ ಪಪ್ಪ ದಾನ ಬಲ್ತಾರೆ ಏತೋ ಜೋಕ್ಲೆಗೆ ತಪ್ಪದಾದಿ ಪೋಯಿನಲ್ಲಿ ತಿದ್ದೇರ ಅವಕಾಶ ಕೊಡ್ತೀನಿ ಇನ್ನು ಮಗ ಕೊಂಚ ಅವಕಾಶ ಕೊಡಂದೆ ಪಾರದೆ ಪಪ್ಪ ಅಯ್ಯೋ ಅಯ್ಯೋ ದೇವರೇ ಇರ್ಲ ಬೇಲೆ ಸುಲಭ ಆಡುತ್ತಾರೆ ಇರ್ ಬರ್ಬೇಡ ಇಲ್ಲ ಬೇರೆ ಎಲ್ಲ ಪಪ್ಪನೆ ನಾಲ್ಸ ಮುಡಿಯಾರ ಪಪ್ಪ ಅದೇ ಎಡ್ಡೆ ಬೇಲೆ ಕೊಲ್ತಾರೆ ಪಪ್ಪ ಯಾನ ಸೈಯಡ್ ತುಂಬು ಒಂಜೆ ಎಡ್ಡೆ ಬೇಲೆ ಬಲ್ಪಡ್ ಬಂದ ಆಸೆ ಹೌದನ್ನು ಪಪ್ಪ ಮಾಷೆ ದಾದನ ಬೊಬ್ಬೆಗೆ ಇಂಡಂದು ಮತ್ತೆ ಬರೋ ದಾದ ಮಾಷೆ ಸರ್ ಈರಾಯಣ ಬಂಡ್ಲೆ ಸರ್ ಆದಿ ಆದಿಗ ಮಾಷೆ ಏರ್ಲ ಪಾತಿರಡ್ತಿ ಇತ್ತ ಆದಿ ಪಾತಿರ್ವೆ ನಾನು ಒಂದೇ ಬರ್ತಿಪ್ಪುಲು ಅಂದು ಒಬ್ಬ ಯಾನ ಪಾತಿರುಡೆ ಪಾತಿರುಡೆ ಪಪ್ಪ ಮಂಗಳಂಚೂರು ಪಿಪ್ಪಿದಲ್ಲಿ ಪೋರೆ ಮಂಗಳ ಮಂಗಳ ಪಪ್ಪ ಮಂಗಳದ ಕಟ್ಟೆಯಲ್ಲಿ ಪುರ ಕರೆ ಮಾಡಿದ ಸತ್ಯ ಎಂಕ ಮಾತ್ರ ಗೊತ್ತಿಪ್ಪರು ಪಪ್ಪ ಎಂಕ ಮಾತ್ರ ಗೊತ್ತಿಪ್ಪರು ಅವು ಏರ್ಲ ಕಟ್ಟಿನತ್ತು ಈ ಅನ್ನ ಸ್ವಾರ್ಥಕ್ಕೆ ಬೋಡಾದು ಅನ್ನ ಕೈಯಾರ ಅಲ್ಲದೆ ಕಟ್ಟೈರಿ ಒಂದು ಸತ್ಯ ಪಪ್ಪ ಒಂದು ಸತ್ಯ ನನ್ನ ಮಗಳ ಒಂದು ಸತ್ಯನಾ ಮಸ್ತ್ ಸಲ ಮತ್ತೆ ಆಟ ಆಡ
ಮಾಣಿಕ್ಯ ಮಂಗಳ മാണിക്ക മംഗള ഈ എന്റെ പൊണ്ണു ആള് നിക്ക ചേരടാ എന്നെ സ്വാർത്ഥക്ക് പോടാത് അലനിയാണ് വലിയ പശു വളർത്താൻ മാണിക്ക എന്നൊഞ്ചി പാത്തിര നടപ്പത് കൊറപ്പരാ പണ്ലാതി ಎನ್ನ ಪೊಪ್ಪಗ್ರನ ಏರ್ಲ ಇದ್ದೇನೆ ನನ್ನ ಮಿತ್ತು ಆರ್ಲ ಜವಾಬ್ದಾರಿ ಇಲ್ಲ ನಿನ್ನವೇ ಮಾಡಿಕ್ಕ ಪೊಪ್ಪ ಎನ್ನ ಕೇಳಿದ ಜಾತಿ ಉಂಟು ದಾದ ಮಗ ಯಾನು ಒಂಜಿ കളിക്കാനല്ല ചക്കര് നെമ്മതിൽ ചെപ്പാട് പാപ്പ ಅಯ್ಯೋ ಅದೇ ಯಾಲ ಜೀವಡಿ ಪೂಜೆ ಮಗ ಆಮೇಲ ಹೆಚ್ಚಿನ ತಪ್ಪು ಮಲ್ಪೆರೆ ಬಲ್ಲಿ ಅದೇ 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 ಅದು ಯಾರು ಮಾಡ್ತೀನ ಎಂಕ ಸರಿಯಾದಿಪ್ಪು ಅಣ್ಣ ಕಾನೂನು ದೃಷ್ಟಿಡು ತಪ್ಪೇ ಅಜಯ್ ಮಾಷೆ ಇರ್ನ ಮಗೆ ಮಲ್ತಿನ ಅನ್ಯಾಯಗೂ ಒಂಜೇಕ್ಲ ಸಾಕ್ಷಿದಂತೇನೆ ಫೋನ್ ಮಾಷೆ ಕಡೆಕ್ ಈರ್ ಮಲ್ತಿನ ಬೇಲೆಗ್ಲ ಸಾಕ್ಷಿ ಇಜ್ಜತ ಮಾಷೆ ಸಾಕ್ಷಿ ಸಾಕ್ಷಿ ಉಂಟು ಸರ್ ಆಣಿ ಆದಿಯಣ್ಣ ಮಲ್ತಿನ ಕೊಲೆನು ಕಣ್ಣಾರೆ ತೂಯಿನಾಲು ಆಶ್ಚರ್ಯ ಅಂಡ ಸರ್ ದಾದಾ ಅಂದು ಮಾಸ್ಟರ ಕೇಂದ್ಲೆ ಯನ್ ಪೂರ ವಿಷಯ ಮಾಸ್ಟರ ಕಂತೆ ಸಾಕ್ಷಿ ಈ ಓಲಿತ್ತ ಮಗ ಯಾ ನೀನು ನಾನು ಏತು ನಾಡಿಯೇ ಮಾಷೆ ದಾದ ಒಂದು ಅಂದಾಜೆ ಉಲೇದು ಉಲ್ಲ ಜೀವಗೂ ಅಪಾಯ ಉಂಟು ಮಾಡಿದು ಯಾನೆಲ್ಲ ತಂಬತ್ತದು ಎನ್ನ ಇಲ್ಲಾಡ ಕುಲ್ಲಯ ಆನಿ ಎನ್ನ ಮಗೆ ಮಾತಿನ ತಪ್ಪುಗಳ ಸಾಕ್ಷಿ ಆಲೆ ಇನಿ ಯಾರು ಮಾತಿನ ತಪ್ಪುಗಳ ಸಾಕ್ಷಿ ಆಲೆ ತಪ್ಪು ಮಲ್ತಿನ ಪ್ರತಿಯೊರೆಗ್ಲ ಶಿಕ್ಷೆ ಆವಡೆ ಅನ್ಯಾಯ ಅಧರ್ಮ ಮಲ್ತಿನಗಳಿಗೆ ಏರಾಡಲ್ಲ ಶಿಕ್ಷೆ ಆವಡೆ ಅಜಯ್ ತಪ್ಪು ಮಲ್ತಿನ ಪ್ರತಿವರಿಯಾಗಲ ಶಿಕ್ಷೆ ಆಪುಣೆ ತೂಪಿನಾರು ದೇವರವರಿ ಮಿತ್ತಡಿಪ್ಪೇರು ಇನ್ನು ಅನ್ಯಾಯ ಮಲ್ತಿನ ಅಜಯ್ ಆದಿಗೆ ಶಿಕ್ಷೆ ಆಂಡು ಅಂಚನೆ ಮಾಸ್ಟರ್ಗಳ ಶಿಕ್ಷೆ ಆಂಡು ಒವೇ ಕಾರಣಗಳ ಏರ್ಲ ತಪ್ಪು ಮಲ್ಪೊಡ್ಚಿ ಎಡ್ಡೆ ಬೇಲೆನು ಮಲ್ಪಲೆ ಒವೇ ಕಾರಣಗಳ ಅನ್ಯಾಯಗೂ ಬಾಕಿಲ್ ದೆಪ್ಪೊಡ್ಚಿ ಎಡ್ಡೆ ಬೇಲೆಗೂ ಬಾಕಿಲ್ ದೆಪ್ಪಲೆ ಅರಿಯೇಲೆ ಬರವೂನು ಮುಂಡೋದ ಪುಟುಂಡಿ ದಾದಂದು ತಿರಿಯಂದು ಬ್ರಹ್ಮಾನ ಬರವು ಮನ್ನಾಗ ಬತ್ತಾಲೆ ಪೂನಾಗ ಕತ್ತಲೆ
ಪುನಾಗ ಬತ್ತಲೆ ಪುನಾಗ ಕತ್ತಲೆ ನಡುಟೊಂಗಿ ಶೃಂಗಾರಯೇ ಬ್ರಹ್ಮಿ ಬರಿಯೇ ಅಡಿದಾಂತಿ ಬರ ಉಂಜಿ ಸತ್ಯ ಬರೀನಾ ಬರೆಯೇನೆ ಬರವೂನು ಮುಂಡೋದ ಪುಟುಟುಂಜ